ಶ್ರೀ ಗುರುಗಳಾಧಿಪತಯೇ ನಮಃ. ಗಜಮುಖದವಗೆ ಗಣಪಗೆ ಚಲ್ವತಿ ಗಜಮುಖದವಗೆ ಗಣಪಗೆ ತೆಂಗಿನ ಕಾಯಿ ಕಡಲೆಯು ರಾವಣಾಸುರಮಥನ ಶ್ರವಣ ಸುತ ವಿನೂತನ ಕಥನ ಕಾರಣ ಕಾವುದಾನದ ಜನವ ಗದುಗಿನ ವೀರ ನಾರಾಯಣ
ಮಾರಿ ಬದೈ ಮಾರಿಗಿರನ ಬರನೆ ಬಾರನೆ ಬರುವೆ ಬಡಗಾಯಿ ದೂರು ಹುಡುದಾನೆ ಬರನೆ ಬಾರನೆ ಬರುವೆ ಬಡಗಾಯಿ ದೂರು ಹುಳು ಮನದ ಕುಳಿನ ಗೆರಿದಳು ಕೊರಿಯ ಜಂಗನ ಭಾಗ್ಯ ಮಗನೆ ಬರುವೆ ತೆನಕೈ ಬರುವೆ ತೆನಕೈ ದಿಂಜಿನ ಕುಟುಂಬ ಸಂಸಾರಡು ಮೆಗ್ಗಿಪಲಯಗೆ ಒಟ್ಟಿಗೆ ಕರಿಯೊಡೊಂದು ಅಂಡ ಐಕೆ ಯೋಗ ಬೊಕ್ಕ ಭಾಗ್ಯ ಪನ್ಪುನ ಬೋಡುಗೆ ದುಂಬುಡ್ದೆ ಜನಕುಲ್ನ ಮನಸ್ಸಿಡು ಶಾಶ್ವತವಾದ ನೆಲೆಯಾಪನ ಭಾವನೆಗೆ ಒಗ್ಗುಲೆಕ ಒಂಜಿ ಪಾತೆರನು ನಮ್ಮ ಹಿರಿಯಕ್ಕಲು ಪಣ್ತೇರು ಒಂಜಿ ಇಲ್ಲಲು ಒಂಜಿ ಕರೆಟ್ ನುಪ್ಪು ಬೈತಿಜಿದ ದಾನೆ ಮಲ್ಪುನು ಅಪಗ ರಡ್ಡು ಪಾಲು ಮಲ್ಪೊಡೆ ಈ ಉದ್ದೇಶದಾದೆ ಹಸ್ತಿನಾವತಿ ಹಿಡಿತಿನ ಎಂಕ್ಲಿಗೆ ಪ್ರತ್ಯೇಕವಾಯಿನ ಇಂದ್ರಪ್ರಸ್ಥದ ವ್ಯವಸ್ಥೆ ಬನ್ಪುನ ವಾಂಡ್ ಕೌಟುಂಬಿಕವಾಗದ ಎಂಕ್ಲ ನಿಲೆನೆಂಕುಲು ಕಳೆಗೊಂಡ ಆಂಡ ಒಂಜತ್ತಡ ಒಂಜಿ ದಿನ ಮೂಲ ಕುಟುಂಬ ಎಂಕಲ್ನ ಒಂಜಿ ಎತ್ತ ಮೂಲ ಜಾಗೆನ ವಾಕಾರಣಗಳು ಎಂಕಲು ಬುಡುಪು ಲೆಕ್ಕ ಇಜ್ಜತ್ತ ಅಂಚಾದ ಹಸ್ತಿನಾವತಿದ ಒಂಜಿ ಉತ್ತರಾಧಿಕಾರಿತ್ವ ಇನಿ ಕಾಲುಗಾನಗ ಎಂಕಲ್ನ ನೇಲೆಮ್ಮೆರಡ ಉಂಡು ದಾಂಡಲ ಎಂಕಲ್ನ ವಾಯಿನ ಇಂದ್ರಪ್ರಸ್ಥಡು ನೆಮ್ಮದಿಡ ಎಂಕಲು ಉಪ್ಪುನಂಚಿನ ಪೊರ್ತು ಈ ಪಾಂಡವೇರಿ 5 ಜನ ದ್ರೌಪದಿನ ಹುಟ್ಟುಗು ನಡತ್ತು ಪೋಯಿನಂಚಿನ ಒಂಜಿ ಕಥೆ ಇನಿ ಕಾಲುಗಾನಗ ಅರ್ಜುನನು ತಿರುಗಾಟಗು ಪಿದಡ್ಪಾಂಡು ನಡೀರ್ಲದ ಬೊತ್ತು ಬತ್ತನಂಚಿನ ಬ್ರಾಣಿರು ಎಂಕಲ್ನ ಸೊತ್ತುಲೇನು ಪೂರ ಕಳುವೇರ್ನಕ್ಲು ಕೊಣದು ಪೋವೊಂದುಲ್ಲೇರು ಎಂಕ್ಲೆಗೆ ಬದುಕೇರ ಅವಕಾಶ ಇಜ್ಜಿಂದ ಪನ್ನಗ ಆಯುಧ ಗ್ರಹಣ ಮಲ್ಪೊಡಾಯಿನ ಅಗತ್ಯ ಬತ್ತಂಡು ಎಂಕಲ್ನ ಸಾಯಕಲು ಪೂರ ಉಪ್ಪುನು ಅಣ್ಣನ ಕೋಣಿಡ್ದಾದು ದ್ರೌಪದಿನ ಒಟ್ಟುಗು ಏಕಾಂತಡಿತ್ತಿನಂಚಿನ ಏಕಾಂತ ಭಂಗಮಂತದು ಯಾನ ಆಯುಧ ಗ್ರಹಣ ಮಲ್ಪೊಡಾಯಿನ ಅಗತ್ಯ ಬತ್ತಂಡು ಆಂಡ ಸಮಸ್ಯೆ ನಿಧಾನೆ ಕೇಂಡ ನಾರದರಿ ಕೊರ್ನಂಚಿನ ಸೂಚನೆ ದಾನೆ ಕೇಂಡ 5 ಜನ ಒರ್ತಿನ ಮದಿಮಾಯಿ ನೀಡ್ದಾದು ನಿಕ್ಲವುಲಾಯ್ಡು ನಿಕ್ಲೊಂಜಿ ವ್ಯವಸ್ಥೆಡು ಒಗ್ಗುದು ಬದುಕೊಡು ಪನ್ಪುನ ಪಾತೆರ ಎಂಕ ಮುಲ್ಪ ತೊಡಕಾಯಿನಿ ಏಕಾಂತ ಭಂಗ ಏರ್ನ ಒಟ್ಟುಗು ದ್ರೌಪದಿ ಬೊಡೆದೇ ಆದುಪ್ಪೊಲ ಪೊರ್ತುಡ ಏಕಾಂತ ಭಂಗ ಅಂಡ 16 ವರ್ಷದ ತೀರ್ಥಾಟನೆ ಮಲ್ಪುಡು ಪ್ರಾಣನಿಗೆ ಬತ್ತನ ದುಃಖನು ದೂರ ಮಲ್ಪೆರೆ ಬೋಡಾದು ಆಯುಧ ಗ್ರಹಣ ಮಲ್ತದು ಆ ಕಳುವೆರೆನು ಬೆರಿ ಪತ್ತದು ಆ ಪ್ರಾಣೇರ್ನ ಪೆತ್ತಲ ದುಪ್ಪು ಅತಣ್ಲಕ್ಲ ಕವಳಿಗೆ ಉದ್ಧರಣೆ ಇಂಚಿತ್ತಿನ ಸೊತ್ತುಲಿನಕ್ಲಿ ಕೊರ್ನೆಡ್ದು ಬೊಕ್ಕ ಅನಿವಾರ್ಯವಾದ ತೀರ್ಥಾಟನೆಗೆ ಅನ್ನ ಪಿದಡ್ದುಂತು ನಂಚಿನ ಪೊರ್ತುಡು ಅಣ್ಣೆ ಪನ್ನ ಪಾತೆರ ಎಡ್ಡ ಕೆಲಸಗು ಬೋಡಾದು ಮಲ್ತನ ಈ ಒಂಜಿ ಕಾರ್ಯುಡ್ದಾದು ಈ ತೀರ್ಥಾಟನೆಗೆ ಪೋಡೊಂದು ಇಜ್ಜಿಯಿಂದ ಹಠ ಪತ್ತಿ ಇಡಲ ಪೋಪುನನೇ ಸರಿ ಪನ್ಪುನ ಹಠೋನು ಯಾನು ಪತ್ತನಗ ಅಕೇರಿ ಕಾಲಗು ಒತ್ತೊಂಡೆ 16 ವರ್ಷನು 16 ತಿಂಗಳಿಗೂ ಜಪಡಾದು ಆಯನನೇ ಒಂಜಿ ಪಂಚಾಂಗ ತುಯಿ ಆಡೈತನಾಥ ಪಂಚಾಂಗ ಎಂಕಲ್ಡಬೆ ತೇರ್ಡಲಜ್ಜಿ ಆ ಪಂಚಾಂಗ ಪ್ರಕಾರ 16 ತಿಂಗಳಿಗೆ ಯಾವು ಒಂಜಿ ವರ್ಷಗೂ ಪೋಯಡ ಯಾವುದು ಅಂಚಪಿದಾಡ್ ನಂಚಿನ ಯಾನು ಸಂಚಾರ ಮಲ್ತದು ಉತ್ತರದ ಹಿಮಾಲಯದಂಚಿ ಮೋನೆ ಪಾಡ್ದು ಪಿದಾಡ್ದು ಸುರೂಕು ಗಂಗೆಡು ಜತ್ತದ ಮೀಯೋಡು ಅಂಚಾದು ಗಂಗೆಡು ಸುದಿಯಾವನು ಬೆಂದು ಯಾನು ಜತ್ತನ ಪೊರ್ತುಡು ಯಾನು ಪಾತಾಳ ಲೋಕಗೂ ಸೇರ್ನ ಅನುಭವ ಆಂಡು ಏರಿಯನನ್ನು ಒಯ್ತೊಂದು ಬತ್ತನಕ್ಲೆಂದು ತೂನಗ ಸಾರಣಾಳೈದಾರನ ವಂಶಡು ಪುಟ್ಟದು ಬತ್ತನ ಐರಾವತ ಪನ್ಪುನ ನಾಗನ ವಂಶದ ಕೈರವ್ಯ ಎಂದು ಪನ್ಪುನ ನಾಗನ ಮಗಳು ಉಲೂಪಿಯನನ್ನು ಕುನದಿತ್ತಲು ಆ ಲೋಕಗು ಮದಿಮ್ಯಾವಡು ಪನ್ಪುನ ಅಂಗನು ಪಂಡಲು ಯಾನು ಮನುಷ್ಯಾದನಿ ನಾನು ಸರ್ಪನು ಮದಿಮ್ಯಾಪುನಂಚಿನ ಸ್ಥಿತಿ ಇಜ್ಜಿ ಪನ್ನಗ ಸಾರಣಾಲಯದ ಶೇಷದೇವೇರು ಪನ್ನ ಪಾತಿರುಗು ಸರಿಯಾದ ಒತ್ತೊಂದು ಆ ಮೂಲಕವಾದ ಸದ್ಯೋಜಾತೆ ಆಯ್ನಂಚಿತ್ರ ಒಂಜಿ ಮಗಲ್ನಾಯ ನಲ್ಪ ಪಡೆ ಅವು ಎಂಚಾಂದಕ್ಕೆ ನೋಡ್ಚಿ ದಾಯೆ ಅವು ದೇವ ಸಂಕಲ್ಪ ಅಂಚಿತ್ತನ ಒಂಜಿ ಬಾಲೆನ ಪಡೆದು ಅಲ್ತು ಪಿರ ಬತ್ತದು ಗಂಗಾಸುದಕ್ಕೆ ಎತ್ತನಗ ಮಾತೆರ ಮೂಲು ತಿರುಗದು ನಾಡಿಯರೆ ಸುರು ಬತ್ತದಿರಿ ನನಮೇನ ಪುನನೇ ತಿಕ್ಕೊಡೋದನ್ನ ಒಡೆ ಕಡಲು ಎತ್ತಿದ್ದೇನ ಅದ ಅನ್ನ ಮೀಯರ ಜತ್ತನ ಯಾನು ತೋಜಂದೆ ಪುನಗ ಅಕ್ಲಿಗ ಆಚಿರಾಪುನವು ಸಹಜ ಆಂಡ ಪಿರಲಕ್ಕದ ಬತ್ತನಂಚಿತ್ತನ ಎಂಕ್ ಎಡ್ಡ ರೀತಿದ ಅಭಿಮಾನದ ಪಾತಿರೊಳಿನ ಪಂಡೇರು ಅಲ್ತು ಯಾನು ಪಿದಾಡ್ದು ದುಂಬು ಪೋಯಿನಾಯಿ ಪವಿತ್ರವಾಯಿನ ತೀರ್ಥಕ್ಷೇತ್ರಗಳೇನೆ ಈ ಭಾರತ ದೇಶಡು ಏತಲಾತು ಏರೆ ಸಾಧ್ಯ ಆಪುಂಡು ಪವಿತ್ರವಾಯಿನ ಹಿಮಾಲಯ ಪರ್ವತಗೂ ಪೋಯಿನಲ್ಪ ಬೇತೆ ಬೇತೆ ತೀರ್ಥೊಳ್ಳೆಡಿ ಯಾನು ಸುದಿಯ ಒಂದು ತೆನ್ಕಾಯಿಗೆ ಮೋನೆ ಪಾಡ್ದು ಬನ್ನಗ ಮಣಿಪುರದ ರಾಜ್ಯಗೂ ಬತ್ತೆ ಅವಳು ಒಂಜಿ ಮದಿಮ್ಯಾಪುನ ಪಿರೊಂಜಿ ಯೋಗ ಇಂಕ ತಿಕಂಡು
ಚಿತ್ರಾಂಗದಿನ ಮದಿಮೆಯೇ ಅಲ್ತಪಿರೆಯನ್ನ ಪಯಣನು ದುಂಬೊತ್ತೊಂದು ಬನ್ನಗ ಬತ್ತು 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 ಸೇರ್ನಂಚಿತ್ತನ ಈ ಪುಣ್ಯಮನ್ನು ಒಂದು ತೂನಗ ಗೊತ್ತಾವೊಂದುಂಡು ಒಂದು ತೆನ್ಕಾಯಿ ಬಡಕಾಯಿ ಕಡಲು ಉಂಜಾಪುನಂಚಿತ್ತನ ಜಾಗ ರಾಮೇಶ್ವರದ ಪುಣ್ಯಮಣ್ಣು ಶ್ರೀರಾಮದೇವರು ಆರ್ನವಾಯಿನ ಧನುಸ್ಸುನು ಊರ್ನಂಚಿನ ಧನುಷ್ಕೋಡಿ ಬನ್ಪುನಂಚಿತ್ತಿನ ಜಾಗಡಿ ಯಾನು ಬತ್ತದು ಉಂತುದೆ ಈ ಕ್ಷೇತ್ರಕ್ಕೆ ಬನ್ನಗ ಎಂಕನೆ ನೆಪಾವೊಂದುಂಡು ದುಂಬುಡು ನಡತನಂಚಿತ್ತಿನ ಭಾರಿ ಮಲ್ಲ ಒಂಜಿ ಕತೆ ರಾಮಾಯಣ ಕಾಲುಡು ಸೇತು ಬಂದ ನಡತನವು ಅವು ಓಲುಂಡು ಬಂಡದು ವರದಿಟ್ಟಿದ್ದು ತೂಪೆ ತೋಜುಣತ್ತ ಕಣ್ಣಿಗೆ ರಾಮೇಶ್ವರದ ಈ ಪುಣ್ಯ ಮಣ್ಣಿಗೆ ಬತ್ತಂಡ ಏರೆಗಾಂಡಲ ರೋಮಾಂಚನ ಒಂದೆಪ್ಪಂದು ದಾಯಿ ಈ ಮಣ್ಣದ ಪಾವಿತ್ರ್ಯತೆ ಆತ ಮಲ್ಲವು ಉಲಯಿಪ್ಪುನ ಗುಂಡಡುಪ್ಪುನ ದೇವರೇರೆಂದು ಕೇಂಡ ರಾಮೇಶ್ವರಿ ಶ್ರೀರಾಮ ದೇವಿರ್ಲ ಈಶ್ವರಿಲ ಒಟ್ಟಿಗೆ ಇಪ್ಪುನಂಚಿನ ಪುಣ್ಯಕ್ಷೇತ್ರ ಅಂಚಂದು ಪಿದೈಡು ತುಂಡ ತೋಜಿನಿ ಹನುಮದೀಶ್ವರ ಲಿಂಗ ರಾವಣಗೆ ಪ್ರೇತಮೋಕ್ಷಾತಜಿ ಪನ್ಪುನ ಕಾರಣಗಾದು ಪ್ರತ್ಯೇಕವಾಯಿನ ಶಿವಲಿಂಗನು ಹಿಮಾಲಯ ಹಿಡಿದು ಕೊನತನಂಚಿನ ಆಲಿಂಗ ಈ ಪೊರ್ತುಡು ಪಿದೈಡು ಪ್ರತಿಷ್ಠೆ ಆತನು ಪಿದೈದ ಲಿಂಗದ ಪ್ರತಿಷ್ಠೆ ಐನು ತೂವಂದೆ ಉಲೈ ಪೋಪುಲೆ ಕಜ್ಜಿ ಉಲೈ ತೂಂಡಲ ರಾಮೇಶ್ವರನ ಅನುಗ್ರಹ ಆಪುಜಿ ಪನ್ಪುನ ಪಾತೆರ ಅಂಚಿತ್ತನ ಈ ಪುಣ್ಯ ಮಣ್ಣದ ಈ ಜಾಗಗೆ ಬತ್ತದು ದುಂಬು ನಡತನ ಇತಿಹಾಸದ ಕಥೆನು ಅಂದ ಅಪ್ತ ಪನ್ಪುನಂಚಿ ಒಂಜಿ ದಿಟ್ಟಿದೀದು ತೂನಗ ಎಂಕ ತೋಜೊಂದಿಪ್ಪುನವು ಪವಿತ್ರವಾಯಿನಂಚಿತ್ತನ ಸೇತು ಬಂದ ಅಲ್ಪಲ್ಪ ಅಲ್ಪಲ್ಪ ಒಂಜಾತು ಕುರುಹುಲು ತೋಜುನುಂದಾಂಡ ಏರಡೆಂದೆತ್ತ ಬಗ್ಗೆದಾನೆಲ್ಲ ಕೇಣುಲಿ ಸ್ವಭಾವತಃ ವಾಚಾಳಿ ಆಯಿನ ಇಂಕ್ ನನೊರಿ ಪಾತೆರಿ ಬೊಕ್ಕ ಯಾನ ಪಾತೆರುವೆ ಪನ್ಪುನ ಸ್ವಭಾವದ ಎತ್ತು ಎನ್ನ ಸ್ವಭಾವ ಇಂಚ ಅಂದಕೇಂಡ ಅವೆಟ್ಲೈತೆ ಈ ತೀರ್ಥಾಟನೆಗೆ ಬತ್ತನೆ ಹಿಡಿದು ಬೊಕ್ಕ ನಮ್ಮ ಮಲ್ಲಾದಿಗೆ ತೋಜ ಎರೆಜ್ಜಿ ನಮ್ಮ ಪೋಯಿನ ಜಾಗಡು ನಮ್ಮ ಮಲ್ಲಾದಿಗೆ ತೋಜಂಡ ನಷ್ಟ ನಮಕ್ಕೆ ನಮನೇ ಪಾತೆರುಡು ಅಂಚಂದ ಯಾನ ಅಂಚಿ ಇಂಚಿ ದಿಟ್ಟಿದಿದ್ದು ತೂನಗಮುಲ್ ನರಮಾನಿ ಇರ್ಲ ತೋಜತ್ತ ಓ ಹೌದಾದ ಪೊಯ್ಯೆಡುದಾದನ ಎಂಕ ಆಂಜಿ ಲೆಕ್ಕ ತೋಜೊಂದುಂಡು ಒವ್ವ ಒಂಜಿ ಮುರ್ಗದ ಒರು ಎಂಕ ತೋಜುಂಡು ತೂನಗ ಮಂಗನ ಲೆಕ್ಕ ತೋಜುಂಡು ಅಂಡ ಮಂಗೆನೆ ಅಂದ ಅತ್ತ ಅಂದ್ರೆ ರಡ್ ಬಾರಿ ದೃಷ್ಟಿದೀದು ತೋಡು ದೃಷ್ಟಿ ಶೂಗ್ರ ಇತ್ತ ನಡೆದಾದ ಎಂಕ ಸ್ಪಷ್ಟ ಗೋಚರ ಒಂದುಂಡು ಇಲ್ಲ ಒರುತ್ತ ಒಂಜಿ ಮಂಗೆ ಪರಮಂಗೆನ ಮಂಗದ ಕಿನ್ಯ ಓಲಾರ್ ತಾಬುಜಿ ಅಂತೂ ಪೊಯ್ಯದ ಮೆತ್ತು ಬೂರ್ದುಂಡು ಐನು ಪಾತೆರುಡು ರಾಮೇಶ್ವರದ ಪುಣ್ಯ ಮಣ್ಣಾಯಿನಿಟ್ಟು ದನೆಲ್ಲ ವಿಶೇಷ ಉಪ್ಪು ಪನ್ಪುನ ಉಡಲದ ಎವು ಬೆಪ್ಪುಡು ಆಯಡ ಪಾತೆರಿಯರೆ ದುಂಬಾಪೆ ಆಯನ ಕೈತಡೆ ಪೋಪೆ ಓ ಮಲೆ ಮಂಗ ಮಲೆ ಮಂಗ ತಮದ ಕಾರ್ಯ
ಬೂರೊಂದು ಉಪ್ಪುನ ಮುರುಗನೆ ಹ ವಾ ಕಾರಣಗಳ ಈ ಬೇಜಾರು ಮನ್ಪೆರವಲ್ಲಿ ಹ ದಾಯಪಂಡ ಉದ್ದೇಶಪೂರ್ವಕವಾದ ನಿನ್ನನ್ನು ಎಲ್ಲಿಯ ಮಲ್ತ ಪನುಡು ಪನ್ಪುನ ಉದ್ದೇಶ ಯಾನ ಈ ಶಬ್ದ ಪ್ರಯೋಗ ಮನ್ಪುನಿ ಅತ್ತು ಹ ಮಲೆ ಮಂಗೆ ಎಂದು ನಿನ್ನ ಯಾನ್ ಲೆಪ್ಪೋಡಾಪುಂಡು ಈತ ಎನನೆ ಲೆತ್ತು ಪಾತಿರ್ನ ನಿನ್ನಡನೆ ಬಾತೇರ್ನು ಬೇತೇರ್ಲ ಮುಲ್ಪ ತೋಜ್ಜತ್ತ ನಾನು ಅಂಚಿಂಚಿ ತೂನಾಗ ಏರ್ಲ ತೋಜ್ಜಿ ಮೂಲು ಎನ್ನ ಹುಟ್ಟುಗಳ ಏರ್ಲ ಬೈಜ್ಜಿರು ಬೇತೆ ಪಿರವುಳ್ಳ ಏರ್ಲ ಇಜ್ಜಿ ಅಂಚಾದ ನಿನ್ನನೇ ಉದ್ದೇಶದ ಇದಕ್ಕೇನು ಹ ಈ ಊರುಗು ಯಾನ ಪೊಸಬೆ ಹ ಮಧ್ಯಮ ಪಾಂಡವೆ ಆಯ್ನ ಅರ್ಜುನೇಂದು ಎಂಕ್ ಪುದರ್ ಹ ಪಾಂಡುನ ಮಗೆಯಾನು ಹ್ಮ್ ಈ ಊರುಗು ಒಂಜಿ ದೇಶಾಂತರವಾದ ತಿರುಗೊಂದು ತೀರ್ಥಾಟನೆ ಮಲ್ತೊಂದು ಬತ್ತನಂಚಿನ ಒಂಜಿ ಯಾತ್ರಿಕೆ ಎಂದು ನೀ ನಡಪಂಡೊಂದುಲ್ಲೆ ತಿರ್ಗೋಂದು ಬತ್ತಿನಾಯಿ ಅಂದು ಹ ಈ ಪೊಯ್ಯದ ಮಿತಿ ಬೂರುದುಲ್ಲ ಹ ಸಾಧಾರಣವಾದ ಎಂಕುಲ್ ತುಯಿನ ಲೆಕ್ಕಡು ಮಂಗೇರ್ ನಕ್ಲು ಓಲುಪ್ಪುನಿಗೆಂಡ ಎತ್ತರದ ಮರಟ್ಟು ಹ ಇಜಿಂದಾಂಡ ಓಲಾಂಡ್ಲ ಮಲ್ಲ ಕಲ್ಲಿತ್ತಿನ ಜಾಗಡು ಮಂಗೇರ್ಲು ಕುಲ್ಲುನು ಕಾಡ ಗುಡ್ಡೆಡು ಹಾ ಅಂಚಿನಲ್ಪ ಈ ಪೊಯ್ಯದ ಮಿತ್ತು ಹ ಓಡೆ ಮುಟ್ಟ ಅಂದ ಕೇಂಡ ಯಾನ ಈ ಪೊಯ್ಯದ ಮಿತ್ತು ಭರತನಾಟ್ಯಂ ಅಂತೊಂದುಲ್ಲೆ ಈ ತೂವೊಂದುಲ್ಲತ್ತ ಕಾರಣಿಕ್ ಪೆಜ್ಜ ದಿಯರ ಪೂಜಿ ಅಂದ್ ಹೆಂಗ್ ಗೊತ್ತಿತ್ತದ ಮನ್ಪುನಿ ಅತ್ತು ಅವು ಪೆಜ್ ಸುಡು ಬೆಚ್ಚವಳು ದಯಪಂಡ ಕಾರ್ಗ್ ದಾನೆಲ್ಲ ಒಂಜಿ ಕಡವನ್ಲ ಪಾಡ್ದಿತ್ತಂಡ ಆಪುಂಡು ಯಾನ ತೀರ್ಥಾಟನೆಗೆ ಒಯ್ದಿನಿ ಕಡವುಲ ಬಾಡಿ ಸುಡುಪುನ ಮಿತ್ತಲ ಸುಡುಪುಣು ತಿರ್ತಲ ಸುಡುಪುಣು ಒಂಜಿ ಕಾರ ತಿರ್ತದಿನಾಗ ಒಂಜಿ ಕಾರ ಮಿತ್ತದಿ ಒಂದುಲ್ಲೆ ಹ ಅಂಚಿನಲ್ಪ ಓ ಮಾರಾಯ ನಿನ್ನ ಒಂಜಿ ಅಂಡುಗು ಒಂಜಿತ್ತು ಬೆಚ್ಚಲ ತಾಗುಜ ಹ ಹ ಈ ಬಾರಿ ಪೊರ್ಲುಡು ಇಲ್ಲಲ್ಲ ಮಂಚ ಹುಡುಕುಳ್ಳು ಲೆಕ್ಕ ಕುಳುದತ್ತ ಹ ನಿಕ್ಕ ಬೆಚ್ಚ ಅಂದ ಪನ್ಪುಂಡ ಒಂಜಿ ಬೊಟ್ಟುಲ ತಾಗುಜ ಹ ಈ ಮಲೆ ಮಂಗೆ ಎಂದು ಬಂಡ ಹ ಮಲೆ ಟುಪ್ಪೊಡೈನೆ ಹ ಅಂಚಿಂದ ಈ ಕಾಡದ ಮಲೆ ಮಂಗೆ ಬತ್ತದ ಈ ಒಂಜಿ ಪೊಯ್ಯದ ಮಿತ್ತು ಕುಲುದತ್ತ ಕಡಲ ಬರಿಟ್ಟು ಪೊಯ್ಯದ ರಾಸಿಡು ಮಂಗಗದಾದ ಬೇಲೆ ನಿಜವಾದಲ ಈ ಮಂಗೇನ ಹ ದಯಪಂಡ ಎಂಕ ಕಡಲ್ದ ಬಗ್ಗೆ ದಿಂಜ ಸಂಶೋಧನೆ ಮಂತ ಗೊತ್ತಿಜ್ಜಿ ಹ ಎಂಕಲ ಹಿರಿಯಾಕ್ಲ ಪನ್ಪುಣ ಕೇಣ್ದೆ ಹ್ಮ್ ಈ ಕಡಲಿಡು ಭೂಮಿದ ಮಿತ್ತಿ ಏತ್ ಮತ್ತ ಪ್ರಾಣಿಲುಂಡ ಅವು ಪೂರೊಂಡುಗೆ ಹ ಅಂಚ ಒಲ ಕಡಲಿಡ್ದು ಲಕ್ಕದ ಬತ್ತನ ಮೀನದ ಒರುತ್ತ ಒಂಜಿ ಮಂಗೆನ ಹ ತುಂಬೊಂಜಿ ಕತೆ ಕೇಣಿದೆ ಮತ್ಸ್ಯವಾನರೇಂದೋರು ಇತ್ತೆಗೆ ಹ ಅಂಚನೆ ಕುದುರೆ ಮೀನು ಆನೆ ಮೀನು ಇಂಚ ಮತ್ತ ಮೀನುಲ್ಲ ಉಂಡುಗೆ ಮಾತ ಬಗ್ಗೆ ತಲ್ಲ ಉಳ್ಳವಳು ಅಂಚಿನಲ್ಪ ಒಲಾಂಡಲ ಈ ಕಡಲಿಡ್ದು ಲಕ್ಕದ ಬತ್ತನ ಹ ಈ ಏಮೆ ಮುದಲೆ ಎಂದು ಮತ್ತ ನೀರಿಡ್ಲ ಬದುಕುಡು ಮಿತ್ತಲ ಬದುಕುಡು ಹ ಅಂಚಿನ ಹೂವಾಂಡಲ ಒಂಜಿ ಹೊಸ ಜೀವಿಯೈ ಹ ಒಟ್ಟು ನಿನ್ನೊಂಜಿ ಪೊಲಬು ಬೋಡಿ ಪಾತೆರು ಅಂದೀತು ಬರ್ತು ನಿನ್ನಡ ಸಂವಾದ ಮಲ್ಪುನಗ ಅರ್ಥ ಆಂಡು ಹ. ಏರು ಹ್ಮ್ ಈ ಒಂಜಿ ವೇಳೆ ಅಂಚಿತ್ತನ ಸಂಸ್ಕಾರವಂತೆ ಅಂದಂಡ ಹ. ನಿನ್ನ ಅಪ್ಪೆ ಅಮ್ಮೆ ಹ. ನಿನ್ನ ಪುದಾರು ಹ. ನೆನಪನೋಲಿಯಾ ಇತ ಈಡ ಮುಟ್ಟ ಬತ್ತಿನ ಆಗಿ ಎನ್ನ ಬಗೆಟ್ ಒಂಜಿ ಕುತೂಹಲ ಒಂಜಿ ಪೊಲಬು ಬೋಡ ನಿನ್ನ ಈ ಕೇಣಿ ಬೊಕ್ಕ ಯಾನು ಪನೋಡೆ ಆತ ಹಾ. ಹೊಸತು ಯೌವನೆ ಹೊಸ ಪೋಲುತೆರೆಯೋನು ಯಗ. ಆ, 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 ಹೊಸತು ಯೌವನೆ ಹೊಸ ಪೋಲುತೆರೆಯೋನು ಯಗ. ಉಸುಳುದಾರಾಯಮಗೆ ಯಾನು ಹೊಸ ಮುಖಾಂತನೆ ಕುಳಿತ ದೇಶ ಬರಹನುಮೆಂದು ಕಸ ಮುಖಾಂತನೆ ಕುಳಿತ ದೇಶ ಬರಹನುಮೆಂದು ಕಾದನ ಎಂಗೆ ಬಂದ ಓ ಪೊಸತ್ ಜವ್ವನ ಓ ದಾಯ ಪೊಸತ್ ಪಂಡೆ ಹ್ಮ್ ಎನ್ನ ಬದುಕುಡು ಎನ್ನ ತಿರುಗಾಟಡು ಅವೇತೋ ಜನಕ್ಕಳೆನ್ನು ತೂಯಿನಾಯಿ ಹಾ ತೂದು ತೂದು ಬೊಡಿದು ಒವ್ಲ ಬೊಡ್ಚಿಂದು ಈ ಕಡಲ ರಾಸಿಗೆ ಬತ್ತದು ಬೂಡ್ದಿನಾಯಿ ಹಾ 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 ಈ ಕಾಲಿ ಪೊಸ ಜವ್ವನೆ ಮಾತ್ರ ಆತ್ ಹ್ಮ್ ಲಕ್ಕಡ ಜವನ ಲೆಕ್ಕ ತೋಜೊಂದುಲ್ಲ ಹಾ ನಿನ್ನ ತಿಗಲೇನು ಹ್ಮ್. ನಿನ್ನ ಪುಗೆಲೇನು ಹ್ಮ್. ಪುರ ತೂನಗ ಎಡ್ಡೆ ಪೊರ್ಂಬುದಿನ ಜವ್ವನ ಲೆಕ್ಕ ತೋಜುವ ಹಾ ಕೈಟ್ಲ ತೂನಗ ಒಂಜಿ ಬಿರು ಪಗರಿಲುಂಡು ಹಾ ಈ ತೀರ್ಥಾಟನೆಗೆ ಬತ್ತಿನಾಯಿ ಎಂದು ಪಂಡಡಲ ತೀರ್ಥಾಟನೆಗೆ ಬರ್ಪುನಾಯನ ವೇಸಗುಲ ಹಾ
ನಿನ್ನ ವೇಷಗಳ ವ್ಯತ್ಯಾಸಗಳು ತೋಜುಂಡು ರಡ್ನೆ ವರ್ಣದ ಏನು ಕ್ಷತ್ರಿಯೆ ಹಾ ಹಾ ಆದುಪ್ಪುನಿ ಎನ್ನೆ ಆ ದಯಪಂಡ ಕೈಟೊಂಜಿ ಬಿರುಬಗರಿ ಉಪ್ಪೋಡು ಅಂಡ ಈ ಒಂಜಿ ಆ ತಂಕೊಡು ತಾಂಗುನಾಯನೆ ಆದುಪ್ಪೋಡು ಒಂಜಿ ಅಂದಾಜಿ ಆ ಅಂಜಿನಕ್ಲೇನು ತೂತೆಯನು ಅಂಚಾದ ಆ ಅಂದಾಜಿ ಸುಲಭ ಅಂಡು ಆ ನಿನ್ನ ಪಾತೆರಕ್ಕೆ ಎನ್ನಗ ಅವು ನಿಜ ಅಂದಲ ಅಂಡು ಸರಿ ಈ ಪಂಡ ಒಲ್ತೊಲ್ತಾವ್ ತಿರುಗದು ಇಡೆ ತೀರ್ಥಾಟನೆಗೆ ಬತ್ತಿನಾಯೆ ಮೂಲು ಈ ನಮ್ನೆ ಸುಡು ಬೆಚ್ಚೊಡು ಆ ಬೂಡ್ದಿನಾಯೆ ಮಂಗೆನೋ ಆ ನಿಕೊಂಜಿ ಸಂಶಯ ನೀರಿದ ಉಲ ಹಿಡಿದು ಬತ್ತಿನ ಏನೋ ಹಾ ಆದುಪ್ಪೆರ್ಲ ಯಾರೋ ಹೋದಾಣ್ಣ ಅಂದು ವನಚರ ಪನ್ಪುನ ಶಬ್ದಗ ಅರ್ಥ ಅಂಚೊಂಡು ವನ ಬಂಡ ನೀರ್ಲಾಪುಂಡು ನೀರ್ಲ ಕಾಡುಲ ಆಪುಂಡು ಆ ಕಾಡುಡುವೆ ಉಪ್ಪುನ ಮಂಗೆ ಅಂದಾಂಡ ಈ ಪೊಯ್ಯದ ಮಿತ್ತು ಬೆಚ್ಚ ಪೊಯ್ಯಡು ದಾಯ ಪೊರೆಲೊಂದುಲ್ಲೆ ತರಕ್ಕೆ ಉಂಡ ನೀ ಕಿಚಿಂದಂಡವಲು ಆ ನಮ್ಮನೆ ನೀರೇಲು ಉಪ್ಪುನಗ ಮರತಡಿಟ್ಟನ್ಲ ಕುಳ್ಳಿಯರೆ ಪೂಜ ಬಲ್ಲಿಯಾ ನಿನ್ನಂಚಿನ ಕೇನೋಡ ಆಯ್ನನೆ ಆ ದಯಪಂಡ ಈ ಪಂಡ ನಿಕ್ಕು ಉಂತರ ಪೂಜಿ ನಲ್ತೊಂದುಂಡು ನಿನ್ನ ಕಾರ್ ಆ ಎಂಕ್ ದಾಲ ಪೂಜಿಯ ಅಂದ ಎಂಕಿಂದು ಪೂರ ಅಭ್ಯಾಸ ಆತನ ಇಂಚಿನ ಪೂರ ನಿನ್ನ ಅಂಡು ದಡ್ಡು ಕಟ್ಟದು ನಾನು ದಡ್ಡು ಕಾಟುದುಂಡು ಅದು ಇಂದೆರ್ದು ಏತೆತ್ತೋ ಸುಡು ಬೆಚ್ಚೋಲೆನು ತೂತಿನ ಏ ಯಾನ್ ಅದುಪ್ಪು ಅಂಚಾದಿಂದು ವಾ ಲೆಕ್ಕ ಎಂಕ್ ಆ ಇಂದು ಬೆಚ್ಚಂದಲ ಗೊತ್ತಾ ಪೂಜಿ ಮಿತ್ತು ದೊಮ್ಮುಂಡು ಅರ್ಥ ಪೂಜಿ ಎಂಕ್ ಅತ್ತು ಲಕ್ಕೆರೆ ತೀರನ್ನೇ ಎಂಡ ಬೊಕ್ಕ ಉಪಾಯ ಜಂದ ಜೆಪ್ಪೋಡಾಪುಂಡು ನಿಕ್ ಲಕ್ಕೆರ್ನೇ ತೀರುಜ ಕೆರೆ ತೀರಂದ ದಾಲ ಆ ಅಂಡ ಲಕ್ಕದ ದಾದ ಮನ್ಪು ನೀನೊಂಜಿ ಆ ಎನ್ನಾತಿಗೆ ಒಂಜಿ ಸಂಕ್ ದಾಯ ಪೊಕ್ಕಡೆ ಲಕ್ಕದ ದಾದ ಮನ್ಪುನಿ ಆ ಅಂಚಾದ ಮೂಲು ಬೂರೊಂತೀನಿ ಬೂರೊಂಡ್ರಲ್ಲ ಒಂತೆ ಸರಿ ಒಂತೆ ಕಾರಣಲುಂಡೈಕ್ ಆ ಎನ್ನಕ್ಲೇನು ಏನೇನೋ ನಿರೀಕ್ಷೆ ಮಂತೊಂದು ಆ ಏಪನೋ ಇನಿಯೋ ಎಲ್ಲನ ತೂವೇ ಪನ್ಪಿನಂಚಿನ ಒಂಜಿ ಆಸೆಡು ಕಣ್ಣೆತ್ತಿನಗ ಏರಾಳ ಬರ್ಪುನ ಐತೆ ನೀನನ್ನು ಬಣ್ಣ ತೂನಲ್ಲ ಹೊರಗಾಂಡಿ ಯಾನಿ ಎನ್ನಿನಾರೇ ಬತ್ತೆರಾ ದಾನ್ ನಾಂದು ಹಾ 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 ಅಂಚ ಎನ್ನಿನಾಗ ಕೈತಲ್ಲ ಬತ್ತದೊಳಗ ಯಾನು ಎನ್ನಿನಾರ ಹತ್ತು ಆಂಡು ಒವ್ಲವಿ ಕಾಪುನ ಬೇಲೆತ್ತು ಅವು ಕಾಪುನ ಬರ್ಪೇರಿಂದ ಬಂಡದು ಕಾತು ಕುಳ್ಳುಂಡ ಅಕಲು ಪತ್ತು ಜೇರಡ ಐತಾತು ಮಲ್ಲ ತರೆ ವೆಚ್ಚ ಒಲ್ಲ ಐಟ್ಲ ಕೆಲವೇರು ನಿಘಂಟು ಬಲಿಮೆ ಬಳ್ಳಗ ಅನ್ಪೇರು ಯಾಂದಾಯ ಆತ ಪೊರ್ತುಗು ಬರೋಡು ಅವಳು ಇದೇ ಪೊರ್ತುಗು ಆಪುಣಿಂದ ಅಕಲು ಸುರುಟೆ ಬನ್ಪೇರು ಆ ಸುರುಟೆ ಪಂಡದಾದು ಅಕಲ ಬಲಿಮೆಲ ನಿಜ ಅನಗ ಅಕ್ಲಿಗೆ ಆಪುಡು ಲೆತ್ತಿನ ಬಿತ್ತು ಬೆಚ್ಚ ಬಿಸಿಲು ಬರ್ಪುಡು ಪೊಕ್ಕಡೆ ಲೆತ್ತದ ಆತ ಕಾಪಾಯ ಇருந்து ಈ ಏರಿನ ಕಾಪುವನ ಈ ಜನ ಏರ ಎಂಕ್ ಕುಂಜಿಲ ಗೊತ್ತಾಯ್ತು ಅಂಚಾದು ಎನ್ನ ಕಾಪುನ ಉಪ್ಪಡವು ಹಾ ಈ ಇಡೆ ಮುಟ್ಟ ಬತ್ತದ ಈ ಪಂಡ ನಿನ್ನ ಪೊಲಪು ಪಂಡ ಮಧ್ಯಮ ಪಾಂಡವೆ ತೀರ್ಥಾಟನೆಗೆ ಬತ್ತೆ ತಿರುಗಿ ಕ್ಷೇತ್ರ ತಿರುಗಿಡೆ ಇಡೆ ಬತ್ತದ ಎತ್ತನಾಗೆ ನಾನು ತೂಯ ಅಂದು ತೂಯಿನ ಕಾಲಿ ತೂಯಿನತ್ತು ಲೆತದು ಪಾತೆರಿಯ ಅಪಗಾಂಡ ನಿಕ್ಕು ತೆರಿಯೊನ್ನಂಚಿನ ವಿಷಯನು ಪೊಲಬುಕೆನ್ನಂಚಿನ ಒಂಜಾತ್ ಆಸೆಲುಂಡು ಉಂಡು ಗೊತ್ತಾಂಡು ಈ ಕೇಂಡಿ ಬೊಕ್ಕ ಯಾನಿ ಎನ್ನ ಪೊಲಬುನೊಂಜಿ ಪನೊಡತ ಅಂಚಾದು ಈ ಕೇಂಡಿ ನೆಕ್ ಬೋಡಾದು ಪನ್ಪೆ ಒಂಜಿ ಕಾಲೋಡು ಈ ಕುದರ್ ಕೇಂದುಪ್ಪೆರೆ ಯಾರು ಉಸುರು ದೇವರನ ಮಗೆ ಹನುಮಂತೆ ಕುದರು ಬೇತೆ ಬೇತೆ ಉಂಡೆಂಕ್ ಕೇಸರಿ ಅಂಜನಾದೇವಿನ ಮಗೆ ಅದು ಈ ಭೂಮಿದ ಬೊಲ್ಪುನು ತೂಯಿನಾಯೇ ಆ ಉಸುರು ದೇವರನ ಅನುಗ್ರಹ ಹೊಡೆದು ಇತ್ತಿನೆಡ್ದಾತ್ರ ಉಸುರು ದೇವರನ ಮಗೆ ವಾಯುಪುತ್ರೆ ಇಂಚ ಪೂರ ಪನ್ಪೇರು ಆಂಜನೇಯ ಹನುಮಂತ ಮಾರುತಿ ಕೇಂದುಪ್ಪ ಅವು ಯಾನೆ ಮಾರುತಿ ಹನುಮಂತೆ ಅಂದ್ ಎನ್ನ ಪುದ ಹನುಮಂತೆ ಈಯ ಯಾನೆ ವಾಬಗಟಂಚ ಪನ್ಪನ ಎಂಕ ಅರ್ಥಾಪುಜಿ ದಾಯೋಗ ಮಲ್ಲಿಗೆದ ಮದ ಸೇರಿ ಬಲ್ಲದನೆ ಕಟನಿನ್ನಾಗ ಮಲ್ಲಿಗೆದ ಮದತೆಯ
ಮಲ್ಲ ಹನುಮನ ಮೈಮೆ ಕಳ್ಳಿದರು ನಿನ್ನ ಡೋಲುಂಡು ಕಳ್ಳಿದರು ಕಳ್ಳಡು ಕಳ್ಳಿದರು ನಿನ್ನ ಡೋಲುಂಡು ಮಲ್ಲಿಗೆದ ಮುರದೇರಿ ಓ ಮಂಗ ದಾನಪ್ಪ ಜವನ ಮಲ್ಲಕಲ್ನ ಪುದರ್ ಪಂಡಿತ ಬದುಕುನ ಏತೋ ಜನ ನರಮ ನೀರಿನ ಮತ ಯಾನ್ ತೂತೆನ್ನ ಅನುಭವಡು ಆದುಪ್ಪು ಎಡ್ಡೆ ನರಮ ನೀರಿನ ನಡುಟು ಬುಲೈನ ಹ ಅನುಭವ ನಿಕ್ಕೊಂಡು ಬನ್ಪುನವು ನಿನ್ನ ಪಾತ್ರೆಡು ಸ್ಪಷ್ಟ ಆವುದುಂಡು ಎಂಚೋನ ಊರುಡು ಕೆಲವು ಜನಕುಲು ಪಂಡ್ರೆಂಡು ಸ್ವಾಮೀರಿ ಏರಿ ಇರ್ನ ಪರಿಚಯ ಬನ್ಲೆ ವಂಡ ಹ ಏರಾಂಡಲ ಸಮಾಜಡು ಭಾರೀ ಮಲ್ಲ ಪುದರ್ ಇತ್ತಿನ ಎನ ಪುದರ್ ಬನ್ಪುಣೆ ಹ ಐದು ಪಕ್ಕ ಪರಿಚಯ ಬಂದ್ರೆ ಶುರು ಅರ್ಪಣೆ ಹ ಎನ್ನ ಬೊಡೆದಿನ ತಮ್ಮಲೆನ ಅರವತ್ತನ ಇಂಚ ಪಂಡೊಂದು ಬೊಕ್ಕ ಬೋದ ಅಡಿಗೆ ಎತ್ತುಂಡವು ಆತು ದೂರ ಹೊಡೆದು ಬರ್ತದೆ ಎತ್ತು ನಾವು ಪಂಡ ಮಲ್ಲ ಎನ ಪುದರ್ ಪಂಡದು ಯಾಲ ಮಲ್ಲ ಜನ ಅಪ್ಪೆ ಆತ ಮಲ್ಲ ಜನತಾರನ ಸಂಬಂಧಿಯಾನು ನಾವು ತೆರಿಪವನಿ ಛೇ ಇದು ನರಮ್ಮನೆರಿಗೆ ಮಾತ್ರ ಎತ್ತು ಮಂಗಿರ್ಲಿಕ್ಕೆಲ್ಲ ಈ ಸೀಕ್ ಬತ್ತನ ದಯಗೋ ದಾನೆ ಹನುಮಂತನ ಬಗ್ಗೆ ದಾಲಾಕೇನಂದನೋ ನೀ ಪೊಟ್ಟು ಬದುಂಬೇರು ನೆನ್ಯಾನ ಎಂಕ್ಲೇನು ಈ ಅಪಗ ಹನುಮಂತನ ಬಗ್ಗೆ ಕೇಂದ ಛೇ ತೂಯಿ ಚಿನ್ನಂಡಲ ಗ್ರಂಥಲೇಡು ರಾಮಾಯಣ ಬನ್ಪುನ ಗ್ರಂಥನು ಓದುನೈ ಹ ರಾಮಾಯಣೋಡು ಹನುಮಂತನ ಬಗ್ಗೆ ವಾವಾನ ಮನೆದ ಪಾತ್ರ ಉಂಡ ಇನ್ನು ಪೂರ ಕೇಂಡು ತೆರಿನಯನ್ ದಾದಪುರ ಕೇಂದನ ಮನೋಜವಂ ಮಾರುತ ತುಲ್ಯ ವೇಗಂ ಹ ಜಿತೇಂದ್ರಿಯಂ ಬುದ್ಧಿಮತಾಮು ವರಿಷ್ಠಂ ಹ ವಾತಾತ್ಮಜಂ ವಾನರಯೂಥ ಮುಖ್ಯಂ ಹ ಶ್ರೀರಾಮದೂತಂ ಮನಸಾ ಸ್ಮರಾಮಿ ಎಂಕುಲು ಕಾಂಡೆ ಲಕ್ಕದು ಹ ಭಜನೆ ಮಲ್ಪುನ ದೇವರಾರಿ ಪೊರ್ತು ಹ ಹ ಹನುಮಂತೆ ಪಂಡ ಕಾಲಿ ಒಂಜಿ ವ್ಯಕ್ತಿಯಾದವರಿದೆ ಈ ಕಾಲುಡು ಶಕ್ತಿಯಾದವರಿದೆ ಹ ಏತು ತಿಕ್ಕಡು ಹನುಮಂತನ ಪುದರ್ಡು ವ್ಯಾಯಾಮ ಶಾಲೆ ಉಂಡು ಗೊತ್ತುಂಡ ಹ ಜೈ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಹ. ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಹ ಹನುಮಂತನ ಪುದರ್ಡು ಮಾರಾಯ ಹ ಕಾಂಡೆ ಲಕ್ಕದ ಆ ದೇವರನ ಒಂಜಿ ಭಕ್ತಿ ಗೀತೆ ಕೆಂಡ ಮೇಯ್ಪುರ ಇರ್ಮೆನಾಪುಣೆಂಕ್ಲಿ ಹ ಹ ಇತ್ತೆ ಬೋಡೆ ಮುಟ್ಟಕೆಂಡ ಮಾತೆರ್ನ ಬಾಯಿಡ್ಲ ಮಾರುತಿ ಹ ಮಾರುತಿ ಜಂದನ ಬಾಯಿಜ್ಜಿ ಹ ಪಂಡ ಸುಗಿಪ್ಪು ಒಂದು ಅಂಚ ಅಂಚಿನ ಹನುಮಂತಗೆ ಹ ನಿನ್ನ ಲೆಕ್ಕಂತನ ಈ ವರುತ್ತ ಮಂಗನ ತೂನಾಗ ಈ ಹನುಮಂತ ಎಂದು ಪನ್ಪತ್ತ ಹ ಯಾನು ಒಂಜಿ ಕೇನಡ ನಿನಡ ಸದ್ರು ಹ ಕೇನಪ್ಪ ಎಲ್ಲ ಗಾಣಗು ಕೊರಿಯರೆ ತಯಾರಾದ ದೀನ ಹ ಗೋಂಟು ತಾರ ಇದ ಲೆಕ್ಕೊಂಡು ನಿನ್ನ ಮೋನೆ ಹ ಹ ಅಂಚ ಹನುಮಂತಗ ಈ ನಮನೆ ಇಂದ ಆಡಿ ಹ ಹನುಮಂತಗಿಂಚ ತೆಡಿಲಾಕಂದಾಯಿ ಹ ಒಂಜಿ ವೇಳೆ ಈ ಹನುಮಂತ ಅಂದಿಡ ಹ ನಿಕ್ಕ ಈ ನಮನೆದ ಜೂವ ದಾಯ ಬತ್ತಂಡು ಹ ಕಳ್ಳಿದವರು ದಾಯ ಆಂಡು ಹ ಪನುಲಿಯಾ ಇತ್ತ ಈ ಕೇಂದಿನ ಹನುಮಂತಗಲ ಹ. ಮೂಲು ತೂಪುನ ಈ ಜಡ್ಡು ಕಟ್ಟದಿನ ಹನುಮಂತಗಲ ದಾನೆ. ಕೊಂಜೆ ಕೊಂಜಿ ಸಾಮ್ಯತೆ ಇಜ್ಜಿ ಇಜ್ಜೇ ಇಜ್ಜಿ ಅಪಗಂಡ ಎನ್ನ ಇಂಚಾಯನಕ್ಕೆ ಕೇನುವನ ದಾನೆ ಕಾರಣ. ಉಂಡೈಕ ಕಾರಣ ತೆರೆಯ ಎನ್ನ ಒಳ್ಳು ಎಲ್ಲಿ ಜಾಣಯಾಗ ಆ கல்லு மண்ணு பொய்ய பொட்டு போர்த்துகு கல்லு மண்ணு பொய்ய ஜட்டு கடுத்து ஜட்டு போடுய குருகுலா புடு எஞ்சயா தெரியும் யா என்ன ஒரு இருஜன ಎನ್ನ ಕತೆ ದಾಯ ಇಂಚಾಂಡು ಎಂಜಿನ ಬಂಡಿನಿ ತೆಟ್ಟು ಪೋತಿನ ತಾರ ಇದಲೆ ಕಣ ತೆಟ್ಟು ಪೋಯಿನ ಹೊತ್ತು ಎಲ್ಲ ಗಾಣಗು ಕೊರಿಯರೆ ಕೊಯ್ಯರೆ ತಯಾರದ ದಿನ ಗೋಂಟು ತಾರ ಇದೆ ಲೆಕ್ಕ ಉಂಟು ನಿನ್ನ ಎಡ್ಡೆ ಉಣ್ಗೆಳು ತಾರಾಯಿ
ಹನುಮಂತನ ಎಂಚ ತೂತುಜಿ ಹನುಮಂತನ ಎಂಕಲ್ ತೂನಗ ಎಂಚ ಚಿತ್ರಣ ಎಂಚ ಇತ್ತು ಒಂಜಿ ಕೈ ಇಂಚ ಎದುರು ಹಾ. ಬೊಕೊಂಜಿ ಇಂಚ ಪೊಗೇಳ್ದು ಹ ಒಂಜಿ ಪರ್ವತ ಹ ಕಾರ್ ನೆಲಟಿಜ್ಜಿ ಹಾ. ಬೊಕ ರಾಪು ನಿಮಿತ್ತ ಹಾ. ಎಂಚಿನ ಚಿತ್ರವು ಹನುಮಂತನ ಈ ನಮನೆನ ದಾನ ಈ ಪೊಯ್ಯೆಡುವರು ಈ ಎಣ್ಣಿ ಲೆಕ್ಕ ಹನುಮಂತೆ ಏಪಲ ಗುಡ್ಡೆನ ಪರ್ವತನು ದೆರ್ತೊಂದೆಲ್ಲ ಆಗಿ ಒಂದಿತ್ತಿನ ಎಣ್ಣಿಯನ ಅಂಚ ಇಜ್ಜಿಲ್ಲ ಮಲ್ಲಜಿ ಆದ್ರ ಸೀತೆ ರಾಮನ ಒಟ್ಟಿಗೆ ಕೈ ಮುಗಿದುಪ್ಪುನ ಚಿತ್ರ ಏನು ತುಂಡಲ್ಲ ಓಲ್ಲ ಈ ರೂಪದ ಹನುಮಂತನಿ ಅಂತ ತುಜಪ್ಪ ರಾಮೆ ಸೀತೆ ಎದುರು ಪುನಗ ಹನುಮಂತೆ ಕೈ ಮುಗಿದ ಹಾಕಲ್ಲ ಅಡಿಟೆ ಕುಲ್ಲೋಡು ಆ ಅವು ಚಿತ್ರ ಆ ಅಂಚನೆ ಉಪ್ಪು ಆ ಆಂಡ ಇತ್ತೆ ರಾಮೆಲ್ಲ ಇಜ್ಜಿ ಸೀತೆ ಎಲ್ಲ ಇಜ್ಜಿ ಆ ಏತು ಕಾಲ ಆಂಡ್ ಆ ಹಾ ಲೆಕ್ಕ ಪಾಡಿಗೆ ಆ ಎನ್ನ ರಾಮದೇವರು ಬೋದಾಯಿ ಬೊಕ್ಕ ಈ ಭೂಮಿಡು ನನ್ನ ಬದುಕುದಾಯಿ ಪಂಡದು ಆ ಭೂಮಿದ ಸಂಪರ್ಕನೆ ಬೊರ್ಚಿ ಬಂಡದು ದೂರ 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 ಒಲ ಇತ್ತಿನ ಯಾನು ಆ ಒಂಜರ್ತೊಡು ಭೂಮಿಗೆ ಭಾರಾದು ಆ ನನ್ನ ದಾಯೆ ಬದುಕೊಡು ಪನ್ಪುನಂಚಿನ ನಿಶ್ಚಯಡು ಆ. ಆಡಲ ಬದುಕು ಪನ್ಪಿನವು ಅನಿವಾರ್ಯ ಪಂಡದು ಎನ್ನಿದು ಆ. ಬದುಕನು ಕಳೆ ಒಂದುಲ್ಲೆ ಆ ಇಂದು ಬದುಕನು ಸಾಗಿ ಸಾವುನತ್ತು ಆ ಕಳೆ ಒಂದು ಪುನಿ ಸರಿ ಇನಿ ಹತ್ತು ಎಲ್ಲಾಡಲ ಎನ್ನಾರೇನು ತೂವೆ ಆ ಪನ್ಪಿನ ನಿರೀಕ್ಷೆಡು ಎನ್ನ ಜೀವನು ಯಾನು ಅಪಗ ಸಾಂಕದಿತ್ತೆ ಬೋಡಿತ್ತಿಲೆಕ್ಕ ತೆನಸು ಮಣಸು ಅವು ಪೂರ ತಿಕ್ಕೊಂತುಂಡು ಆ ಗೆಡ್ಡೆ ಗಣಸಲೇನು ತಿನ್ನೊಂದಿತ್ತೆ ಆ ಬದುಕಿಗೆ ಬೋಡಾದ ಸಾಧನೆ ಮಂತೊಂದಿತ್ತೆ ಈ ಪಂಡಿಲೆಕ್ಕನೆ ಅಂಚಿತ್ತಿನ ಕಸಬುಲೇನು ಅಂಚಿತ್ತಿನ ಕಸುಕ್ಲೇನು ಪೂರ ಜೀವಗು ಕೊರನೆಡ್ದ ಹತ್ರ ಆ ಹನುಮಂತೆ ಪಂಡ ಆ ನಮೂನೆ ಅದು ವಜ್ರ ಶರೀರಿಯಾದಿ ಅನಿತ್ತೆ ಅಂದು ಅವು ಒಂಜಿ ಕಾಲೋಗಿತ್ತೆ ಅವು ಪೂರ ಬೋಡ್ಚಿಂದ ಇವಕ್ಕ ಆ ಬೋಡ್ತಿನೇನು ತಿನ್ಪುಲ್ಲ ಇಜ್ಜಿ ಆ ಬದುಕುನಿ ಎಂಚನ ಸಾಗ ಒಂದುಳ್ಳೆ ಅಂದು ಪನ್ಪುನ ಅರ್ಥೋಡು ಆ ಈ ಜೀವದ ಮಿತ್ತು ಗೇನ ಕೊರಂದೆ ಇಂಚ ಸುರುಂಟು ಕಟ್ಟದು ಪೆರ್ಲ ಯಾರು ಆ ಹಾ ಹಾ ಬೊಕ್ಕೊಂಜಿ ರೀತಿಡು ತೆರಿಯೊಂದುಂಡಾಂಡ ಆ ಎಂಕಲ್ನ ಕಾಲೋಡು ಆ ಆ ರಾಮದೇವರನ ಸೇವೆ ಮನ್ಪುನಂಚಿನ ಪೊರ್ತುಡು ಆ ಎಂಕಲ್ನ ಬದುಕುಗೊಂಜಿ ಹೊಸ ಭಾಷೆನು ಬರೆಯಿನಂಚಿನ ರಾಮದೇವರಿಗೆ ಆ ಬೋಡು ಬೋಡಿತ್ತಿನ ಸೇವೆನು ಮಂತಿನಕುಲು ಯಾನ ಅವಡು ಎನ್ನೊಟ್ಟಿಗೆ ತಿನ್ನಕಲು ಅವಡು ಮಾತೆರ್ಲ ಆ ಅಕ್ಲೇನು ಲೆತ್ತೆಂತಿನೇ ಎಂಚ ಅಂದ್ ಪಂಡ ಕಪಿಕುಲು ನತ್ತು ಆ ಕಪಿ ವೀರರು ಆ ಪದ್ಮವಾನರು ಆ ಇಂಜ ಬೋಡಿತ್ತಿನಾತ ಜನ ಐಟಿ ಯಾನ್ಲ ಒರಿಯಾದಿತ್ತೆ ರಾಮಗ್ ಸೀತಾದೇವಿ ಅರ್ನ ಆ ಬುಡೆದಿನ ಕಳೆ ಒಂದಿನಂಚಿನ ಪೊರ್ತು ಆ ಅಪ್ಪೆನು ನಾಡು ನಂಚಿನ ಸುಯೋಗಡು ಎಂಕಲ ಒಂಜಿ ಅವಕಾಶ ಭಾಗ್ಯ ತೆಕ್ಕಂಡು ಈ ತೋಜು ನಂಚಿನ ಕಡಲ್ನು ಲಾಗಿದು ಅರೆನು ನಾಡ ಬತ್ತದು ಎನ್ನ ರಾಮದೇವರಿಗೆ ತೆರಿಪಾಯಿನ ಇಲ್ಲ ಯಾನೇ ಅದುಲ್ಲೆ ಸರಿ ಐದು ಬೊಕ್ಕ ಆ ಕಡಲನ್ನು ದಾಟದು ಲಂಕೆಗೆ ಪೋಡು ದಾಂಡ ಕಲ್ಲುದ ಸೇತುವೆ ಕಟ್ಟೋಡು ದಾಂಡು ಅಂಚಿತ್ತಿನ ಪೊರ್ತುಡು ಬೋಡು ಬೋಡಿತ್ತಿನ ಕಲ್ಲುಲೇನು ಬಂಡೆಲೇನು ತೋಜುನಂಚಿನ ಬೆಟ್ಟ ಗುಡ್ಡೆಲೇನು ಪೂರ ದೆರ್ತು ಕಂತದು ಪಾಡಿನಕುಲು ಎಂಕುಲು ಎಂಚ ದೆರ್ತದು ಕಲ್ಲು ಬೆಂಡಲೇನು ದೆರ್ತದ ಆನಗ ಜೀವ ಬಚ್ಚಿಂಡು ಲಂಕೆಗೆ ಬೋದು ಬತ್ತಿ ಬೊಕ್ಕ ಹೊರಗು ಭಾರಿ ಉಮೇದಿತ್ತುಂಡು ಆ ಉಮೇದು ಪೂರ ಆದಾಂಡು ರಾವಣಾದಿ ರಕ್ಕಸೇನೇನು ರಾಮದೇವರು ಕೆರ್ದಾಂಡು ಎಂಕಲ್ನ ಪೂರ ಬೇಲೆ ಅದು ಆನಂದ ಬಂಡಿ ಬೊಕ್ಕ ರಾಮರಾಜ್ಯದ ಆ ಒಂಜಿ ಪೊರ್ಲುನು ತೂಪುನಂಚಿನ ಅವಕಾಶಲ ತಿಕ್ಕಂಡು ರಾಮದೇವರು ಕರೆದು ಪೋಯಿ ಬೊಕ್ಕ ನನ್ನ ದಾಯಗಂದು ಪಂಡೊಂದು ಜೀವನು ತಾಂಕುನ ಬುಡಿಯೇ ಜೀವ ಸುರುಂಟು ಕಟ್ಟುನು ಜಡ್ಡು ಕಟ್ಟುನು ಹಲೋ ಹಲೋ ಭಕ್ತ ಒಂಜಿ ವಿನಂತಿ ತಂಬಿಲ ಸೇವೆ ಮಂತ್ ನಕಲು ಮೂಲ ಉಲೈ ನಮ್ಮ ಭಟ್ರು ಪ್ರಸಾದ ಕೊರೊಂದುಲ್ಲೇರು ಬತ್ತದ ಎತ್ತೊಂಬೋಲಿ ಅವತ್ತಂದ ಕೌಂಟರ್ ಇಲ್ಲದ ಎತ್ತೊಂಬೋಲಿ ಅಂಚೆನೆ ನಮ್ಮ ಸಂಗಮ್ ಫ್ರೆಂಡ್ಸ್ ದಕುಲ್ಲ ಬೊಕ್ಕ ನವಕೇಸರಿ ಫ್ರೆಂಡ್ಸ್ ಸರ್ಕಲ್ ದಕುಲ್ಲ ಬತ್ತದ ಉಲೈ ಬರೋಡು ಮಾತ ಸದಸ್ಯರ ನಕಲು ಜೀವ ಜಡ್ಡು ಕಟ್ಟದು ಪೋದು ಸುರುಂಟುದು ಪೋಂಡು ಮಿತ್ರ ಬರೋದ ಬರೋಡು ಆಯಿ ಬೊಕ್ಕ ಈ ಜೀವ ದಾಯಗಂದು ಪಂಡದು ಈ ನಮ್ನೆ ಬತ್ತದು ಮುರುಂಟುದು ಮೂಲು ಕಡಲ ಬರಿಟ್ಟು ಪೂರೊಂದು ಪುನಿಯಾನು ಐಟ್ ಅಚ್ಚರ ಮನ್ಪುನಂಚಿನ ದಾಲ ಇಜ್ಜಪ್ಪ ಯಾನೇ ಹನುಮಂತಿ ಯಾನೇ ಮಾರುತಿ ನಿನ್ನಡ ಒಂಜಿ ವಿಷಯಕ್ಕೆ ನೋಡು ದಾದವು ಹನುಮಂತೈ ಅಂದ ಅತ್ತ ಅವು ಪ್ರಶ್ನೆ ಎತ್ತು ಬೊಕ್ಕ ಅಂಡ ಈ ಪಾತೆರ ಪಂಡ ಹಿಡಿದು ಬೊಕ್ಕ ಎನ್ನ ಉಡಲಡು ಒಂಜಿ ವಿಚಿತ್ರ ತೋಜುಂಡು ದಾದವು ಅದ್ಭುತವಾಯಿನ ಕಾರ್ಯ ನಡತದನಿ ಈ ಒಂಜಿ ರಾಮೇಶ್ವರುಡು ಪನ್ಪು ನಾವು ಸತ್ಯ ಅಂದಂದ ಅಂಡ ಇಂದೇನು ಮಾತ ಮಲ್ಪಡ ಅಂದ್ ಯಾನ ಕೇರ್ನವು
ಹಾ, ಹಾ. ನೋಡಿತ್ತು ನಾನು ಒಟ್ಟು ಬೇಟನದ ಎಬುಡುವರ. ಆ, ಆ, ಒಟ್ಟು ಬೇಟನದ ಎಬುಡುವರ. ಒಟ್ಟು ಕಲ್ಲಡು ಪಾಪು ಗಂಟು ಕಟ್ಟು ಕದನರ ಮನದ ಪದದಿನಿ ಗುಟ್ಟು ತೆರೀರ. ವಾಕಾರಣಗುಲ ಈ ನಮೂನಿಡು ನಿಖಲು ಯೌ ತ್ರಾಣ ಪಾಡದು ಹಾ, ಕಲ್ಲು ಪರ್ವತ ತಾರಿ ನೇನು ಪೂರ ದೆತ್ತದು ಮುಲ್ಪ ಸೇತುವೆ ಕಟ್ಟಿದಾರು ಪನ್ಪುಣಿನಿ ಕೇನ್ನಗ ಹಾ. ದುವೆ ಜಾಗೇಡು ಅಂಚಿನ ಅಗತ್ಯ ಉಂಡ ಅಂದು ಎನ್ನ ಸಾದ್ರು ದಾಯಗಪ್ಪ ದಾಯಂದು ಬಂಡ ಯುಗ ಬದಲಾವೊಂದು ಪೋಯ್ಲೆಕನೆ ತಂತ್ರಜ್ಞಾನಡು ಬದಲಾವಣೆ ಒಂದು ಬೋಪುಂಡು ಎಂಚನ. ನರಮಾನ್ಯರು ಮಾತ ಅಕಲಕಲೆ ಪ್ರಯತ್ನ ಮಲ್ತದ ಮಲ್ಪುನೇನು ಹಾ, ಈ ಕಾಲಡು ಮಂತ್ರವಿದ್ಯೆಡು ಮಲ್ಪರೆ ಸಾಧ್ಯ ಆಪುಣೊಂದು ತೋಜಾಯಿನಕ್ಲಿ ಎಂಕುಲು ಹಾ, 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 ಇತ್ತೆ ರಾಮದೇವರಿಗೆ ಬೋಡಾದ ನಿಕ್ಲಿ ಸೇವೆ ಮಲ್ತದೇರಿಂದೇನು ಎಲ್ಲಿ ಅಂದು ಮಲ್ಪುನಿ ಅತ್ಯಾನ್ ಹಾ, ಆಂಡ ಐಡಿದ ಹೆಚ್ಚಿಗೆ ಕೆಲಸ ಹಾ. ಯಾನು ಮಲ್ತುದು ಅಂದ್ ಯಾನು ಒಂಜಿ ವೇಳೆ ಇತ್ತುದುಂಡವುಲು ಈ ಬನ್ಪುನಿ ಎನ ಲೆಕ್ಕಂತನ ಒಂಜಿ ಆ ಕಾಲಡು ಇಜ್ಜಂದೆ ಪೋಂಡೆ ಹಾ, ಅತ್ತಂದಂಡ ನಿಕ್ಲಿ 77 ಕೋಟಿ ಮಂಗೇರ್ಲೆನ ನಾಯಕರು ಹಾ, ಐತ ಒಟ್ಟುಗು ಎತೋ ಸಂಖ್ಯೆಡು ಹಾ. 18 ಪದ್ಮ ವಾನರೇರು ಪದ್ಮ ವಾನರರು ಈ ನಿಕ್ಲು ಮಾತಾ ಸೇರೊಂದು ಓಲೋಲಿತ್ತಿನ ಕಲ್ಲುನು ಓಲೋಲಿತ್ತಿನ ಗುಡ್ಡೆಲಿನ ಪೂರಾ ಕೊಣತ್ತದು ಈ ಒಂಜಿ ಉಪ್ಪು ನೀರಿಗೆ ಪಾಡ್ದು ಹಾ. ಸೇತುವೆ ಕಟ್ಟಡೈನ ಬಂಗದ ಬೇಲೆ ಇತ್ತಿಂಡ ಅಂದು ಯಾನು ಕೇಳಿ ಅತ್ತ ಇಜ್ಜಿ ಈ ಆಂಡ ದಾದ ಮಂತದ್ವಾ ಯಾನಾಂಡ ದಾನೆ ಮಲ್ತದೇ ಗೊತ್ತುಂಡ ದಾದ ಮಂತದ್ವಾ ನನ್ನ ಆತ ಸಾಮರ್ಥ್ಯ ಉಂಡಿಯ ಎಂಚಿನವು ಪುಡುಬುಡುನಿಗೆ ಬುಡು ಹೋದರ. ಬುಡುಬುಡುನಿಗೆ ಬುಡು ಹೋದರ ಬುಡುವೆ ಬಲ್ಮೆನ ಪದರಿ ನಂಗೆನ. ಇಡದೆ ಸೇತುವೆನೆ ಬೆಗಿಲಿ ತೋಜವೆ ಬಂದು ಬರುಲ. ತಿರುಪಗರಿದ ಬಿಜ್ಜನ ತೇರಿನಕ್ಲಿ ಈ ಕಾಲುಡು ವಾನಮುನೆದಲ ಸಾಧನೆ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪುನಿ ತೋಜಾದ ಕೋರ್ನ ಈ ಅರ್ಜುನೆ ದಾದ ಮಂತದ ಈ ಪೊರ್ತುಡು ಹ. ಈ ಪನ್ನ ಲೆಕ್ಕನೆ ಆ ಸೇತುವೆನ ಕಟ್ಟೋಡು ಅಂಡ ವಾನಮುನಿಡ್ಲ ಕಲ್ಲು ಮರ ದಾಂತೆ ಹಾ, ಎನ್ನ ಬಿರುಟ್ಲ ಪಗರಿಡ್ಲ ಹಾ. ಯಾನ ಸೇತುವೆ ಕಟ್ಟದು ಗೊರ್ತುವೆ ಈ ಸೇತುವೆನು ಈ ಬಿರುಬಗೆರಡು ಕಟ್ಟದು ಕೊಡ್ತು. ಅಕ್ಷಯಾಸ್ತ್ರ ಅಂದ ಬಣ್ಣದಲ್ಲಿ ಎಪ್ಪನೊಂಚಿತ್ತಿನ ವಿಶೇಷವಾಯಿನ ಹಾ, ಆ ಅಸ್ತ್ರ ಪ್ರಯೋಗ ಮಲ್ತನಂದಾಂಡ ಹಾ, ಅಟ್ಟಣದ ರೂಪಡು ಹ. ಪಗರಿಲೇನು ಜೋಡಿಯಾದು ಹಾ, ಈ ರಾಮೇಶ್ವರದ ಈಮೆ ಹಿಡಿದು ಲಂಕೆದ ಆಕೊಡಿ ಮುಟ್ಟ ಹಾ, ಪೊರ್ಲುದ ಒಂಜಿ ಸೇತುವೆನು ಹ್ಮ್. ಪಗರಿಡು ಯಾನ ಕಟ್ಟುದುವೆ ಹಾ. ಪಗರಿದ ಸಂಕ ಕಟ್ಟುದು ಎಂದು ಬನ್ನಿ ಈತ ಪಗರಿಡು ಸಂಕ ಕಟ್ಟು ಎಂದು ಬನ್ಪ ಹಾ. ಖಾಲಿ ಬಾಯ್ಡೆ ಬನ್ಪುನ ಆತ ನೆಡ್ದುಂಬುದಾಲ ಮಂತದಾನ ಆಧಾರ ಜನ ನಂಬೆರೆ ಆಪುಜ ಆ ಪುಜ್ಜಿ ಓವುಲ ಈ ಕಾಲೋಡ ಆಧಾರ ರಜ್ಜಿನ ಹೋಯ್ಕಲ ಬಿಲೆನೆ ಇಜ್ಜಾನ್ ಬಾಯ್ಡು ಬನ್ಪುನಕುಲು ಏತು ಜನ ಮೋಡು ಆ. ಯಾನ್ ಅಂಚ ಮನ್ಪುವೆ ಯಾನ್ ಲಟ್ಟ ಬಲಿಪುವೆ ಯಾನ್ ತೊಟ್ಟ ಬಲಿಪುವೆ ಅಂದು ಬೊಕ್ಕ ಕೈತಲ್ ಬೋದನಗ ಲಟ್ಟ ಲಜ್ಜಿ ತೊಟ್ಟ ಲಜ್ಜಿ ಆಧಾರದ ಅಂತೆ ಪನ್ಪುನ ಈ ಅರ್ಜುನ ಎತ್ತು ಹಾ ಎಂಚಿನ ಆಧಾರ ಉಂಡು ಒಂಜಿ ಪೊರ್ತುಡು ಎಂಕಲ್ನ ಹ್ಮ್ ಕೌಟುಂಬಿಕವಾಯಿನ ವ್ಯವಹಾರಡು ಹಾ. ಒಂಜಿ ಎಲ್ಲಿಯ ಮಟ್ಟದ ಸಮಸ್ಯೆ ಬತ್ತಿತ್ತು ಹಾ ಮೆಕ್ಕಿ ಪಲಯಲ್ಲನ ಜೋಕುಲು ಬನ್ನಾಗ ಇಲ್ಲಲ್ಲ ಸಮಸ್ಯೆ ಬರ್ಪುನವೆ ಅವು ಇತ್ತಿನವೆಪ್ಪ ಎಂಕಲ್ನ ನೇಲೆಪ್ಪೆನ ಜೋಕುಲು ಹಾ ಪಂಡ ಹಸ್ತಿನಾವತಿಡು ಗಾಂಧಾರಿ ಹಾ ಪುದರ್ ಕೇಣದನ ಇಜ್ಜ ಗೊತ್ತಿಜ್ಜಿ ಹಾ ಗಜನೋಹಿ ಪನ್ಪುನಂಚಿನ ಒಂಜಿ ಬಾರಿ ಮಲ್ಲ ಎಡ್ಡೆ ಕಾರ್ಯನು ಮಲ್ತೇರಿ ಹಾ, ಹಾ. ಗಜ ಗೌರಿ ವ್ರತ ಅಂದ ಐಕ್ ಪುದರ್ ಹಾ. ಆನೆದ ಒರುತ ಒಂಜಿ ಮೂರ್ತಿ ಮಲ್ತದ ಐತೆ ದೇವರಿನ ಆರಾಧನೆ ಮಲ್ಪುನ ವಿಧಾನ ಹಾ ಎನ್ನ ಅಪ್ಪೆಗೆ ಕಂಡನಿಜ್ಜೇರಿ ಹಾ ಆ ಉದ್ದೇಶ ಹೊಡ್ದ ಅಕ್ಲ ಮತ ಭಾಗ್ಯಾರೆ ಬಲ್ಲಿ ಪನ್ಪೇರಿಗೆ ಹಾ ಆಂಡಲ ಒಂಜಿ ಹೇಳಿಕೆ ಕೊರ್ತೋಲಿ ಹಾ ಪಲ್ಲಿ ಒಂಜಿ ಇತ್ತೆಡ್ಡೆ ಕೆಲಸ ಮಲ್ಪುನ ವಾ ಕಾರಣಗಳ ಹಾ ಆ ಬೇಜಾರು ಪನ್ಪುಣಿನ ಮರಪೆರೆ ಆಪುಜತ್ತ ಹಾ ಮಸ್ತ್ ಬೇಜಾರು ಮಂತೀರ ಅಕ್ಕ ಇಂಕೆ ಹೇಳಿಕೆ ಕೊರ್ಜಾಲ ಹಾ. ಆ ಪೊರ್ತುಡು ಇಂಕಲು ಪಾತೆರ ಬಂಡ ಹಾ ಅಕಲು ಮಣ್ಣು ದಾನದ ಮೂರ್ತಿ ಮಲ್ತಿನಿ ಅತ್ತ ಹಾ. ಸ್ವರ್ಗಡು ಎಣುಮ್ಮ ಆನೆಲೆಡು ಒಂಜಾಯಿನ ಐರಾವತನೆ ಕೊನತ್ತದು ಹಾ. ಆ ಮೂಲಕವಾದ ಗಜನೋಹಿ ಹಾ ಅಂಚಿತ್ತಿನ ವ್ರತನು ಮಲ್ಪುಗ ಅಂದು ಬಂಡದು ಹಾ
ಅವು ಈ ಪೊರ್ತುಡು ಹರಿಕತೆ ಮತ ಒಂದುಂಡು ಅವಳವಳು ಹಾ ಗಜನೋಹಿ ವೃತ್ತ ಅಂದು ಹಾ ಹಾ ಆಡೆ ಮುಟ್ಟದ ಪುದರ್ನ ಪಡೆತೀನಿ ಆ ಪೊರ್ತುಡು ದೇವೇಂದ್ರಡ ಕೇನೊಡುತ್ತ ಐರಾವತ ಪುಣ್ಯ ಉಲ್ಲತ್ತ ಹಾ ಅಂಚ ಮುಲ್ತುರ್ದೊಂಜಿ ಓಲೆ ಬರೆದಿಯಾನ ಕಡಪುಡಿಯೆ ಹಾ ಎನ್ನ ಅಮ್ಮೇರೆ ಎಂಕೊಂಜಿ ಪ್ರತಿಕ್ರಿಯೆ ಕೊರಿಯರು ಪಿರೊಂಜಿ ಓಲೆ ಕೊರದು ಹಾ ಆನೆನೆ ಕಡಪುಡವಳಿ ಹಾ. ಆಂಡ ಬರ್ರಿಯರೆ ಸಾದಿ ಮಲ್ಪೊಡುನು ಹಾ ಅಪಗ ಆ ಪೊರ್ತುಗೆ ಅನ್ನು ಮಲ್ತಿದೆ ಇತ್ತೆ ಅವಳು ಪುನರ್ನಿ ಅಮ್ಮೇರು ಅರ್ನ ಅಂಶ ಸಂಭೂತೆ ಹಾ ಅಂಚ ಅಂಚ ಅಂದ್ ಭೂಮಿಗೆ ಬರೊಡ್ಡ ಕಾರಣ ಅಮ್ಮೇರಾರು ಹಾ ಅಣ್ಣೆಂಕುಲು ನಿಯೋಗಡ್ದಾದ ಬತ್ತನೇರ್ದಾದ ಅಮ್ಮೇರದಲ್ಲಿ ಲೆಪ್ಪುನಿ ಪಾಂಡು ಚಕ್ರವರ್ತಿ ಹಾ, ಅದು ಅಂಚಂದು ಕೊಡಪ್ಪ. ದೇವೇಂದ್ರನ ಅಂಶ ಸಂಭೂತೆ ಹಾ ಆ ಪೊರ್ತುಡು ಪಗರಿದ ಆ ಮಲ್ಲ ಸಾದಿನ ಹಾ. ಈ ಭೂಮಿ ಹಿಡಿದು ಸ್ವರ್ಗ ಮುಟ್ಟ ಮಲ್ತದೆ ಹಾ. ಅವು ಏತು ದೂರಪ್ಪು ಸ್ವರ್ಗ ಅವು ಗೆಂತಿನ ಏರುಂಡು ಪನಿಗೆ ಉಪ್ಪುನೆ ನೂದು ಯೋಜನತ್ತ ಹಾ. ಆತ ಮಲ್ಲೇನ ಮಲ್ತದೆಗೆ ಮುಖ ದೂಂಜಿ ವಾಲೆಕ್ಕ ಅಂದಕೆನ್ನಿ ಅಂದ್ ಇತ್ತೆ ಈತು ಪೂರ ಪಾತೆರ್ನಿಂದ ವಾ ಲೆಕ್ಕ ಅಂದು ಆ ಪಾತರೆಂದು ಮಲಮಲ್ಲ ಪಾತರ ಬಿದಾಡಿಯ ದಾದನ ಜವನೆ ಬತ್ತದ ಪಾತರೆಲ್ಲ ಬಂಡಿನೇಕ್ ಕೇಂಡಿನೇಕ್ ಪೂರ ಪೊರ್ಲೊಡೆ ಉತ್ತರ ಕೊರಿಯ ಬಾಮಿತದು ಪಾತರೆಂದು ಇತ್ತೆ ಸಸರಾನು ಬಂದ ಓಡಬಿಟ್ಟ ಸಸರ ಮಂತರ ಬಿದಾಡಿಯ ಬಂದನ ಇಂದು ಪೂರ ವಾಲೆಕ್ಕ ಇನ್ನು ಪೂರ ವಾಲೆಕ್ಕ ಅಂದು ಲೆಕ್ಕ ಮಾಡ್ಯಾರ ಸುಮಂತ ಅಂದ ಯಾನ ಲೆಕ್ಕ ಮಾಡಲು ಎಂಚ ಗೊತ್ತುಂಡ ಎನ್ನ ರಾಮದೇವರು ಈ ಲೆಕ್ಕ ಮಾಡ್ಯಾರ ಸುಮಂತ ಅಂದು ಯಾನು ಎನ್ನೊಂದುಲ್ಲ ಎನ್ನ ರಾಮದೇವರು ಆ ಕಾಲಘಟ್ಟದ ಮಂತಿನ ಬೇಲೆ ಮಲ್ಲವು 6 ಮಂತಿನ ಸಂಖ್ಯೆಯಿಂದು ಆ ಸಂಖ್ಯದ ಬರಿಟಿ ಯಾನಿನ ಪೊಯ್ಯಡು ಪೊರಲೊಂದುಲ್ಲ ಎಂದು ಬಂದ ಅರ್ಣನೇ ಪುಡು ಮೂಲಕೊಳ್ಳುದು ಪೊರಲೊಂದುಲ್ಲ ಇಲ್ಲಿ 6 ಮಂತಿನ ಬೇಲೆ ದಾಳ ಹತ್ತವು 6 ಎಣ್ಣೆ ಎದುಡು ದಾಳ ಹತ್ತವು ಉಂದಿ ಪನೊಂದುಲ್ಲ ಅಂದ ನಿನ್ನ ಈ ಮಲ್ಲಾದಿಗೆದ ಪಾತರ ಎಂಚಾನು ಗೊತ್ತುಂಟ ಕೈಟು ಕೋಲು ಕೊರ್ದು ಪೆಟ್ಟು ತಿಂದಿಲ್ಲ ಕಾವು ಗೊತ್ತುಂಟ ಪೆಟ್ಟು ತಿಂದಿಲ್ಲ ಕಾವು ಈ ಎದುರು ಪುನಂಚೆ ಈ ಹನುಮಂತೆ ಈ ನಮ್ಮನೆ ಜಡ್ಡು ಕಟ್ಟದ ಬೂರೊಂದಿಲ್ಲ ಅಂತ ದಾಳ ತೀರಂದ ಈ ನಮ್ಮನೆ ಉಳ್ಳೆಂದ ಜತ್ತಿನಲ್ತದ್ದು ಹೊರ ಲಕ್ಕದಂತುದೆ ಒಂದೊರ್ಮೆಗೆ ಯಾನ ಮನಸ್ಸು ಮಂತಂದ ಅಂತ ಈ ಭೂಮಿನ ಮುಕ್ಕುದು ತಿನ್ನುವ ಎದುರುಡು ತೋಜಿನಂಚಿನ ಕಡಲ ರಾಸಿನ ಅದಾಗೆ ಅಜಪ್ಪನ್ನು ತಲ್ತು ಮಾಡಿರಲಾವು ಎನ್ನ ಉಡಲ್ದಿತ್ತಿನ ಗೆಂಡನೆ ಕಕ್ಕದೆ ನಿನ್ನಂಚಿನಾನು ಈ ಭೂಮಿನ ಸುಡುದು ಬಿಡುವೆ ಎನ್ನ ಎದುರುಡು ರಾಮದೇವರನ್ನು ಅಲ್ಪ ಬಂತದು ಸಸರ ಬಂತದು ಈ ಪಾತ್ರರನ್ನೆಲ್ಲ ಅಂದ ನಿನಲ್ಲ ಬುಡಯ ಎಚ್ಚರಿಕೆ ಉಪ್ಪಡು ಎಂಕುಲು ಬಂತಿನ ಬೇಲೆ ಎಳ್ಳಿನ ಮಲ್ಲ ನಾವು ಬೇತ ವಿಷಯ ಆನ ರಾಮದೇವರ ಎಂಕಲ ಮನ್ಪಾಯಿನ ಬೇಲವು ಅವು ಮಲ್ಲ ಬೇಲೆ ಅಂದ ಎನ್ನೆಂದಿಲ್ಲ ನಿನ್ನಂಚಿನಾಡ ಎಂಚಿನಲ ಮಂತದ ಎಂದು ಮನ್ಪಡಂಚಿನ ಅಮ್ಮಿತ್ತಿನಿಂದ ಅಂದ ಅವೇನು ಮಾತ ಯಾನು ಲೆಕ್ಕೋಗುದಪ್ಪ ಈ ಸಂಖ ಕಟ್ಟಿ ಅನ್ನೋಣ ನಾನು ಇನ್ನು ಒರಿಯಲೇ ಬಿಡುವೇನೆ ನಿಮ್ಮನು ಆದ ಮನ್ಪೋಯಿ ಸಂಖ ಕಟ್ಟುವನೆಯ
ವಿರಾಜ ರಮಣ. ಈ ಪಗರಿನ ಸಂಘ ಕಟ್ಟುವ ಎಂದು ಬಂದ್ಬಿಡವು ನಿಜಾನೇ ಅನ್ನದಾಂಡ. ಅವು ನಿನ್ನ ದೇವರೇ, ನಿನ್ನ ಅಮ್ಮೆ, ನಿನ್ನ ಮಿತ್ತು ಮೋಕೆ ದೀದು ಆನೆನ ಸಂಕಡು ಕಡಪುಡ್ತಿಪ್ಪರೆ ಯಾರು ಆಂಡ ಮೂಲು ನಿನ್ನ ಮಿತ್ತು ಮೋಕೆ ದೀಪನಕುಳು ಏರ್ಲ ಇಜ್ಜಿಂದಿ ಎನ್ನಿ ಯಾನು ಮನಸ್ಸು ಮಂತಂದಾಂಡ ಎಂಕುಲು ಕಟ್ಟಿನ ಸಂಕೊಡು ಎಂಕುಲು ಪೋತ ಆಂಡ ಈ ಕಟ್ಟಿನ ಪಗರಿನ ಸಂಕೊಡು ಎನ್ನಂಚಿನಕುಲು ಬೇಟ ಕಪಿವೀರನು ಪೋಪುನ ಬುಡು ಯಾನು ಮನಸ್ಸು ಮಂತಂದಾಂಡ ಎನ್ನ ಕಾರುದೀನಗನೇನು ಅರೆಗಲಿಗಡೆ ಬಲಿಪೆ ಈತ ಆಡೋ ಉಂಟದ ಬಿರ್ಸೋದಿಗೆ ಒಂಜಿ ಮಂಗೆ ಇತ್ತಮಲ್ಲ ಬಿರ್ಸದಿಗೆ ಬಾತಿರ್ನಿಂದ ಅಂಡ ಯಾನೊಂಜಿ ಬಿರ್ದಿದ ಬೀರೇದೇನು ಸಹಿಸೋಣ ಎಂದು ಆಲೋಚನೆ ಹೇಳ್ತಾನ ಸಂಕ ಕೆಲವರು ಬಾಯಿಡು ಎತ್ತಲ ಕಟ್ಟೀರಿ ಯಾನು ಬಾಯಿಡೇ ಬನ್ಪುನ ಎತ್ತು ಕಾರ್ಯರೂಪಣ ಮಲ್ತು ತೋಜಾಯಿನೈ ಕೆಲವರು ವರ್ಷ ಸಂಕ ಕಟ್ಟುನಕಲುಳ್ಳೀರಿ ಅವು ಕಟ್ಟುದುಪ್ಪೇರಪ್ಪ ಈಡು ಕಟ್ಟುನಿದೆ ಬರ್ಪಿ ಕಟ್ಟೆ ಉಂಡುಂದೇ ಕಟ್ಟುನಿ ಅಂಡ ಯಾನ್ ಅಂಚತ್ತು ಹೊರ ಕಟ್ಟು ನಾವು ಶಾಶ್ವತ ಈ ಪೊರ್ತುಡು ಎಂಕಿ ತಾಂಟೇರೆ ಬರೊಂದು ಲತ್ತ ಈ ಕಟ್ಟೆ ನಡೆ ಯಾನು ಒರಿಪ ಎಂದೇ ಅನ್ಪುನಿ ಈ ಮಂಗೆ ತಾಂಟಂದ ಯಾನು ತಾಂಟಂದ ಉಡ್ಪೇನ ತೀರ್ವಾನಿ ಬರ್ದು ಈ ತಾಂಟಂದ ಯಾರು ಆತ ಸುಲಭ ಉಡ್ಪೇಂದ ಆಲೋಚನೆ ಮಾಡ್ತಾನ ತಾಂಟುವಂದ ಯಾವ ತಾಂಟುವೆ ಮೂಜಿ ಸರ್ತಿ ಅಲ್ಪ ಒಂಜಿ ರೊಟ್ಟೆ ಸರ್ತಿ ಅತ್ತು ಮೂಜಿ ಸರ್ತಿ ಕಟ್ಟು ನಿನ್ನ ತಾಕತ್ತು ಇತ್ತಂದ ತುಕ್ಕ ಈ ಪೊಲಿಪು ಅತ್ತ ಈ ದಾಯ ಮೂಜಿ ಸರ್ತಿ ದಾಯ ಕಟ್ಟು ಅವು ಕಾಯ ಹೊರ ಕಟ್ಟು ನಾನು ಉಂಟಾಯ ಕಾಯೇನ ವಾಚ ಮನಸ ಅಂದರ್ಥ ಐಕಬಾಡದು ತ್ರಿಕರಣ ಪೂರ್ವಕವಾದ ಪಂಪುನಿ ಒಂಜಿ ವೇಳೆ ಮಲ್ತನಂಚಿನ ನೀ ಪೊಲ್ತನೆ ಅಂದಂದ ಯಾನ ಜೀವಪ್ಪವರಿಗೆ ತೂಕ ಬುರ್ದು ಸಹಿತ ನಿನ್ನ ಸರ್ತ್ ಇಂದು ಸರ್ತನೆ ಈ ಒಂದತ್ತು ರಡ್ಡತ್ತು ಮೂಜಿ ಸರ್ತಿ ಕಟ್ಟು ಈ ಕಟ್ಟಿನಂಚಿನ ಬಿರು ಬಗರಿದ ಸಂಕೋನು ಒರಿಯರ ಬುಡಿಯನ್ನಾಡ ಯಾನು ಹನುಮಂತ ಇತ್ತದಾದ ಪ್ರಯೋಜನ ಈ ಕಟ್ಟಿನ ಸಂಕೋನು ಪೊಲ್ತೀಜಿಂದ ಅಂಡ ಪೊಲ್ತಂಡ ಈ ಬಣ್ಣ ಈ ಜೀವದತ್ತನು ಅಂದತ ಯಾನ್ ಬತ್ತ ಬದುಕುಜಿ ಈ ಬದುಕುಜಿನ ಬನೋಲಿ ಆಂಡ ಎಂಕಂಚ ಪನಿಯರಾಪುಜಿ ಈ ಕಟ್ಟಿನ ಸಂಕೋನು ಐನಿ ಎನ್ನ ಎಡಕಾರದ ಉಂಗುಷ್ಟ ಊರುದಿ ಅನ್ನು ಪೊಲಿಪೆ ಅಂದ ಒಂಜಿ ವೇಳೆ ಪೊಲಿಪೆರ ಆಯ್ಜಿಂದ ಅಂಡ ಆಯ್ಜಿಡ ನಿನ್ನಲಕ್ಕೆ ಸಯ್ಯರ ಎಂಕಾಪುಜಿ ಯಾನು ಇನಿ ಮುಟ್ಟ ರಾಮದಾಸೆ ರಾಮಭಕ್ತೆ ಅದನ್ನ ಪುದರುಂಡು ನನ್ನರ್ದು ಬೊಕ್ಕ ಒಂಜಿ ವೇಳೆ ಸೋತಂಡ ಅಂಡ ಯಾನು ನಿನ್ನ ಸೇವಕ್ಕೆ ಈ ಬಂಡಿಲಕ್ಕೆ ಯಾನುಪ್ಪೆ ನಿನ್ನ ಪಾದ ಸೇವಕ್ಕೆ ಅದುಪ್ಪೆ ಎಂಕ ನಿನ್ನ ಪತೊಂದು ದಾಲ ಆಯರಜ್ಜಿ ಈ ಒಂಜಿ ಮಂಗನಲ್ಲಿ ಪಾವು ಯಾನ ಮಾತ ಇತ್ತಿನ ಬುರ್ದು ಬತ್ತನೆ ಇತ್ತೆ ನಿನಡ ಬಂತೆ ಫೋನೆ ಕೊಂಚ ಮಂಗನ ಪತೊಂದೆ ಸುರುವೆ ಬಂದ್ಪುನು ನಿನನೊಂಜಿ ಲೆತ್ತೊಂದು ಬೋಪುಜಾನ್ ಬೊಕ್ಕ ರಾಮೇಶ್ವರಡೇ ಬುರ್ದು ಬೋಪುನಿ ಗೊಬ್ಬರ ಜನ ಅವನಿ ಎಡ್ಡೆಡ್ಡ ಕ್ಷೇತ್ರಕ್ಕೆ ಬೋನ ಒಂಜಿ ಕ್ರಮ ಉಂಡು ದಾದಾನ್ಲ ಬುರ್ದು ಬರೋಡಿಗೆ ಅಂಚೆ ಎನ್ನಲ್ಲೇ ಕೊಡು ನಾನು ಮೂಲೆ ಬುರ್ದು ಬೋಪುನಿ ಅಂತ ಇದು ಎನನು ಬುರ್ದು ಬೋಪನ ಜೀವ ಬುರ್ದು ಬೋಪನ ಅವು ತೂಡತ್ತ ಈ ಜೀವಡು ಉರಿಯಡ ಮಲ್ಲತ್ತೆ ಈಗ ಸಯ್ಯರಾಪುಜಿ ಬಂದತ್ತ ನೀನಾನು ವಾಕಾರಣಗಳ ಸೈಪನ ಜನ ಪಾತರಣ ಮಾತ್ರ ತೆರಿದಿನಿ ಅಂದ ಹನುಮಂತಗೆ ಸಯ್ಯರ ಪೂಜೆಯಿಂದ ನಿಕ್ಕಳ ಗೊತ್ತು ದೆರ್ತ ಬರ್ತದೆ ಅಪಗಂಡ ತೂಕಗೆ ಕೈತ ದೂರು ಬುಡೋಡೊಂದು ಎಂಚಾಂದ ಬಂಡದು ತೂವಡು ಬಂದ್ಪುನ ಹಂಗ ಇತ್ತನಿಂದ ಅಂಡ ವಾಬಘಟನೆಯನ್ನ ಬಿರುಟು ಜೋಡಿ అయిన ಪಗರಿನ ಬೆರ್ತನ ಪೆಟ್ಟು ತುಳು ಪುಡ್ತ ತಯಾರಾದ ಬೇಕು
ಒಂಜಿ ಸರ್ತಿ ಕಟ್ಟಿಯ ನಾ ಜೈ ಶ್ರೀರಾಮ್ ಓಣು ನಿನ್ನ ಸಂಕ ಅವೇನು ಸುರೂಟ ಅಂದಾಜಿ ಬಂತಿದೆ ಎಂಚಿನದು ಸುರೂತ ಒಂಜಿ ಕಟ್ಟಡ ಪಲಂಚೆನೆ ಎಂಚ ಅವೊಂಜಿ ತುಯ್ಯರೆ ಹಾ ಹಾ ಎಂಚ ಉಳ್ಳ ಇನ್ನು ಹಾ ಬಲೆ ಬಲೆ ಯಾನ ಮೋಜಿಂದ ಪಂತನ ಉದ್ದೇಶ ಅಲ್ಲ ಅವೇ ನಮ್ಮ ಪಣ್ಣ ಕೊಂಚ ಪಾತರಂಡು ಬೊಟ್ಟುದು ತೂಪು ನೀನು ಬೊಟ್ಟುದು ತೂಯಿ ನಂದು ಬೊಟ್ಟುದು ತುಯ್ನಿ ಅಪಣ್ಣ ತಟ್ಟುದು ತೂಡ ನನ್ನವರ ತಟ್ಟದು ತೂಪುನಿ ಅಪಗಂಡ ಬಿರುಕು ಪಗರಿನ ಗೋಡಿಯಾದ ಇಂದ ಪ್ರಯೋಗ ಮಲ್ತದೆ ತೋಳ ಅದ್ಭುತವಾಯಿನ ಸೇತು ನಿನ್ನ ಕೈ ಚಳಕೊನು ಏನು ಮೆಚ್ಚೋಡೆ ಕಣ್ಣು ಮುಚ್ಚಿದ ಉಳನಗ ಪಗರಿರ್ದು ಮುಡ್ನಂಚಿನ ಬಿರು ಆ ಪಗರಿ ಒಂಜತ್ತು ರಡ್ಡತ್ತು ನೂದು ಸಾವಿರ ಅದು ಈ ಕಡೆರ್ದು ಆ ಕಡಲು ಮುಟ್ಟ ಕಣ್ಣೆತ್ತನೆಗ ಜೋಡಿಯೊಂದು ಸಂಕಾಯಿನ ಪೊರ್ಲುನರ ತುಯ್ಯನು ಆ ತೂಯಿನಕ್ಕೆ ಅನು ಮೆಚ್ಚಿಯೆ ಅಂಚ ಪಂಡದು ಇಂದು ಎನ್ನ ಉಂಗುಷ್ಟನು ತಾಗುನ ತಿಜ್ಜಿ ತುಳ ಜೈ ಶ್ರೀರಾಮ್ ರಡ್ಡು ಪೋಂಡು ರಡ್ಡು ಪೋಂಡು ತರವೆಚ್ಚ ಮಲ್ಪುನ ಯಾನತ್ತು ನನ್ನ ಒಂಜಿ ಒರಿದಿನತ್ತ ಅವು ಯಾವುಂಡ ಸೈಯೋಡು ಅತ್ತ ನನ್ನ ಬದುಕೋಡು ಈ ನಿರ್ಣಯ ಮಲ್ಪರೆ ಪುನಂಚಿನ ಈ ಸೆರ್ತದ ಅಕೇರಿದ ಈ ಬಾಣ ಪ್ರಯೋಗ ಐದು ನಡು ಒಂಜಿ ಪನ್ಪುಡಿ ಇಡಗೆ ಉಂತಾಗ ನಾನು ದಾಯಿ ಸೈಪುಣಿ ರಾಂದು ಇದೆ ಉಂತುಂಡ ಯಾನು ತೂಕುಲಾಗ್ಯೋಡು ಉಂತಂಡ ಸೋತಲೆ ಕಾಯ್ಜ ಅತ್ತ ಪೊರ್ತುಲ ಕೆಲವರೇ ಕಡೆ ಸುಡು ಮೊಕ್ಕಡೆ ಪೊರ್ತು ಕಡೆ ಸಾವು ನಿಂದು ಪೊರ್ತು ಕಡೆ ಸುನೊಂದು ಎಂಚಲ ಮುಗಿಪುಣೆ ಕರ್ತಜ್ಜಿ ಯಾನ ಒಂಜ ಬದುಕೋಡು ಅತ್ತಂಡ ಸೈಯೋಡು ನನ್ನ ಕೊಂಚ ಸಾರ್ಥಕ ಅಂತ ಅಂದಾವಡು ಈ ಸೈಪುಣೆನು ತುಯರೆ ಎಂಕ ಮನಸಿಜ್ಜಾತ ಈ ಒಂಜಿ ಎನ್ನ ಬೆರಿ ಬತ್ತದ ಬರ್ಪುಣ ಆಯೋಗ ನಿಕ್ಕ ಬರ್ರಲ್ಲಿಂದ ಯಾನು ಪುಣೆ ಒಂದಿಲ್ಲ ಇಂದ ಮೂಜಿನ ಅಸ್ತ್ರ ಬುಡ್ತೆ ತೂಲ ತಯಾರಾತಲು ಸೇತನ ಇಡಗ ಮುಗಿ ಉಂಡಿನ್ನ ಇಡಗ ಮುಗಿಂಡು ಮೂಜಿನೆತ್ತ ಸರ್ತ ಪಾಡಿಲೆಕ್ಕಡು ಮೂಜಿನೆತ್ತ ಸಂಕ ಆತುಂಡು ಅತ ಅಂದು ನೆಕ್ಕು ನನದಲ ಜೋಡಿ ಸೇರೆ ಉಂಡ ನನ್ನ ಜೋಡಿ ಸೇರಜ್ಜಿ ಪಣ್ಣ ಪಾತರ ಪಲ್ಲೆಕನೆ ಅತ ಯಾನು ಪೊಲಿಪುನರ್ದು ಮುಡಿಂಡ ಕೇಳೋಡತ ದಯಪಂಡ ಈ ಪಂಡ್ರೆ ಬಲ್ಲಿ ಅಮ ಸೌಡಿ ಪೊಲ್ತ ಎನ್ನ ಇತ್ತುಂಡು ನನಲ ಅಂದು ಅತ ನನ್ನ ಪಿರ ಬಂಡಕ್ಕೆ ಬಿಲ್ಲಂಡ ಮಾರ ಪನ್ನೆನು ಪಂಡು ದಾಂಡು ನನ್ನ ಈ ದಳ ಬಂದೋಡ ಅಪವಾಡ ಪೊರ್ತುಗಳ ಸಾವಣ ಪೊಡ್ಚಾತ ಯಾನು ನಿಕ್ಕ ಪುರ್ಸೋತುಂಡದಣ್ಣ ಇಂಕ ಪುರ್ಸೋತಿಜ್ಜಿದಂಕರ ಬತ್ತಾಂಡು ಕಾರಣ ದರ್ತದೆ ಎಡಕಾರದ ಉಂಗುಷ್ಟರು ಜೈ ಶ್ರೀರಾಮ್ ಓ ಜವಣ ಎಂಚಿನಂದು ಪುದರ ಪಂಡ ಮಧ್ಯಮ ಪಾಂಡವೆ ಅರ್ಜುನೆ ಭಾರಿ ಭಾರಿ ತಂಕದ ಪಾತೆರನು ಪಾತೆರಿಯ ಇಂದು ವಾ ಲೆಕ್ಕ ಈ ಲೆಕ್ಕ ಬಾಡಿನಿ ಎನ್ನ ರಾಮದೇವರೇನು ಬಿಡುವೇನು ಪಂಡ ಬಾಮಿತದ ಪಂಡೆ ಬುಡ್ಕ ಇಡೆಗೆ ಎಂದು ಕಟ್ಟುವೆ ಒಂಜತ್ತು ರಡ್ಡತ್ತು ಮೂಜಿ ಸರ್ತಿ ಕಟ್ಟುವೆ ಪಗರಿದ ಸಂಕ ಓಲುಂಡಿಯ ನಿನ್ನ ಪಗರಿದ ಸಂಕ ಓಲುಂಡು ಈ ಭಾರೀ ಮಲ್ಲ ಕಳತ್ತಾಯಿ ಎಂದು ಗೊತ್ತಾಂಡು ನಿನ್ನ ಪಾತರಲ ಭಾರೀ ಪೊರ್ಲುಂಡುಂದುಲ ಗೊತ್ತಾಂಡು ಪಾತೆರಡು ಮಲಮಲ್ಲ ಪಾತೆರಡು ನಿಕುಲು ಮಂತಿನ ಬೇಲೆ ವಾ ಲೆಕ್ಕ ಪಾಡೆರ ಬಲ್ಯ ಏಪಲ ಎದುರುದಾಯನು ತೂಯಿನಾಥ ಪೆಟ್ಟಿಗೆ ಆಯ ಬಜಿ ಸಸರ ಬಜಿ ಕುಂಬು
ಇಂಚ ಪೂರ ತತ್ತದ ಲೆಕ್ಕ ಪಾಡರ ಬಲ್ಲಿ ಹುಟ್ಟಿದ ನರಮಾನ್ಯಡ ಪ್ರತಿ ಒರಿಯಡಲ ಒಂಜತ್ತು ಒಂಜಿ ರೀತಿದ ತಂಕ ಅವು ದೇವರು ಉಳೈಡು ಕೊಡ್ತುಪ್ಪೇರು ಯಾನು ಹನುಮಂತೆ ಎಂದು ಬಂದಾಗ ಹನುಮಂತನ ಚಿತ್ತನ ಅಂಚ ಇಂಚ ಆಯೆ ಮಾರುತಿ ಆಯೆ ಬಜರಂಗಿ ಆ ನಮ್ನೆ ಈ ನಮ್ನೆ ಕೈಟ್ ಗುಡ್ಡನು ದೆರ್ತದಿನ ಎಂಚೆಂಚಿನ ಪೂರ ಪಂಡಯ ಈ ಪಂಪು ನಾವು ಪೂರ ಕೇಂದಿನವು ಯಾನೇ ಹನುಮಂತೆ ಎಂದು ಪಂಡನಲ ನಿಕ್ಕ ಅರ್ಥ ಈಜಿ ಇತ್ತಾಂಡಲ ಅರ್ಥ ಅಂಡತ ಒಲ್ತಾ ಪುಟ್ಟುದಿನ ಈ ಊರಿಗೆ ಬತ್ತದು ಈ ರಾಮೇಶ್ವರದ ಕಡಲ ಕೊಡಿಟ್ಟು ದಾಯೇ ಈ ಸೈಯೋಡು ಈ ಸೈತದೆಂಕದ ಆಲ ಆಯರಜ್ಜಿಯ ಬಾಳೆ ಬಾರಿ ಕಲೆತ್ತಾಯಿ ಬಾರಿ ತಂಕದಾಯಿ ಏರು ಪೆದ್ದಿ ಅಪ್ಪನ ಮಗನ ಅನ್ನ ಓಲ ಕಾಡ ಬರಿಟಿತ್ತಿನ ಈ ಪೊಯ್ಯದ ನಡುಟ್ಟು ಎನ್ನಾತಿಗೆ ಪೊರಲೊಂದಿತ್ತಿನ ಮಲೆಮಂಗೆ ಎಂದು ಲೆತ್ತದ ಪಾತೆರಗು ತಿಕ್ಕಲ್ದು ಇನಿ ಸಯ್ಯರ ಪಿದಡೊರ್ಚಿ ಈ ಸೈತದೆಂಕದ ಆಳ ಆಯರಜ್ಜಿಯ ಈ ಒಲ್ತು ಬತ್ತನ ಅಡೆಗೇ ಹೋದು ನಿನ್ನ ಊರುನು ಸೇರೋನು ನಿನ್ನನ್ನು ಕಡಪೊಡ್ತಿನಕ್ಕಲು ನಿನ್ನ ಪೆದ್ದಿಯಪ್ಪೆ ನಿನ್ನಕ್ಕಲು ಪಂಪುನಕ್ಕಲು ಪೂರ ಇಲ್ಲ ಬಿಡ್ದು ಪೋತಿನ ಮಗೆ ಇನಿ ಬರುವೆ ಎಲ್ಲ ಬರುವೆ ಕಾತೊಂದುಪ್ಪೇರು ದಾಯೆ ಬೊಕ್ಕಡೆ ನಮ್ಮ ಉಳೈ ನಡತಿನ ಪಂತನು ತೂಯಿನ ಕುಲ್ಲ ಏರ್ಲ ಇಜ್ಜಿ ಕೇಣಿನ ಕುಲ್ಲ ಏರ್ಲ ಇಜ್ಜಿ ಅಂಚಾದಿದ್ದೇನು ಪಂತಾಂದು ಎಣ್ಣೆ ಅಂದೆ ಬಜಿ ಮಂಗಳ ಸೋತಾಂದುಲ ಎಣ್ಣೆ ಅಂದೆ ಸೋತಿನಿ ವೀರ ಹನುಮಂತನ ಪಂಡದು ಎಣ್ಣೆಯೊಂದು ನಿನ್ನನ್ನು ಸೈವರ್ಚಿ ಪಂಡದು ಪೋ ಪೋ ಈ ಬತ್ತಿ ಸಾದಿಗೆ ಪಿರ ಬತ್ತದ ಬೋದು ಬದುಕೊನು ಪೋ ಪೋ ಬೋಡಿತ್ತು ನಾಯಂಕ ಈ ಬೇಲೆ ತಾಯಿಗೆ ಬೋಡಾಂಡು ಗಾಂಧೀವ ಬಿರುವೆ ಎಂದು ಪುಗರ್ತೇನೆ ಪಡೆಯಿನ ಊರು ತಿರ್ಗೆರೆ ಎಂದು ಬತ್ತೆ ಆಂಡ ಬಜಿ ಒಂಜಿ ಮಲೆಮಂಗೆ ಎಂದು ಯಾನ ತೆರಿನಾಯಿ ಆಂಡ ಇನಿಕಾನಗ ಆಡ ಇಂಕ ಸೋಳು ಬತ್ತನತ್ತ
ಆನ ಕೈಕ್ಲ ಕೋಳು ಕೊರ್ದು ಪೆಟ್ಟು ತಿನ್ಪಣಂಚಿನ ಸ್ಥಿತಿ ಬತ್ತನತ್ತ ಇಂಕ್ ಬೋಡುತ್ತಿನ ಇಂಕ್ ತುಂಬೆರ ತೀರಂದಿನಂಚಿನ ಪುದ ಒಂದು ಯಾನ್ ಎನ್ನೀಜಿ ಸುಲಭಡೋದಕ್ಕೆ ತರೆ ಕೊರಳಿ ಎನ್ನಿಯೆ ಆಂಡ ತುಂಬೆರ ತೀರಂದಿನಂಚಿನ ಪುದ ಅದೊಂದು ಪೋಯ್ದಿರ್ನತ್ತ ದಾನೆ ಮನ್ಪಡಿಯಾನ ಎನ್ನ ಪನಿ ಜೋಕಲಾಟಿಗೆ ಅದು ಪೋಂಡ ಅಂದು ಇಜ್ಜಿಂದಿತ್ತು ಆಂಡ ಏರಾವರಿ ಪೊಯ್ಯದ ರಾಸಿಡುಕೊಳ್ಳುದೆ ಕಾಡು ಮರರ್ದು ಮರಕ್ಕಲಾಗಿ ನಂಚಿನ ಮಂಗೆ ಒಂದು ಯಾನ ತೆರಿನಾಯಿ ಬೇಡ ಈತಲ ತಂಕ ಉಂಡು ಯಾನ್ ಎನ್ನಿ ಜತ್ತ ದೇವರೇ ದಾಯಗಾದು ಪೋಂಡಿಂಚ ಮೀನ ಪಾತೆರ ಕೇನ್ನಾಗ ಎನ್ನ ತಿಗಲಿಗೆ ಕತ್ತಿ ಬಾಡಿಲೆಕ್ಕ ಆಪುಂಡು ಬಿಸತ್ತಿ ಬಂಗಾರದ ಅಂಡಲ ಅಟಿ ಕುತ್ತುಂದಾಂಡ ಪ್ರಾಣ ಪೂಜ ಬಂಗಾರದ ಕತ್ತಿಡು ಕುತ್ತಲೆಕ್ಕ ತೋಜು ನಿಂಕ ಚ ದಾನೆ ಮನ್ಪಡು ಪಂಡಿನಂಚಿನ ಪಾತೆರ ಯಾನ್ ಬಿರುವೆ ಅದು ಪಂಡಿನಂಚಿನ ಪಾತೆರವೋ ಉಂಡು ಐನ ಒರಿಪೋಡ ಬಡ್ಚ ಇಜ್ಜಿ ಮೇನಂಚಿನ ಮಂಗಡಲ ಸೋತುದು ಯಾನು ಭೂಮಿದ ಮಿತ್ತು ಬದುಕೋಡ ಯಾನು ನಾಳುಕೈತ ನಾರಾಯಣ ದೇವರನ್ನು ನಂಬಿನಾಯಿ ಈ ಪೊರ್ತುಗಾರನ ಅನುಗ್ರಹ ಇಜ್ಜಂದೆ ಅದು ಪೊಯ್ದಿರ್ನಾದ ಅಣ್ಣ ಯಾನು ಬೇಡ ಸೆರ್ತು ಬಾಟ್ನಾಗ ಯಾನು ಎನ್ನೊಡಿತು ದೇವರನ್ನು ಎನ್ನಂದೆ ಪೋಯ ಯಾನು ದೇವರನ ದಯ ಇಜ್ಜಂದೆ ಪೌಂಡಿ ಅಂಕು ಮಲ್ಲೆತ್ತು ದೇವರನ ದಯ ಏಪಂಕ್ ಇಜ್ಜ ಬೊಕ ನನ ದಾನೆ ದೇವರಿಗೆ ಯಾನು ಬಡ್ಚಿಂದಿತ್ತು ನಾನು ಬೊಕ ದಾಯಿಗೆ ಬರೋದು ಬದುಕೋಡಿ ಯಾನು ನನ್ನ ಬದುಕುಜಿ ಯಾನು ಬದುಕುದು ಮೇಣಂಚಿನ ಮಂಗಡಲ ಸೋತುದು ಈ ಮಂಗಡ ಸೋತುದಿಲ್ಲ ನಾನು ಯಾನ ಬದುಕುದು ದಾದ ಸುಖ ಆಯ್ನ ಹೇಳ್ದ ಅವರ ಪಂಡೆತ್ತಾಯನು ನೀನಡ ಸೋತೆ ನೋಡ ಬೊಕ ಮೋಣ ದೋಜಿ ಪಾವುಜಿ ತೂಕು ಬುರ್ದು ಸೈಪೆ ಅಯ್ಯ ಪಣೊಂದುಲ್ಲೆ ನಿಕ್ ಬದುಕೋಡು ಆಸೆ ಇತ್ತನ ಬದುಕಲ ಪೋ ಎನ್ನ ಪುದರ ಬಂಡದ ಬದುಕಲ ಮೇನಂಚಿನ ಮಂಗನ ಪುದರ ಬಂಡದ ಬದುಕೋಡ ಬೊಕ ಏರಗಲ ಮೋನೆ ತೋಜಿ ಪಾವಡ ಅವು ತೋಜಿಪಾಯಂದಿತ್ತು ನಾನು ಅವಕ್ಕೆ ಮೋನೆಗೆ ಬಿಲ ಉಂಡು ನಾಂಡ ಇಜ್ಜಿ ನನ ಯಾನ ಬದುಕುಜಿ ಆಯ್ನ ಹೇಳ್ದ ಅವರ ಅಲ್ಲ ಒಂಜಿ ತೂತ ರಾಸಿನ ನಿರ್ಮಾಣ ಮಂತದು ಆಯ್ಕೆ ಲಾಗಿದೆ ಅನ್ನ ಪ್ರಾಣದೆತ್ತನು ಹರಿಯ ಬಗದಡೆ ಹರಿಯ ದೇವೇಂದ್ರ ಸಂಚಾರವನ್ನು ಪಂಚಿನ ಕುದುರೆ ಬೊಲ್ತಾ ಕಪ್ಪ ಸರ್ಪ ಜಾತಿದಾಗ ಅಪ್ಪೆ ಕದ್ರು ಪುಟ್ಟುನ ಪ್ರಶ್ನೆ ಪರಿಣಾಮ ಆ ಅಂಚಿನ ಕೇಂದ್ರ ಪ್ರಶ್ನೆಯ ಪರಿಣಾಮ ಓಡೆತ್ತಿನದು ಕೆಂಡ ರಡ್ಡಿಗೋ ಕಳತು ಮೂಜಿನ ಕಲ್ಜಿಗೋ ರೂಟು ರಾಜೇರಿ ಮಲ್ಪುನಂಚಿನ ಸರ್ಪಯಗಳು ಸರ್ಪ ಜಾತಿ ಪೂರಾ ಮುರಿದು ತೊಯ್ಯೋಳು ಅವು ಅಕ್ಲಿಗೆ ಶಾಪ ಕೇರ್ನ ಪ್ರಶ್ನೆ ಅಲ್ಲಿ ಕೇರ್ನಂಚಿನ ಕದ್ದುಗಳ ಪರಿಣಾಮ ಇಂಚಾಪುಡೋದು ಗೊತ್ತಿತ್ರ ಇಜ್ಜ ಆಂಡ ರಡ್ಡು ಯುಗತ್ತ ಕರಿಯತ್ತ ಆಯ್ತು ಮಧ್ಯೋಡು ಏತು ಮಾತ ಘಟನೆ ನಡೆತುಕೊಂಡು ದಾಯ ಪಂಡ್ಯಂದಕ್ಕೆ ಎಂಡ ತಾನಗ ಮನಸ್ಸಿನ ಮಲ್ಪೋಡ ಒಂದು ಕಸಬು ಉಂಡೊಂದು ಅಂಡ ಐನು ತಾನೇ ಜತ್ತಿಗೆ ಮಲ್ಪೋಡು ಇಜ್ಜಿ ಇಜ್ಜಿರ ಬೆರಣೆರೆ ಇಲ್ಲಿಗೆ ಕಳುವೇರಿಗೆ ಬೊಗ್ಗುವರಿಗೆ ಅವು ಪಾತ್ರ ಏತೊಂದು ಹಾಸ್ಯಾಸ್ಪದ ಬೆರಣೆರ ಇಲ್ಲದ ಕಂಡಿರ ಇಂಚಿನ ತಿಕ್ಕು ಅಕ್ಲೆಗೆ ಓಮಗು ಹೊತ್ತವನಂಚಿನ ಕಣಕ ಕುಶಾಸಮಿದೇನ ಅಥವಾ ಜನಿವಾರನ ಅಂಚಿನ ಪುಂಡ ಬ್ಯಾತ ಎಂಜಿನ ದಿಕ್ಕು ಆಯ್ತು ಆಂಡ ಕಳುವೇರು ಬೊಗ್ಗುದಿನ ಅಂದಿದೆ ಬೆರಣೆರ ಇಲ್ಲಡೆ ಕಳುವೇರು ಬೊಗ್ಗುದೇ ಇರೋದು ಮನ್ಪುಣೇನು ಪ್ರಾಣೇರು ಪಾರೋಂದು ಮತ್ತೆ ಅರ್ಜುನ ನಡೆದು ಊರಿಗೋರಿ ಏರಿಗೆ ಬೆರಣೆರಿಗೆ ಕಷ್ಟ ಬರ್ತನೆ ಅಂದಿಂದ ಅಂಡ ಆ ಕಷ್ಟ ನಿವಾರಣೆ ಆವಂದೆ ಧರ್ಮರೇ ನೀರು ಮುಟ್ಟುಜಿ ಸತ್ಯ ನಂಚಿನ ಅರ್ಜುನೇ
ಅಂಚಿಂಚಿದ ಅಕ್ಕೆ ಪೋಯ್ ಕಳುವರ ಹಾಕದ ಗಿಡತ್ತೆ ಕಳುವರಿಗೆ ಅಂಚಿ ಗಿಡತ್ತದ ಇಲ್ಲಡೆ ಬಂದ ನೆನಪಾಂಡು ಓ ಇದು ಯಾನು ತಪ್ಪು ಮಲ್ತೆ ದಯವಿಗೆಂಡ ಕಣ್ಣನಿ ಬಿಡದ ಜತ್ತಿನಂಚಿನ ಅದಕ್ಕೆ ಕಡತ್ತ ಆಮೇಲೆ ಪೋಡ್ತು ಬಿರು ಬಗರೆ ಕಣಾಯರೆ ಆಂಡ ಅಪ್ಪಗ ನೆನಪಾತಿದ್ದೀವಿ ಕಳುವರ ಗಿಡತ್ತಿನ ಗೊತ್ತಾಂಡು ಓ ಯಾನದ ನಾರದೇರ ಪಂಡ ಪಾತಿರೋ ನಾನು ಉಲ್ಲಂಘನೆ ಮಲ್ತೆ ಅಂಚಾದು ಆನೆ ಆ ಪರಿಸ್ಥಿತಿ ಬತ್ತಂದಲ್ಲ ಯಾನ ಐಕ್ಯತೆ ಇತ್ತ ಆಲೋಚನೆ ಮಾಡ್ಬಿಂಚಿನ ತ್ರೇತಾಯುಗತ್ತ ಹನುಮಂತೆ ದ್ವಾಪರಾಯುಗತ್ತ ಅರ್ಜುನೆ ಅಕ್ಲೆ ಒಂಜಿ ಪೊಣಕ್ಕೆ ಬಂಡಂಚ ಪೊಣಕ್ಕೆ ಬಂಡ ಬಾಬಲ್ಲಿಡು ಬಾಡ್ನಿ ಪೊಣಕ್ಕೆ ಪಾಡೋಡು ಅಂದ ದೈವ ಸಂಕಲ್ಪ ಅಂಚಾದ ಅರ್ಜುನಗಳ ಹನುಮಂತಗಳ ಪಣಕ್ಕೆ ಪಾಡೋಡು ಅಂಡ ಬಲ್ಲಿಂಚಿ ಎತ್ತು ಕಟ್ಟಿದೆ ಅವಡು ಅಂಚ ನಮ್ಮ ದೈವ ಸಂಕಲ್ಪತ್ತಿನ 10 ಮನೆ ಆಪಿದೆ ಅಂಚಾದು ಅರ್ಜುನೇ ತೀರ್ಥಯಾತ್ರೆಗೆ ಪಂಡದ ಅಲ್ತ ಬಿದಾಡ್ನಾಯ್ ಬಡಕ ಹಿಡಿದು ಬಿದಾಡ್ನಾಯ್ ಭಾರಿ ದೇಶ ಇಡೀ ದೇಶ ಸುತ್ತುದು ಬತ್ತದು ಮತ್ತೆ ರಾಮೇಶ್ವರ ಬತ್ತು ಉಂತಿದೆ ಇತ್ತೆ ನಮ್ಮ ರಂಗವು ಚಪ್ಪೋಡಪ್ಪಳು ಇತ್ತೆ ದಂಡ ಖಾಲಿ ಹನುಮಂತೆಲ್ಲ ಅರ್ಜುನ ಕೈತಲ್ ಉಂಟಿದ್ರೆ ಮಾತ್ರ ಬುಡ್ಡ ಬೇತ ಐದು ತುಂಬ ಹೋತಿಜಿ ಮತ್ತೆ ರಂಗೋ ಜಪ್ಪುನಿಂಚಿನ ನನ್ನ ದಾನೆ ಆವಡು ಬಂದದ್ದು ಯಾನ ಜಪ್ಪದು ಬನೋಡುತ್ತೆ ಅಂಚಾದು ಒಂಜಿ ವೇಷ ಪಾಡ್ನಂಚೈ ಸರ್ತಿ ಎಂಕೊಂಜಿ ವೇಷ ಪಾಡೋಡು ಆತನಿತ್ತೆ ಈ ಅರ್ಜುನಗಳ ಹನುಮಂತಗಳ ಪೊಣಕ್ಕೆ ಒಡೆರೆ ಬಡದು ಯಾನೊಂಜಿ ವೇಷ ಕಟ್ಟೋಡುತ್ತೆ ಸುಲಭ ಅಂಚಿನ ಬಾಕಿ ವೇಷ ಕಟ್ಟೋಡು ಅಂಡ ಬೇತ ವೇಷ ಮಾಡ್ಬಿಡೋದನ್ನ ಕೆಲವು ಪುರ ಬಣ್ಣ ಪೂಜೋಡು ಈ ಪುರ ದುತ್ತೈತೆ ಕಟ್ಟೋಡು ಅಂಡ ಬೆರನೇರ ವೇಷ ಹೊಡೆದ್ರೆ ಭಾರಿ ಸುಲಭ ಬೈಟಿ ತನ ಕುಂಟ್ರು ಪುರಾಗಿರ್ತದ ಕಂಡ ಒಂಜಿ ಕಚ್ಚೆ ಮಾತ್ರ ಆಯ್ತು ಬೊಕ್ಕಂತ ಗಂಧದ ಬರ್ರೆ ಹೋಯ್ತು ವೇಷ ಮಾಡತ್ತ ತೂಕ ಮಕ್ಕಳು ಆಡಿ ಪೋದು ಪಾತೇರು ದಾನಪ್ಪ ರಾಯುಗುಳ್ಳನೆ ಜಕ್ಕ ಚೌವನೆ ತೂಯ ಪೊತ್ತುನ ತೂಕು ಪೂರ್ವನೆ ರಾಯೋಡುಳ್ಳನೆ ಜಕ್ಕ ಚೌವನೆ ತೂಯ ಪೊತ್ತುನ ತೂಕು ಪೂರ್ವನೆ ರಾಯಮಗೆ ಕರ್ಕೊಂಡು ಗದ್ದೆರೆ ದಾಯ ಬರನು ಕುಡುಂಬ ಬಂದನ ಅಯ್ಯ ಜವನ ದಾಣರು ಸ್ವಾಮಿ ಪುಡ್ಡಿ ಆಡಂಡೆ ಆಡಪ್ಪ ನೀ ದೇವರಂಟೆ ಅನ್ಪಾಡು ನೂದು ಕಾಲ ಬದುಕೊಡಿ ಎಂಚ ನೂದು ಕಾಲ ಕ್ರಮ ಒಂಜಿ ಆಶೀರ್ವಾದ ಮಲ್ಪ ಒಂಜಿ ಕ್ರಮ ಅಂದುಂಡತ್ತ ಬ್ರಾಣರ್ನ ಪಾತೆರ ಯಾಪಲ ಪೊಟ್ಟ ಬಂದು ಬಲ್ಯಪ್ಪ ಯಾನ ಸಯ್ಯರ ವಿದಾಡ್ನೆ ಸ್ವಾಮಿ ಅಂದ ಐನೇ ಕೈತಲೆ ಬತ್ತಿಂದ ಗೊತ್ತಂಡ ತೂನಗ ನಿನ್ನ ಒಂಜಿ ಅರಸು ಮಗಲೆಕ್ಕ ದಿನ ದುತ್ತಾಯ್ತ ತೂನಗ ಇಂಕೊಂಜಿ ಅರಸು ಮಗಲೆಕ್ಕ ತೋಜುಂಡು ತರ ಒಂಜಿ ಕಿರೀಟ ಎಲ್ಲ ಉಂಡು ಬಕ ಬಿರು ಪಗರಿ ಪುರ ಉಂಡು ಬಿರುವೇನು ಈ ಬಿರುವೇನಾ ಅಡ್ಡಾಣ ಅಡ್ಡಾಣ ಅಂಚಾದು ಸುಮಾರು ಪೊರ್ತದ ಒಕ್ಕ ಈ ನೀಲ ಆಯಲ ಜೋರು ಪಾತ್ರ ಬರಕ್ಕೆ ಏನು ಅಂತ ನಿಂಗೆ ಕೇಂಡೆ ಕೇಂಡೆ ಯಾನ ನಿಕ್ಕಲ್ಲ ಎಂಚಿನ ಸಮಸ್ಯೆ ಉಂಟು ನಂಗೆ ದಯ ಬಂಡು ಎಂಕ ಮೂಜನ ಎತ್ತಾಯನು ನಂಗೆ ದಯ ಬಂಡ್ಬೋದು ಯಾನು ಅಂಚಿದು ಒಂದುತ್ತೇನು ಆಂಡತ್ತೆ ಪಾತ್ರ ನಿಖಲ ಪಾತ್ರ ಜೋರು ಒಂದುಂಡು ಪಾತ್ರ ಹತ್ತು ಇತ್ತ ತುಪ್ಪೆನೆ ಕಾಟ ಹೊತ್ತುಂಟು ಕಾಟ ಹೋಯ್ತಿದ್ದಾರೆ ನಿಗಳು ಅಂದು ಕಾಟ ಹೋಯ್ತಿದ್ರೆ ಸೂ ಹೊತ್ತೊಂದು ಕಾಟೋಡು
ಯಾನೆ ಕೊರ್ನೆ ಸೂ ಎಂಕಲ್ ಅವ್ರ ಕ್ರಮ ಉಂಡು ಹ್ಮ್ ಕಾಟ ವೈದ್ಯನದ ಬೊಕ್ಕ ಪುನಃ ಜಪ್ಪಡಾದು ಸೂ ಕೊರ್ನೆರ್ದ ಬೊಕ್ಕ ಈಗ ಸುತ್ತು ಬರ್ಪುನ ಕ್ರಮ ಇನ್ನೊತ್ತೆ ಕಾಟ ವೈದ್ಯನ ಸೂ ಬತ್ತೊಂದುಂಡು ಪುನಃ ಜೈತು ಕಾಟೋಡು ಸುತ್ತು ಯಾನೆ ಬರ್ಪುಣೆ ಈ ಬರ್ಪುನ ನಾವು ಆ ಕ್ರಮ ದಾಯಕಂಡ ಕಾಟ ವೈದ್ಯದ ಎಂಕಲ್ ಅವ್ರ ಕ್ರಮ ಕಾಟ ವೈದ್ಯದ ಐದು ಪುನಃ ಜಪ್ಪಡಾದು ಸೂ ಕೊರ್ನೆರ್ದ ಬೊಕ್ಕ ಪೆದಂಬು ಸುತ್ತು ಬರ್ಪುನೆ ಈತ ಪೆದಂಬ ಸುತ್ತು ಅತ್ತನ್ನ ಹತ್ತು ಅತ್ತ ಯಾಪಂಡ ನನ್ನ ಲಾಗೇರೋ ನನ್ನ ಪುನಃ ಜಪ್ಪಡಾವತ್ತೆ ಅಂದ ಅಂದ ಅಪ್ಪಂಡ ಪುನಃ ಜನ ಕಾಟ ದಾಯ ಸುತ್ತುವರೋಡಿ ಅಂಚ ಅದು ಕೇನ್ಯಾನ್ ನಿಕ್ಕಳೆಲ್ಲ ಇಂಚಿನ ಪಾತ್ರ ಕತೆ ನಡತ್ತನ ಹೆಂಗ್ ತೆರಿಯ ಅಂದ ಹೆಂಗ್ ಕೊಂಜಿ ರಡ್ಡು ಜನ ಕೂಡ್ದು ನಿಕ್ಕಲೊಂಜಿ ಪಾತ್ರ ಜೋರ್ ಪಾತ್ರ ಆಡತ್ತ ಅವು ಎಂಚಿನಾದ ಅಣ್ಣ ಅದೊಂದು ಕೇನ್ ಒಂಜಿ ಅಂಗ್ ಅಂಚ ಅದು ಎಂಕೋಡದು ಕತೆ ಇಂಚಿನ ನಡತನ ಪಣವಾರ ಅತ್ತು ರಡ್ಡು ಜನ ಲಡಾಯಿ ಮಂತ್ರಟ್ಟು ಮುಜೆಂತ ಈಗ ಲಾಭ ಉಂಡು ಒಂದು ಕೆಲವು ದಾಖಲೆ ಬಂದ್ಪೇರು ಅವು ಮೂರು ಲಡಾಯಿ ಆತಜಿದೆ ಅವತ್ತು ಇರು ಒಂಜಿ ಅವು ಬಣ್ಣ ಸರಿಯೋ ಕಾಟ ಹೋಯ್ತದ ನಾನು ಅದು ಕಾಟ ಹೋಯ್ತು ಒಂಜಿ ಬಣ್ಣ ಗಣಮದ ಅವು ತೂಣ ಗೊತ್ತಾನ ತೂನಗನೆ ಅಂದಾಜಾಂಡ್ ಕಾಟ ಅಂದ ಪುದರದಿ ಓಡು ಅಂಡ ಐಕ್ ಪುನಃ ಜಪ್ಪುಡ ಅವಳು ಇಜ್ಜಿಲೆ ಕಣಕದ ರಾಶಿ ಅವು ಅಂದ ಇತ್ತ ಸೂಗೊರ್ತನೆ ಕಣಕದ ರಾಸಿಗೆ ಅಂದ ಇತ್ತ ಕಣಕದ ರಾಶಿ ಕಾಟ ಆತಜಿ ಅಂಡ ಈ ಸುತ್ತು ಬರಂದುಲ್ಲನೆ ಅದು ಸುತ್ತು ಬರೋಡು ನಾಂಡ ಐಕ್ ಒಂಜಿ ಕಾರಣ ಉಂಡು ಅದು ಹೆಚ್ಚಿನ ಕಾರಣ ಪೂರ್ತಿ ಸುತ್ತ ಆತಿಜವು ಡೈರೆಕ್ಟ್ ಉಲ್ಲ ಅರ್ಧ ಸುತ್ತು ಕಮ್ಮಿ ಆತಂಡು ಪೂರ್ತಿ ಯೋಜನೆ ಉಂಡ ಇತ್ತೆ ಅರ್ಧ ಸುತ್ತು ಕಮ್ಮಿ ಆನಗನ ಇರ್ಬತ್ತಾರೆ ಇದಾಗ ಅರ್ಧ ಸುತ್ತು ಕಮ್ಮಿ ನಂಗೆ ಗೊತ್ತಾಂಡ ಆವಡಪ್ಪ ಎಂಕ ಅರ್ಧ ಸುತ್ತ ಒಂಜೇ ಸುತ್ತು ಕಮ್ಮಿಂದೆ ಬಂಡೋನು ನಾನೇ ಅಪ್ಡೇಟ್ ಸ್ವಾಮಿ ಓ ಇರ್ ದಾಯಕ್ಕೆ ಏನ್ ಬರ ಪಕ್ಕಡೆ ತಾನೆ ಈ ಸಯ್ಯರ ಬಿದ್ದಾಡ ಈ ಸೈಪುನ ದಾಯಿ ಎಂದು ಕೇಂದ್ರ ಅವ ಸಯ್ಯರ ಬಿದ್ದಾಡ ಸೈಪು ದಾಯ ತಯ್ಯೋಡು ನಾನು ಕಾರಣ ಬೋಡೆ ಕಾರಣ ಅಜ್ಜಂದ ಏರ ಮಗ ಸೀಕ್ವತ್ತದ ಸೈಪು ನತ್ತಿದೆ ಅವುಜ್ಜಿ ಕೆಲವು ದಕ್ಲೆಗ್ ಸಯ್ಯರ ದಾಲ ದಿನದಾಲ ಕೇನೋಡು ಜೀವ ಪೊರ್ತುಂದಾಲ ಅಜ್ಜಿ ಕತ್ತಲಗಿ ಜೆತ್ತನ ಕಾಂಡೆ ನರಮನೆ ಲಕ್ಕುಳ್ಳ ಅಜ್ಜಿ ಅಂಚಿನ ಸ್ಥಿತಿ ಉಂಡು ಉಪ್ಪುಂಡು ಉಂಡು ಕೆಲವರಿಗೆ ಮಲ್ಲ ಸೀಕ್ವತ್ತ ನಂಡ ಮರ್ದಿ ಜನ ಸೀಕ ಅಂದ ಸೈಪುಂಡು ನಡತ್ತೊಂದು ಪೋಯಿನಾಕ್ಲೆ ಪಟಕ್ಕ ಬರ್ದು ಸೈತ್ರ ಅಂದಪ್ಪ ಸ್ವಾಮಿ ಓ ಅತ್ತಿ ಇದಕ್ಕೆ ದಾಯ ಪನೋಡಿ ಅನ್ನ പനോട് ദായെന്ന് കാരണ ഉണ്ടായാലി അല്ലെങ്കിൽ തെരിയോട് കൊഞ്ചി അങ്ങ് ആ സൈപ്പുണ്ടല്ല ദായക്ക് സൈപ്പുಡು ಪಂಡ ಸೈಪುಣ ದಾಯ ತಯ್ಯ ಸೈತೇರು ಗೊತ್ತಾವಡೆ ಈರೊಂಜಿ ಪ್ರಾಯದಾರು ಅಂದ್ ಹಿರಿಯಾರು ಐಟೆಲ್ಲ ನೂಲು ಪಾಡ್ನಾರು ಅಂದ್ ನೂಲು ಪಾಡ್ನಾರುಡ ಯಾನು ದೆಂಗವನ ದಾಯಗೆ ಇರಕ್ಕೆ ಆಸೆ ಉಂಡೊಂದಿತ್ತು ಎರಡನೇ ಸುಳ್ಳು ನಿರಬಲ್ಲಿ ಬಲ್ಲಿ ಯಾನು ಇಂಚಲ ಸೈಪುಣ ಆಯ್ತ ಅಂದ್ ಕಂಡದು ಸೈಪುಣ ದಾಯ ಪಂಡು ದಾಂಡ ಸೈಕ ಅಂದ್ ಪಂಡ ಎಂಚಾಲ ಸೈಪುಣ ಉಂಟು ಎಂಚಾಣ ಸಯ್ಯರ್ನೆ ಬೀದಾಡ್ತಾನೆ ಎಂಚಾಲ ಸಯ್ಯರ್ನೆ ಬೀದಾಡ್ತಾನೆ ಸೈಪುಣ ನನ್ನ ತಾನೇ ಇರೋಂಡು ಎಂಚಿನ ಅಂಡ ಅದು ನರಮ್ಮಣ್ಣಿ ಒಂಜತ್ತೊಂಜಿ ದಿನ ಮಾತೆಲ್ಲ ತಯ್ಯೋಡು ಆಯ್ನಾನೆ ಅವಂದು ಅಂಡ ಈ ಜಕ್ಕ ಜವಣ್ಣೆ ಈ ತಯ್ಯರ ದಾಯ ಬಿದಾಡ್ದ ನಿಂಗೆ ಗೊತ್ತಾಯಿ ಪಕ್ಕಡೆ ಹತ್ತು ಸ್ವಾಮಿ ಪಕ್ಕ ಅವಂಜಿ ಮಂಗೆ ಉಂಡತ್ತ ಆಯ ಒಪ್ಪಡಪ್ಪ ಆಯನ ಸುದ್ದಿನ ಅಂಕದ ಐತೆ ಆಯನೆ ಕಾರಣ ಅವು ಮಂಗೆ ಅತ್ತ ಅಂದು ಅವು ಮಂಗನ ಸುದ್ದಿನ ಅಂಕ ಬರ್ತಿ ನಿನ್ನ ನಾಲಂಜ ಸುದ್ದಿ ಬಾತಿರ್ಗೈತೆ ಸ್ವಾಮಿ
ಕಟ್ಟುನ ಸುಡು கரி எங்கா கை ಯಾನ ಸೈಯೋಡುಂದೇ ಇಡೆ ಬತ್ತನತ್ತು ತೈಪುಂಡಲ್ಲ ಕರಗರ ಇಡದ ಎರವಲ್ಲಿ ಅಂದು ಅದು ಸೈಯೋಡುಂದೇ ಆನಂದಾಂಡ ಇಂಚ ಸೂಕು ಬುರ್ದು ಸೈಯೋಡ ಅವ್ರು ಕಡಲು ಈಗ ಲಾಗಿನ ಪೋಪುಜ ಪ್ರಾಣ ತೈಪುಣಾಗ ಸಾಧ್ಯ ಒಂಜಿರಡ್ಡ ನೋದು ಸಾಧ್ಯ ಉಂಡು ಎಂಚಲ ತೈವಲ್ಲಿ ಬಕ್ಕ ಅವ ಯಾರೇ ಕಾಡ ಕೆಲವರ ನರಮ ಲಾಗಿ ತಯ್ಯರ ಬಲ್ಲಿ ಬೇರೆ ಇವ್ರು ಅವಡುವೇರು ಆಗ ಅವಲೇ ಸೈಯೋಡ ಬೆತ್ತ ತಯ್ಯರ ಪೂಜ ಆಂಡಲ ಸೈಪುಣ ಉಂತಾಯರ ಉಂತಾಯರ ಪುಂಡ ಎಂಚ ವಾನಮನಡಾಲ ಸೈಪುಜ ಅಯ್ಯವಲ್ಲಿ ಬಕ್ಕ ಸ್ವಾಮಿ ಅಣ್ಣ ಈದಾಯ ತಯ್ಯರ ವಿದಾರ್ದ ಯಾನು ಮುಲ್ತಾಯತ್ತು ಮುಲ್ತಾಯತ್ತು ಅಂಡ ಬಾರಿ ದೂರದಾಯ ದೂರ ಒಂಚಿ ವಾಮೇಕಿ ಇರು ಆನೆಪುರ ಅಂದ ಕೇಂದ್ರ ದಾಡಿಗೆ ಏನಂದೆ ಅಲ್ಪದಾಯ ಆನೆಪುರ ಅಂದು ಈ ಅರ್ಜುನ ನೆನಪುದಾರು ನಿನ್ನಮ್ಮೆ ಪಾಂಡು ಚಕ್ರವರ್ತಿ ಒಳ್ಳೆರತ್ತೆ ಇಜ್ಜೇರು ಇದ್ದೀರ ಅರೆ ಎಂಕ್ಲೆ ಎಲ್ಲಿ ಒಪ್ಪುನಾಗನೆ ಎಂಕ್ಲು ತೂತಿಜಾರೇನು ಎಂಕ್ಲೆ ಎಲ್ಲಿ ಒಪ್ಪುನಾಗನೆ ಪೋತೆ ಎಲ್ಲಿ ಒಪ್ಪುಣ ಅಂತ ಇರ್ತು ಓದ್ತಿ ಅಂದ ಅಡ್ಡಾಣಪ್ಪ ಇಟ್ಲೆ ಸೈಪುಣ ಎಂಚಿನ ಕತಾನೆ ಯಾನು ಊರು ತಿರ್ಗೋಡು ಒಂದು ಬತ್ತನಾಯಿ ಅವಳು ಇತ್ತನಂಚಿನ ಪುಣ್ಯಕ್ಷೇತ್ರಗಳೇನು ಮಾತಾತ್ತುದು ಅವಳು ಮೀದು ಒಂಜಾವತ್ತು ಪುಣ್ಯ ಸಂಪಾದನೆ ಮನ್ಪೋಡು ಒಂದು ಪಿದಾರ್ದು ಬತ್ತನೆ ಹಿರಿಯಾಗ ಬಂತನೆ ಅಂಚೆನೆತ್ತ ಅಂದ ಊರು ಸುತ್ತಿ ನೋಡು ಕೋಶ ಓದಿ ನೋಡು ಒಂದು ಅಂದಂದು ಅಂಚ ಇಲ್ಲದೊಲಯೇ ಕುಳ್ಳುಂಡ ದಾದ ಉಂಡು ತುಯ್ಯರೆ ಊರು ತಿರುಗಿಂಡ ಒಂಜಾವತ್ತು ಲೋಕಾನುಭವಲ ಆಪಣ ಅಂದ ಅಂದ ಅಂಚ ತಿರ್ಗೋ ಒಂದು ಬತ್ತೆ ಎಡ್ಡೆ ಎಡ್ಡೆ ಉದ್ದೇಶ ಎಡ್ಡೆ ಅವೇತೋ ಎಡ್ಡೆ ದೇವಸ್ಥಾನ ಒಳಗೆ ಮಾತ ಪೋತೇನ ಅಂದ ಅಂದಪ್ಪ ಮಾತ ಪೋದು ಬತ್ತದು ಒಂದು ರಾಮೇಶ್ವರ ನಿಕ್ಲು ಬಡಕ ಹಿಡಿದು ಊರು ತಿರ್ಗೇರ ಬತ್ತನೆ ದೇವಸ್ಥಾನ ತಿರುಗೋಡ ತೆನ್ ಕೈ ಬರು ಅಂದಂದು ದೇವಸ್ಥಾನ ಪುಣ್ಯಪುರದ ಎನ್ ಕೈ ಅದು ಅಂಚಂದು ಮಲಮಲ್ಲ ದೇವಸ್ಥಾನಗಳೇ ಮಾತ ಪೋದೆ ಬತ್ತನೆ ಅಂಚೆ ಕೇದಾರನಾಥ ಬದರಿನಾಥ ಪ್ರಯಾಗ ಅಂಚಿದ ಪಿದಾರ್ದ ಅಂಚಿದ ಒಂಜಿ ಸುತ್ತ ಒಂದು ಬೈದನೆ ಇಂಚಿ ಬತ್ತದು ಈ ತೆನ್ಕಾಯಿಗೆ ಬತ್ತೆ ಅಂದ್ ಈ ಕಡಲ ವರಿಕೆ ಎತ್ತಿಯ ಅಂದು ರಾಮೇಶ್ವರ ಅಂದ್ ಹೆಡ್ಡ ಕ್ಷೇತ್ರ ರಾಮದೇವರ ಕಟ್ಟನಂಚಿನ ಸೇರ್ ಅಯ್ಯೋ ಈ ಕ್ಷೇತ್ರ ಮೈಮೀನು ಕೇನೋಡ ಅಂದು ಒಕ್ಕ ಮುಲ್ತೆ ಕಟ್ಟನತ್ತ ಅರ್ಥವಕ್ಕ ಲಂಕೆಗೆ ಪಾಯರ ಬಡಾಜ ಅಂದಿಗೆ ಅಂಚ ಮಾತ ಕೇಂದು ತೆರಿದು ತೂನಗ ಒಂಜಿ ಮಂಗ್ಯಲೆ ಮಂಗೆ ಅಂದು ತೋಜೊಂದುಂಡು ಆಯಡ ಕೇಂಡೆ ಎಂಚ ಏರಿ ಮಲೆ ಮಂಗೆ ಈ ಒಲ್ತು ಬತ್ತನಾಯಿ ಈ ಕಾಡು ಬಿಡ್ದು ಪೊಯ್ಯದರ ಸಿಗದಾನೆ ಬತ್ತ ಆಯ್ನ ತೂಣಾಕ ಮಲೆ ಮಂಗೆ ಎಂದು ಗೊತ್ತಾಡ ನೀಕ್ ಅದ ಮಲೆ ಟೆಪ್ಪುನೆತ್ತ ಮಲೆ ಟೆಪ್ಪುನ ಮಂಗೆ ಮಲೆ ಬಿಡು ಮಂಗೇನೆ ಮಲೆ ಬಿಡ್ದು ಇಡದಾಯಿಗೆ ಬತ್ತ ಪೊಯ್ಯದರ ದಾಯಿಗೆ ಬತ್ತ ದಾನೆ ಮುಳುಕೊಳ್ಳುದ ಕೇರ್ನಾಗ ಪಂಡೆ ದಾನೆ ಬಂಡಿ ಈ ನೀನು ಪುದರೆಂಚ ಅಂದ ಕೇರ್ನಾಗ ಪಂಡೆ ಯಾನು ವಾಯುದೇವರ ನಮಗೆ ಹನುಮಂತೆ ಎನ್ನ ಪುದರು ಹನುಮಂತೆ ಎಲ್ಲ ಹನುಮಂತೆ ಮೀ ಅನ್ನಂದಾಂಡ ನಮ್ಮ ತೂಯಿಜನ್ನಾಂಡಲ ಕನ್ನಡ ಆಯನ ಬಗ್ಗೆ ಕೇಳಂದನಾಕ್ಲ ಅತ್ತ ಬಗ ಹನುಮಂತನ ಚರಿತ್ರೆ ಭಾರಿ ಮಲ್ಲ ಉಂಡು ಅಯ್ಯೋ ಅವು ರಾಮದೇವರ ಕೇಳ್ನಾಗ ಪಂಪಾ ಸರ ತುದೆತ್ತ ಕೈತಲ್ಲ ಉಂಟುದು ಕೇಳ್ನಾಗ ಪಂತೆಗೆ ದೇವರಿಗೆ ಭೂಮಿ ಹಿಡ್ದು ಆಕಾಶ ಮುಟ್ಟಾಗ
ಬುಳೆತೆಗೆ ಆಯ ಬುಳೆನಗ ರಾಮದೇವರೇ ಪಂಡರಿಗೆ ಸಾಕಯ್ಯ ಬೆಳೆದುದು ಯಾವ ಉಂತಾಲ ನನ್ನ ತೀರಾಪುಜಿ ಎಂಕು ನನ್ನ ಬುಳೆರಣಿಕೆ ಜಾಗೆಲ್ಲ ಜಾಗೆ ಇಜ್ಜಿ, ಮಿತ್ತು ಜಾಗೆ ಇಜ್ಜಿ ನಾನು. ಆತು ಬುಳೆತ ಭೂ ವ್ಯೋಮ ಪಾತಾಳ ಲೋಕವ ನಡುಗಿಸಿದೆ ಪಂಡರಿಗೆ ಅಂದು ಅಂಚಿನಾಯವಳು ಇದು ಕಡಲದ ಮಲ್ಲ ಗಾಳಿ ಬತ್ತ ನಾನು ಉಂತಾಯ ಅತ್ತ ಅಂಚೆ ರಾವೊಂದು ಪೊಪ್ಪಣ ಮಂಗೆ ಈ ಓಳು ಅಂತ ಐಕ್ಯ ಬಂಡೆ ಇಂಚಾರ ಕಾರಣ ಉಂಡು ತೋಜಿನಂಚಿನ ಕಡಲ್ಗು ಎಂಕ್ಲು ಸೇತ್ಮೆ ಕಟ್ಟ್ಯ ಸಂಕ ಕಟ್ಟ್ಯ ಅಂದ ಅಂಚ ಅದೇ ಎಂಕ್ಲ ಶರೀರ ಮಾತ ಇಂಚ ಆತನೆ ಸಂಕಗಟ್ಟೆ ಭಂಗ ಮಾಡ್ತೀರಿ ಕಲ್ಲು ಮಣ್ಣು ಪೊಯ್ಯ ಮರ ಮಾತ ತುಂಬುದ ಎಂಕ್ಲಿಗೆ ಅಪಗ ಸಂಕ ಕಟ್ಟನಾಗ ಓಳ ಗೊತ್ತಾತಿಜಿ ಎಂಕ್ಲ ಶರೀರ ಇಂಚ ಆಪಣ ಒಂದು ಗೊತ್ತಾತಿಜಿ ಇಂಚ ಮಾತಾಡನು ಎನ್ನ ಕೈಟು ಬಿರು ಇತ್ತುಂಡು ಬಿರು ಬತ್ತಿನಂಜಿನ ಬಿರುವೆ ಅದೇ ಎನ್ನ ಬಾಯಿಡ್ದೊಂಜಿ ಪಾತೆರ ಬತ್ತುಂಡು ಬಿರುವರೆ ಪಾತ್ರೆ ಬರೋಡಿ ಏರೋಡ್ನಿ ಕೋಪ ಬತ್ತನೆ ಎತ್ತಿಗೆ ಏರುಂಡು ಏರ್ಂಡು ಬೋಡಿತ್ತು ನಂದು ಅತ್ತವಾಗ ರಾಮದೇವರಿಗೆ ದಾನೆ ಏರು ದಾನೆ ಅಂಡು ಯಾನು ಪಂಡೆ ರಾಮದೇವರಿಗೆ ದಾನೆ ದಾನೆ ಕಮ್ಮಿ ಆತುಂಡು ಕೈಟು ಬೋಡಿತಿರಂಚಿನ ಬಿರು ಇತ್ತುಂಡು ಐಕ್ ಬೋಡಿತಿರಂಚಿನ ಪಗರಿ ಇತ್ತುಂಡು ಎತ್ತುಂಡು ಆರ ಒಂಜಿ ಪಾತೆರ ಪಂಡೇರಂದಾಂಡ ಆರ್ನ ಪಗರಿಡ್ದು ಪೋಯಿನಂಚಿನ ಆರ್ನ ಪಗರಿ ಪೋಯಿನ ವಂಚಿನ ಬೇಲೆನ ಮಂತದು ಪಿರ ಬತ್ತದು ಆರೇನ ಕೈತಡೆ ಬರೊಂದಿತ್ತನಿಗೆ ಕೆರ್ದು ಅಂದಿಗೆ ಮೋಡ್ತಿರಂಚಿನ ಬೇಲೆ ಒಂಜಿ ಪೊರ್ತು ಕೃಷಾಶ್ವ ಪಂಪಣಂಚಿನ ಮುನಿ ಆರು 100 ಜನ ಜೋಕ್ಲೆನು ಪಡೆಯರಿಗೆ ಅಂದು ಆ 100 ಜನ ಜೋಕ್ಲೆಂಡು 5 ಜನಕ್ಲೆನು ಪಗರಿಲ 5 ಐತ ಮಂತ್ರಳ ಮಂತೆರಿಗೆ ಎದ್ದೆ ಓದುದಪ್ಪಗ ತಿರಿದಾನ ಇದು ರಾಮದೇವರನ ಬಗ್ಗೆ ತಿರಿಯಂದನಾಯದಾಲ ಹತ್ತು ಆರ್ನ ಇತ್ತರಂಚಿನ ಶಕ್ತಿದಾನ ಎಂದು ತಿರಿಯಂದನಾಯದಾಲ ಹತ್ತು ಅಂದಪ್ಪ ಅಂಚಿನ ಮಲ್ಲ ಬೇಲೆ ಮಂದಿರ ಶ್ರೀರಾಮಚರಿತ ಬಂಡ ಮಾತೆಲ್ಲ ಓದೋಡ ಆಯ್ನ ನೀವು ಅಯ್ಯೋ ಐನ ಕೇಳಂದನಕ್ಲಿ ಏರುಳ್ಳಿ ಇರ್ಬೇಕು ಅಂಚಿನ ಮಲ್ಲ ಶಕ್ತಿ ಇತ್ತನಂಚಿನ ರಾಮದೇವರು ದಾಯಗಿಂಚ ಮಂತೇರು ಎಂಕು ಪುಟ್ಟುನಂಚಿನ ಒಂಜಿ ಸಂಖ್ಯವು ಸರಿ ಸರಿ ಅವು ನಿಜವಾಗಿ ನರಮನೆಯ ಪುಟ್ಟೋಡಾಯಿನ ಸಂಖ್ಯೆವು ಯಾಣ ಇನ್ನು ಕೇಂಡೆ ಹಾಗೆ ಪಿಸುರು ಬತ್ತನು ಹಾಗೆ ಪಿಸುರು ಬತ್ತನ ಹಾಗೆ ನಾನಂಡಿ ಈ ಓರ ಅಂಚ ಮಂತುದಾನ ಪಗರಡೊಂಜಿ ಸಂಕ ಕಟ್ಟ್ಯಾರ ಆಪುಣದು ನಿಕ್ಕು ಗೊತ್ತುಂಡ ಯಾನ ಅಂಡ ಯಾನೆ ಕಟ್ಟುದು ಬಂದವಡು ಯಾನೆ ಕಟ್ಟುದು ಐನ್ ಮಣ್ಪೇರ ಆಪುಣ ಹಿಂಗ ಗೊತ್ತುಂಡವು ಮಣ್ಪೇರ ಆಪುಣದು ಗೊತ್ತುಂಡು ರಾಮದೇವರಿಗೆಲ್ಲ ಗೊತ್ತಿತ್ತುಂಡು ಮಂತುದಲೆ ಅಂಡ್ ಮಂತುದಲೆ ಅಂಡ್ ಈ ಓಲಾಂಡ ಮಂತ ಯಾನ ಮಂತದೆ ಯಾನು ದೇವೇಂದ್ರನ ಐರಾವತನೆ ಯಾನು ಭೂಮಿಗೆ ಜಪಡೋದೆ ಯಾನು ಮಂತಿರಂಚಿನ ಬೇಲೆನ ಪೂರ ಪಂಡೆ ಅವು ಈ ಮಂತನ ಬೇಲೆ ಅನ್ನೊಂದು ಮಂತದೆ ಪಗರೆಡು ಸಂಕಾಪುಣಂದಾಂಡ ಯಾನ ಏನು ಬುಡಾಯನು ಕೋಪ ಆತುಂಡು ರಾಮದೇವರ ಕಟ್ಟಿನಂಚಿನ ಸೇತ್ಮದ ಎದುರುಡು ಯಾನು ಕುಡಂಜಿ ಸಂಕಾರ ಯಾನು ಬುಡಾಯ ಕುಡೊಂದು ಸಂಕ ಉರಿಯರ ಬಲ್ಲಿ ತೋಜರ್ನೆ ಬಲ್ಲಿ ತೋಜಿನ ಎಂಚಿನ ರಾಮ ಸೇತುಮೆನೆ ಅವು ಬುಡ್ಡ ಬೇತ ಇಜ್ಜಿನು ಎಂಕ್ಲಿಗೆ ಸಿರ್ತಾಂಡು ಸಿರ್ತು ಎಂಚ ಸಿರ್ತು ಬಂಡ ಕಟ್ಟಿಯ ರಾಪುಂಡು ಯಾನು ಕಟ್ಟುವೆ ಕಟ್ಟದು ತೋಜಾವೆ ಅಪ್ಪಗ ಐದಾನಂಡಿ ಈ ಕಟ್ಟಿ ಅಂದ ನಾನು ಬಳಿಪೇನು ಅಂದ ಅಹಂಕಾರ ಅತ್ತವು ಅತ್ತ ಪಲ್ಲೆ ಅತ್ತವಾಗ ಈ ಕಟ್ಟನ ದಾಯ ಬಲಿಪೋಡು ದಾಯ ಬಲಿಪೋಡು ಪೊಳಿಪು ನಾಡ ಯಾನ ಕಟ್ಟಂದ ಬಿಡುವೇನ ಅವ್ನು ಇತ್ತದು ಅಂದವಳು ಇತ್ತದು ಅಂದ ಬೊಕ್ಕ ಇತ್ತೆ ಪಗರಿಡ್ಲ ಒಂಜಿ ಸಂಕ ಕಟ್ಟೆರ ಆಪುಣಂದಾಂಡ ಅವೊಂಜಿ ಚರಿತ್ರೆ ಅತ್ತ ಅಂದಪ್ಪ ಐನು ತುಯ್ಯರ ಒಂಜಿ 10 ಜನಕ್ಕೆ ಬತ್ತದು ತುಯ್ಯರ ಬಿರುವೆ ಅಂದು ಜಗತ್ತಿಗೆ ತೋಜ ಐನ ಒಂಜಿ 10 ಜನಕ್ಕೆ ಬತ್ತದು ತುಯ್ಯರ ಪೂಜೆ ಅವಳು ಇತ್ತು ಅಂಡ ನನದ ಯುಗತ್ತಾಗ್ಲಿ ಬರ್ಪಣಾಗ್ಲಿಗ ಕಡತ ಹೋತೋಲೆ ಆಯ್ತಾ ಆ ಪೂಜಾ ಬೊಕ್ಕ ಅವು ಆ ಪೂಜಿ ಬಂಡೆ ಆ ಪೂಜೆ ಬುಡು ಪೂಜಿ ಬಂಡೆ ಅಂಚ ಸೇರ್ತಾಂಡು ಅಪ್ಪ ಸೇರ್ತು ಬಾರಿ ಜೋರ್ ಅಂಡು ಅವೇ ಜೋರ್ ಕೇನೊಂದಿನ ಕಡು ಅಂಚ ಎಂಕ್ಲ ಒಂಜಿ ಪಾತೆರಲ ಅಂಡು ಎಂಚ ಕಟ್ಟುಂಡ ಎಂಚಿನ ಪೊಳಿತುಂಡ ಎಂಚಿನ ಪಕ್ಕಡೆ ಕಟ್ಟದು ಪಕ್ಕಡೆ ಪೊಲಿಪುಣ ಕಟ್ಟು ನೀಯತ್ತ ಕಟ್ಟುಣ ಯಾನು ಎಂಚ ಪಾತೆರ ಅಂಡು ಯಾನು ಕಟ್ಟುವೆ ಕಟ್ಟುಂಡ ಆಯೆ ಪೊಳಿತ ಅಂದ ಯಾನು ತೂಕು ಬುರ್ದು ಸೈಪೆ ಒರಿ ಪೂಜಾನು ಆಗ ಸಯ್ಯರ ಪೂಜೆಗೆ ಆಗ ದೇವರನ ವರ ಉಂಡುಗೆ ಚಿರಂಜೀವಿ ಅಂದಿಗೆ ಆನಿ ರಾಮದೇವರ ಪಣ್ಣ ಪಾತೆರೊಂದಿಗೆ ಅಂದಿಗೆ ಬಕ್ಕ ದೇವತೆಲ್ಲ ಮಾತ ಪಂತೆರಿಗೆ ಅಂಚ ಇಂಕ ಐನು ಸಯ್ಯರ ಪೂಜಿ ಬರುವ ಬ್ರಹ್ಮರ್ಷಿ ಪದವಿ ನಿನ್ಗೆ ಪಂತೇರಿಗೆ ಅಂದ ಹನುಮಂತ ಪಂಡಿ ಆಯ್ನ ಹಿಡ್ದವರ ಯಾನು ಈ ಪಣ್ಲೆಕ್ಕ ಯಾನು ಕೇಳುವೆ ಈತನಟ ಯಾನ ರಾಮದಾಸೆ ನಾನು ಅರ್ಜುನದಾಸೆ ಅದು ಬರ್ಪೆ ನಿನ್ನ ಚಾಕಿರ್ದ ನಿಕ್ಕೊಂದು ಜನ ತಿಕ್ಕುದಪ್ಪ ಅತಿ ಎಂಕ್ ಬೊರ್ಚಾಯಿ ಯಾರು ತಾನೆ ಮಂಗೇನಲ್ಲಿ ಪಾವನ ಏನ ಆಂಡಲ ಒಟ್ಟಿಗೆ ಬರ್ಪೆ ನನಗದ ಬೊರ್ಚಿ ಮನೆ ರಾಮಡ ಅವು ಆಪುಜೆ ಅಂಚ ಅದು ಅವು ಪಂಡಿನ ಪಾತ್ರ ಒರಿಪೊಡ ಬೊರ್ಚಾನು ಅದು ಈ ಪಂತನ ಪಾತ್ರ ಅಂದಂಡ ಒರಿಪೊಡತ್ತ ಅಂಚ ಅದು ಏತ ಸರ್ತಿ ಕಟ್ಟುನೆ ಮೂಜಿ ಸರ್ತಿ ಅವು ಲೆಕ್ಕಾಚಾರ ಲೆಕ್ಕಾಚಾರ ದಾಯಗೊಂಡ
ಒಂಜಿ ನರಮಣಿಯಾಗ ಮೂಜಿ ಪನ್ಪುನ ಬಾರಿ ಮುಖ್ಯ ಒಂಜಿ ಪ್ರಯೋಗ ಒಂಜಿ ಪ್ರಯೋಗ ಕಟ್ಟೆ ರಾಪಣದಾಗಿ ತೋಜಿಪವಡು ಆಯ್ತು ತೂತಿಜತ್ತ ಇನ್ನು ಮುಂದಾಗ ಬಾನೋಡು ಪಗರೆಡು ಸಂಕ ಕಟ್ಟೆ ರಾಪಣದಾಗಿ ತೂತಿಜತ್ತ ಒಂಜಿ ಕಟ್ಟೆರ ಆಯ್ ಒಂಜಿ ಪೊಳಿಪೆರ ಆಪಣ ಒಂಜಿ ಎಂಕು ಪರೀಕ್ಷೆ ಮನ್ಪೊಡು ತೂವೋಡು ಪೊಳಿಪೆರ ಆಪಣ ಅಂಡದು ಒಂಜಿ ತುಯ್ಯರ ಬಾಡೋದು ಒಂಚ ಮೂಜಿ ಒಂಜಿ ಮನಸ್ಸಿಲೆ ಪುಟ್ಟುಣ ಅಂದು ಒಂಜಿ ಶರೀರಡು ಮಲ್ತು ತೋಜಿಪವಣ ಬಕ್ಕೊಂಜಿ ಪೊಳಿಪುಣ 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 ಅಂಚ ಕಾಯ ವಾಚ ಮನಸ್ಸ ಅಂಚ ಮೂಜಿ ಸರ್ತಿಗ್ ಕಟ್ಟುನೆ ಅಂದು ಅಂಚ ಕಟ್ಟಿ ಇತ ಕಟ್ಟೆನ ಸಂಕ ಕಟ್ಟಿ ಮೂಜಿ ಸರ್ತಿ ಕಟ್ಟಿ ಮೂಜಿ ಸರ್ತಿಲ ಬಲ್ತೆ ಹೊಲ್ತೆ ಮೂಜಿ ಸರ್ತಿಲ ಬಲ್ತೆ ಪಂಡಿನ ಪಾತ್ರೆಯನ್ನು ಒರಿಪೋಡ ಬಡ್ಚ ಆಯ പൊലിത്തിന് അന്നും നല്ല ഒരു പൊടി ಒರಿಪೋಡತ್ತ ಅಂದು ಅಂದು ಇಜ್ಜಿ ಪೊಲಿತಿ ಪೊಲಿತ ದಂಡದ ಯಾನು ಬೆರಿಬಾರ್ದು ಪಾರಾಪುಂಡ ആരാപ്പട ಹೋಣ ನಾಡ ಪಾತ್ರೆಗೆ ಬಿಲೆ ಉಂಡ ಒಂದು ನಾಲಯ ಚರ್ಮ ನಾಲಯತೆ ಚರ್ಮ ಅಂದ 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 ಅಂಚ ಆ ನಾಲೈ ಮಾರನ ಬೇಲೆ ಆವಂದು ಆಯ್ನ ಹಿಡ್ದ ಅವರ ಯಾನು ಕಾಟ ಹೋಯ್ತೀನಿ ಅಂಚ ಅಲೆ ಕಣಕ್ಕ ಮಾತಾರ ಸೂಪತ್ತೊಂದುಂಡು ಐಕೆ ಯಾನೆ ಒಂಜಿ ಪಗರಿ ಬಿಡ್ದು ಪೊತ್ತುನ ಸೂಕು ಇಲಾಗಿನಿ ಲಕ್ಲೆ ಬರಿ ಕುಂತಲೆ ಯಾನ ಬುರ್ದು ಸೈತ ಲಕ್ಲೆ ಇತ್ತೆ ಒಟ್ಟಿಗೆ ಎಂಚಿನ ಆನಂದ ಬಂಡ ಈ ಸಂಕ ಕಟ್ಟ್ಯ ಅತ್ ಪಾಪು ಅನ್ನೊಂದು ಈ ಒಂಜಿ ಪಾಪು ಕಟ್ಟಿ ಕಡಲ್ಗೆ ಪಾಪು ಆಡ್ಯ ಆಯ ಪೊಲ್ತೆ ಇತ್ತೆ ಇರೆಗೈನು ತೋಜಿಪಾವಳಿ ಬಂಡ ಮುಳು ದಾಳ ಇಜ್ಜ ಒಬ್ಬರ ಮಾತ ನೀರ್ಡು ಪೋತುಂಡು ಆಯ ಪೊಲ್ತಿ ಅಂದು ಆಯ ಪೊಲ್ತಿ ಚೂರ್ನ ಅದು ಪೋವು ಅಂದ್ ದಾಳ ಇಜ್ಜ ಆಯ್ತಾ ತುಂಡು ತುಂಡು ಮಾತ ಪೋತುಂಡು ನೀರುಡು ಇತ್ತ ನೆನಿ ಅನ್ನ ಮುಡತ್ತ ನಂಬರ್ನ ನಂಬುಲೆ ನಂಬೋಡು ಒತ್ತಾಯ ಮನ್ ಪೂಜಿದ ಕತೆ ಬಣ್ಣೆತ್ತಂಡ ಕತೆ ಬಂಡ ನಡತನ ಕಾರ್ಯ ಬಂಡ ಆದ ಮಾನ್ಪ ತಲಿಪುಡದಾನೆ ಸುಳ್ಳಮಳೆ ಬಳೆಮಲೆ ಒಂಜಾಣಿಗೆ ಗುರ್ಗುಂಜಿದ ಕಲೆ ಮಾಜಿನಿಗೆ ಹುಚ್ಚೆಗೆ ಕೊಂಬೊತ್ತನಿಗೆ ಮಂಗು ಮದಿಮಾಳನಿಗೆ ಗೊಡ್ಡರ್ಮೆ ಕಂಜಿಬಾಂಡಿಗೆ ಕಲ್ಲ ಬಸವೆ ಮುಕ್ಕುರ್ದಕ್ಕನಿಗೆ ಐದು ತೊಟ್ಟಿಗಿಂದ ಒಂಜ ಸೇರ್ಸಾಗ ಈ ಒಂಜಿ ಪಾಪ ಬಾಡ್ಯ ಯಾರವರಿ ಬಲಿತ್ತೆ ಅಂಚ ಅಂಡೆ ಒಕಂಚಂದ ಚತ್ತಿದ ಒಕಂಚಿನಂದು ಕೇಂದ್ರ ಏದು ಪೊರ್ಲಿಯ ಅಂಡ ವಾಸ್ತವ ಅಂದ ಸಾಧ್ಯ ಅವು ಸಾಧ್ಯನಾ ಗುರ್ಗುಂಜಿನ ಕಲೆ ಮಾಜರ ಉಂಡ ದಾದನ ಮಂಗು ಮದಿಮಾಳ ಅವನ ಅಂದ ಆಂಡಿಗೆ ಪೌಂಡಿಗೆ ಭತ್ತ ಈ ಬಣ್ಣ ಅಂಚೇನೆ ತಗತ್ತೆ ಇದು ಯಾಣ ಬಣ್ಣಕ್ಲ ಈರ್ ಬಣ್ಣ ಬಣ್ಣಕ್ಲ ವ್ಯತ್ಯಾಸ ಇದ್ಯಾ ಸರ್ ಬೊಕ್ಕ ಅತ್ತಂದೆ ಯಾನ್ ಈ ಬಣ್ಣೆ ನಾನು ನಂಬೋಡ ಬನ್ಗೆ ಬಂಡ ಅಂದಾಜಾಯಿ ಅಂದಾಜಾಯಿ ಬಂದೊಂದು ಕಡಲಿಗೆ ಪಾಪ ಹೊಡೆ ಅಂದ್ ಏರಂಜು ಪಂಡು ನಂಡ ಅಯ್ಯ ಯಾನ್ ನಂಬೋಡ ಈ ಪಾಪ ಹೊಡೆ ಪಾಡ್ಯಾರ ಉಂಡ ಅದು ಈ ಪಾಡಿ ಅಂದೆ ಪಂಕ ಅಯ್ಯ ಆ ಲಕ್ಕದಂತಾರ ಪೂಜಾ ಮಂಗ ಅಯ್ಯ ಹೋಗ್ತೀನಿ ಹೋಲ್ಪೇರಂದ ಇತ್ತು ಇರಗಿಯಾನ ಸಾಕ್ಷಿ ತೋಜಿಪಾಯರ ಸಾಧ್ಯ ಇಜ್ಜಿ ಸಾಕ್ಷಿ ಈ ಮಲ್ತಿನ ಇಜ್ಜ ದೇವರೇ ಈ ಮೋಜಿ ಸರ್ತಿ ಕಟ್ಟದೆ ಸ್ವಾಮಿಯಾನು ಆಯ ಪೊಲ್ತದನೆ ಅಂದು ಇತ್ತೆ ಒಂಜಿ ಪಾತೆರ ಉಂಡು
ಇತ್ತು ಒವ್ವೇ ಒಂದು ಕೆಲಸವನ್ನು ಮಲ್ಪುಣ ಒರಿ ಅದ್ ನಾನು ಪೊಲಿಪುಣೆ ಬೊಕ್ಕೊರಿ ತುಯಿನ ಒಂದು ಬೋಡತ್ತ ತುಯಿನಕ್ಲಿ ಇರ್ಲಜ್ಜಿ ಇತ್ತೆ ಈ ಪಾಪ ಪಾಡಿ ಅಂತ ಪಂಡ್ಪಾತ ಈ ಪಾಪ ನೀನು ತುಯಿನಕ್ಲಿ ಏರು ಅವಿಜ್ಜಿ ತುಯಿನ ಇರ್ಲಜ್ಜಿ ಅದು ಈ ಪಾಪ ನಾಯ ತುದುಪ್ಪೇವಂಕ ಓಲ್ಲ ಮಿತ್ತು ಅವಳು ಈಶ್ವರ ದೇವರು ತೂ ತೆರದನ್ನ ಆರು ಸಾಕ್ಷಿ ಪನ್ಯರ ಬರಾಯಿರು ಯಾರು ದೇವರು ಬರಾಯಿರು ಈತ ಪಾಪ ಪಾಡಿ ಅಂದ್ ಈ ಬಣ್ಪ ಈ ಪಾಡ್ನೆ ಆಯೆಲ್ಲ ತೂತೆನದ ನೆಂಗು ಸರಿ ನಾನು ಅವು ಆಯಬ ನೋಡು ಆಯ ಫಲಿತ ನೀ ಬಣ್ಪ ಆಯ ಫಲಿತ ತುಯಿನ ಅಗಲಜ್ಜಿ ಅವು ಏರ್ಲ ಜಂಕ್ಲೆ ಇರುವರೆ ಇತ್ತನೆ ಅವು ಯಾಬಜ್ಜಿ ಆಯ್ಕೊಂಜಿ ಲೋಕ ನಿಯಮ ಅಂಚತ್ತು ದಯಪಂಡ ರಡ್ಡು ಕಡೆ ತಗೊಂಡ ನ್ಯಾಯ ತೀರ್ಮಾನ ಮಲ್ಪಡೋದಂದ್ರೆ ಮೂಜಿನ ವ್ಯಕ್ತಿ ವರಿ ಬೋಡು ತುಯಿನ ವರಿ ಬೋಡು ಒಂಜಿ ಸಾಕ್ಷಿ ಬೋರ್ಡ್ ಒಂದು ಅಂದ ಅಂಕ್ಲು ಸಾಕ್ಷಿ ಇತ್ತದು ಒರಿಯನ ಉಂಟಾದ ಎಂಕ್ಲು ಕಟ್ಟದು ಪೊಳಿಪುನ ದಾಲ ಎಂಕ್ಲ ಪಾತೆರ ನೆಜ್ಜವು ಯಾನ್ ಕಟ್ಟುನ ಪೊಳಿಪುನೆ ಆಂಡ ಯಾನತ್ತೆ ಪಿರಾಯದ ಪರಬ್ಬಿ ಅಂದು கொஞ்சம் ஆசை துப்புன அங்க துப்புன தையரான கொஞ்சம் அங்கு இருந்து ಅವು ಕೆಲವು ದಕ್ಲಿಗೆ ಕೆಲವು ನಮ್ಮನೆದ ಆಸೆ ಉಂಟು ನರಮಾನ್ಯಾಗ ತೈಪುನ ಬರ್ತದೆ ಉವೇ ಒಂದು ಆಸೆ ಬಾಕಿ ಒರಿಯರ ಬಲ್ಲಿಗೆ ಅಂದು ಆಸೆ ಬಾಕಿ ಒರಿನಿಂದ ಅಂದಾಗ ಸ್ವರ್ಗೋಡ್ಲ ದೇವರಾಯನ ಸೇರ್ಸವಜೆ ಒಂಜಿ ಬಂಜಿನಕ್ಲಿಗೆ ಆಸೆ ಬೊಕ್ಕೊಂಜಿ ಸಯ್ಯರ ಬಿದರ್ ನಂಜಿನ ಪ್ರಾಯದಕ್ಲಿಗೆ ಆಸೆ ಕೂಲಿಜ್ಜಿನ ಅಂಡ್ಲ ದಾದಾನ ತಿನ್ನೋಡು ಒಂಜಿ ಆಸೆ ಐಕ್ಯನ ಮತ್ತುಲ್ಲ ಒರಿ ನರಮಾನ್ಯ ನಮ್ಮ ಹಿರಿಯಾಕ್ಲಿಯರ್ಲ ಜೀವ ವಿಪಣ ಬರ್ತುಡು ತುಳಸಿ ನೀರು ಬಿಟ್ನಾಗ ಒನ್ ಪೆಂಜಿನ ಈ ಭೂಮಿದ ಮಿತ್ತು ಉವೇ ಆಸೆ ಜೀವನಂದೇ ಇದು ಸೀದಾ ಸ್ವರ್ಗೋಗೆ ಬೋಳಿನ ಮಾಪನ್ ಪಂಜನ ಅಂದಂದು ಆರ ಸ್ವರ್ಗಕ್ಕೂ ಬೋಪೇರ ಓಡೆ ಬೋಪೇರ ಅಂತ ಗೊತ್ತಿಜ್ಜ ಅಂತೂ ನೀರು ಬಿಟ್ನಾಗ ನಮ್ಮ ಪಣ್ಪಣ ಇಜ್ಜ ಪಣ್ಪಣ ದಾಯ ಪಣ್ ಬಾಬ ನಮ್ಮ ಕರ್ತವ್ಯ ಬೊಕ್ಕ ನಮ್ಮ ಋಣವರಿಯರ್ಲ ಒರಿಯರ ಬಲ್ಲಿ ಅಪ್ಪ ನಮ್ಮ ಭೂಮಿದ ಮಿತ್ತದ ಆಸೆ ಒರಿಯರ ಬಲ್ಲಿಂದ ದಾಯ ಪಂಡ ಭೂಮಿದ ಮಿತ್ತ ಆಸೆ ಒರಿದ ತೈತೆಂದ ಅಂಡ ಆಗ ಸ್ವರ್ಗ ಸ್ಥಾನ ಸಿಕ್ಕುಜಿಗೆ ದೇವರಾಯನ ಕೈತಲ ಸೇರ್ಸವಜಿರ್ಗೆ ಅಳ್ತಿರ್ದು ಅಂತರ್ ವಿಷಯ ಜಾತಿ ಪಿರವರ್ಪೆ ಅಪ್ಪ ಗಂಧನ ಬುಕ್ಕಲ್ ಪಕ್ಕ ಪಿರಂದ ವರ್ಷ ತೈತನಕ್ಲೆ ಬಳಸ್ತೀನಿ ನಮ್ಮ ಏಪ ಸ್ವರ್ಗೋಗೆ ಪೋಲೆ ಎಂದು ಬಂದದ ನಮ್ಮ ಅಕ್ಲೆಗೆ ತುಳಸಿದ ಕೊಡಿಟ್ಟು ನೀರು ಬಿಡ್ಪೋನ ಐಡ್ರಾಗ ಪಿರಾಯನ ಒಂಜು ವರ್ಷ ಪಿರಲಿ ಪುಂದೆ ಪಾಕ್ರಮ್ಮವು ಓಲಾಂಡ ಆಡೆ ಪೋಯಿನ ಅಂತಿರ್ತಲ್ಲ ಉಪದ್ರ ಬರ್ಪೆ ಅಪ್ಪ ಈ ಸ್ವರ್ಗೋ ಪೋಡ್ತಿ ಪಿರ ಬಲ ಯಾನ್ ಬಳಸಿ ತಿನ್ನಂದ ಅರ್ಥ ಅಂಚಾದು ಪ್ರಾಯದಕ್ಲೆ ಅತ್ತ ಒಂಜಿ ಆಸೆ ಉಂಡು ಎಂಕಲ ಹೊರ ಕಡಲ್ಗೆ ಪಾಪ ನಿನ್ನ ತೂಡು ಬೊಕ್ಕ ಎಂಚಿನ ಹೊರ ಹೊಲ್ತಿನ ಇಲ್ಲತ್ತ ಅಂಚಾದ ಪೊಲಿ ಪುಲ್ಲ ಹೊರ ತೂಡು ಕೊಂಚ ಹಂಗ ಆತೆ ಪಗರಿದ ಸಂಕ ಅಂದು ಕಟ್ಟದ ನಯಾನ ಈ ಹೊಲ್ತದ ನ್ಯಾಯ ಸಾಕ್ಷಿ ಜಂದ ಇರ ವಾಪುಜಿ ಒತ್ತೊಂಡ ವಾಪುಜಿ ಅನ್ಪಾರು ಓಳಿತ್ತಾರ ಎಂಚ ಇತ್ತಾರ ಎಂಕ ಈ ಒತ್ತು ಬತ್ತಾರ ಅಂದ್ರೆ ಎಂಕ ತೆರಿಯಂದು ಈ ಕಟ್ಟದ ಅನ್ನಂದೇ ಗೊತ್ತೊಂಡಿರ ಅಪ್ಪುಜಿ ಅಂದು ಯಾನಿರಗ ತೋಜಿಪಾರ ಸಾಕ್ಷಿ ತೋಜಿಪಾರ ಆಪುಜಿ ಒಂದು ಕೆಲಸ ಅನ್ಬೇಕು ಯಾನ್ ಉಯಿರ್ ಒಂಜಿ ಬರ್ಪ ಒಂಜಿ ಗಳಿಗೆ ಕಡೆಸ ಉಂಡ ಈ ರಾಗಿದ ಆಪುಂಡು ಈ ತೋರ್ ತನಕ ಪುಣ್ಯ ಆತು ಅಂದು ಅಂಚಂದ ಯಾನ್ ಲಾಗೆರೆ ಅರ್ಧ ಸುತ್ತು ಕಮ್ಮಿ ಆನಾಗ ಇರ್ ಬತ್ತಾರ ಸ್ವಾಮಿ ತಾನೆ ಇತ್ತ ಮೂಜಿ ಸರ್ತಿ ಕಟ್ಟನ ನನ್ನ ಬೋರ್ಡ್ನ ಆಜಿ ಸರ್ತಿ ಅತ್ತ 13 ಸರ್ತಿ ಬೋರ್ಡ್ನೆಲ್ಲ ಕಟ್ಟಲೆ ಮಲ ವಿಷಯ ಅತ್ತೆ ಅವು ಕಟ್ಟೆ ರಾಪುಡು ಏತ ಸರ್ತಿ ಬೋರ್ಡ್ನಲ್ಲ ಅಂತ ಪೂರದ ಪಾಪ ಪಾಡ್ಬಾರ್ದಂದ ಪಾಪ ಏರಿಗ ಉಪಯೋಗ ಮಾಡ್ಲಿ ಎಂಕ್ ಬೋಡ್ತನ ಆತ ಕಟ್ಟೆರ್ಲ ಆಪುಂಡು ಅಂಡ ಯಾನ ಕಟ್ಟೋಲಿ ಇತ್ತ ಈರ್ನ ಆಸೆಗೆ ಬಾಡದು ಈರೊಂಜಿ ಹಿರಿಯಾರು ನೂಲು ಪಾಡ್ನಾರು ಅಂದು ಕಟ್ಟೆರೆ ಏತಲ ಕಟ್ಟೋಲಿ ಅಂಡ ಪೊಲಿ ಪೂಜೆ ಎಂದು ಮಂಡೆಂದ ಅಂಡ ಯಾನ ಕಟ್ಟದ ದಾದನ ಮನೆ ಯಾನ ನಿಂದೊಂದು ಪಾತ್ರಕ್ಕೆ ಏನು ನಾನು ಈ ನನ್ನವರ ಕಟ್ಟು ಅವು ಈ ಕಟ್ಟುಂಡ ಈ ಕಟ್ಟುನೇನು ಕೊರ ತೂಡು ಎಂಚ ಕಟ್ಟುವ ಎಂಚ ಕಟ್ಟುನೇ ತೂಡು ಕಟ್ಟೆ ರಾಪಣ ಇರಗ ತೂಡು ಅದು ಮಾತ್ರ ಆಯ್ ಪೊಲಿಪು ಅನ್ನೋದು ಓಡೆಂಕು ಆಯ್ ಎಂಚ ಬಲ್ಪಿ ಆ ಇರಗ ಯಾನ ಕಟ್ಟುನೇನು ತೂಡು ಯಾನ ಎಂಚ ಕಟ್ಟು ಅಂದ್ಲ ತೂಡು ಆ ಎಂಚ ಪೊಲಿಪು ಅಂದ್ಲ ತೂಡು ಇರ ಸಾಧಾರಣ ಅಜ್ಜರು ಪ್ರಾಯ ಈತ ಪ್ರಾಯದಂಗಂಡಲ್ಲ ಇರು ಅತ್ತ ಈ ಕಟ್ಟುನ ಈ ಕಟ್ಟಿನ ನೀ ಪಣ್ಣಿರ್ಬೇಕ ಈ ಕಟ್ಟು ಎಂಚ ಕಟ್ಟೆ ಹೆಂಗ ತೂಡು ಅಂಗ ಪೂಜಾ ಅಂಚ ಎನ್ನ ಎಂಕ ಬಡದರ ಕಟ್ಟು ಕಟ್ಟಗ ಸ್ವಾಮಿ ಕಟ್ಟೆರ ಕಟ್ಟೋಲಿ ಪೊಲಿಪೆಗೆನ ಕೇನೋಡನು ಅದು ಕೇನು ಜೇನಾಂಡ ಅದು ಏನ ಕಟ್ಟೆರ ಕಟ್ಟೋಲಿ ಕೇನು ಜರ್ನಾಂಡ ಏನ ಕಟ್ಟುವೆ ಎಂಚ ಕೇನು ಏನು ಪುದರಂಜ ಮಂಡಯಿ ಹನುಮಂತೆ ಸ್ವಾಮಿ ಹನುಮಂತೇನಾ ಸ್ವಾಮಿ ಹನುಮಂತ ನಂಡ ಭಾರಿ ಬರಬೇತಾಯಿ ಈರೇರ್ದಲ ಬರಬಿ ಅದು ಯಾನ್ ಬಿಟ್ಟಾರ ಏತೋ ತುಂಬದ ಗೊತ್ತ ಹೇಗೆ ಯುಗನೇ ಬೇತವು ಎಂಕತ್ತ ಈ ಹನುಮಂತನೇ ಅನ್ನೊಂದಲ ಹೆಂಗ್ ಗೊತ್ತಾನೆ ಅಪ್ಪುಜಿ ಹಂಗಾಬಿಡು ನಾಪುಂಡ ఆయన ಹನುಮಂತನ ಕತೆ ನಾನು ವಸ್ತು ಓದ್ದೆ ಆಯರ ಅಂಚನೆ ಬಂಡಿನಿ ಹನುಮಂತೆ ಬಂಡ ಎಂಕೆ ನಂಬರ ಅಪ್ಪುಜಿ ಬಂಡ ಆಯ ಒಂಜಿ ಲಕ್ಕ ಜವನೆ ಆಗದಾಲ
ಆತ ತೆರೆದು ಬಂದು ಹನುಮಂತ ಬಂಡಾದು ಈ ರೀತಿ ಈತ ಪ್ರಾಯದ ಪರಬೆಲೆ ಈ ರೀತಿ ನಂಬರ ಯಾನ ಹನುಮಂತನ ಕಥೆ ಬಾರಿ ಓದಿದೆಯ ಓದು ನಲ್ಪ ಪೂರ ಎಂಚಿನಾಥ ತಿಕ್ಕಿದಂಡ ಪ್ರಪಂಚ ಎಂಚ ಏರಿ ಮನ್ಪೆರ ಬಲ್ಯೋ ಆ ಮನ್ಪೆರ ಬಲ್ಯ ಅಂದ್ರೆ ಬೇಲೆ ಆಯ ಮನ ತುದುಪಾದಿ ಅಂಚಾದು ಕಡಲು ಲಾಗಿದು ಬೋತೆಗೆ ಹನುಮಂತೆ పోతేగే నీరు పనుకుని పోతే యాను పనుకుని ಅತ್ತ ಈ ಪಂಡನ ನಂಬೋಡತ್ತೆ ಒಪ್ಪೋಡತ್ತೆ ಯಾನು ಓದನ ಕತ್ತೆ ಪಂಡಾನೆ ನೀರು ಏನೇ ಕೇಂದಿನ ಓದಿನ ಲಾಗಿದಿನ ಯಾನೆ ಆತ ಅಂದ ಅಂದಂದ ಹೆಂಗ ಮನಾರಿಕೆ ಆಡತ್ತವು ಅಂದತ್ತ ಆಯಲ ಬಂಡಿ ಯಾನು ಮಲ್ಲ ಬಿರುವೆ ಕೂಟ ಬಿರುವೇರು ನಾನೇ ಬಿರುವೆ ಕಮ್ಮಿಜ್ಜಿ ಅಂದ ಒಟ್ಟು ಎಡ್ಡೆ ಆಯ ಪಂಡೆ ಆಡಂಜಿ ಪಾತರ ಕೆನ್ನೆಕ್ಕಿ ಅಯ್ಯ ಒಂದು ವಿಷಯ ಪಂಡೆ ಅಂಡ ಯಾನು ಮೂಜಿ ಸರ್ತಿ ಕಟ್ಟನೆ ನಾಳೆ ಕಟ್ಟುವೆ ನಾಲ್ಕು 10 ಮೂಜಿಲ ಕಟ್ಟುವೆ ಬಂಡಿ ಇತ್ತ ಕಟ್ಟಣ ಪೂರ ಅಂಚನೆ ವರಿನ ನನ್ನ ತೊಂದರೆ ಆಯ್ತಾ ಓಳುಂಡು ತೋಜುಂಡ ಇತ್ತ ಆಯ ಲೆಕ್ಕ ತುಂಬ ಕಟ್ಟಣ ಇಜ್ಜಿ ರಾಮದೇವರ ಮಿಗಿಲಾಯಿ ನಾವು ಒಂಜಿ ಮತ್ ಸಂಕ ಅವು ಮೂಲು ಉಪ್ಪೆರ ಬಲ್ಲಿ ಎನ್ನ ರಾಮದೇವರು ಮಲ್ಲ ಯಾನ್ ಪನ್ಪುಣಿ ಅಂಚ ನಿಕ್ಕು ರಾಮದೇವರು ಮಲ್ಲೆ ಎಂಕ್ ರಾಮದೇವರು ಮಲ್ಲ ಐದು ಮಿತ್ತದ ಸಂಕ ಒರಿಯರ ಬಿಡುವೆ ನಾನು ಅಂಚ ಅಂದಂಡ ಆಯ್ರತ್ತ ರಾಮದೇವರ ಮಿತ್ತೆ ದಿನ ಎತ್ತ ಆಯ್ಗಳ ರಾಮದೇವರನ್ನ 10 ತಲೆ ಬಂತು ಎತ್ತ 6 ದಾಯ ಈತ ಭಂಗ ಬೈದೀನಿ ಸಸರಪ್ಪ ರಾಮದೇವರನ್ನೇ ನಂಬೋಡು ರಾಮದೇವರನ್ನೇ ಉತ್ತರೋಡು ತಳಜ್ಜಿ ತಾಯನ ಮನಸ್ಸಿನ ಬೇತ ದೇವರಪ್ಪ ಎಂದ ఆయన దేవరే నాయ నంబడప్ప ఆండ రామదేవరి ఈతి పూర భంగ బతదు కళ్ళు బండెలను నికిల్డ తుంబాదు దాయ సంక కట్టుడు ఎండ మల్ల ತಂತ್ರಜ್ಞಾನ ಉಂಡು ಎನ್ನ ಬಿರುಟು ಪಗರಿ ಬುಡ್ದು ಯಾನ ಸಂಕ ಕಟ್ ಅತ ಕಟ್ಟದೆ ಬಾರಿ ಬರ್ಲದ ಕಟ್ಟದೆ ಹತ್ತನ್ನು ಅನ್ಬುಜ್ಜಾನ ಅಂದಪ್ಪ ಆಂಡ ಒರಿಪೆರೆ ಬುಡ್ಜಿ ಆತ ಇತ್ತಿನಿಂದ ಯಾನ್ ಎತ್ತಿದಾಯ ಬತ್ತಿರ್ಲಿ ಬಂಡ ದಾಯಗ ಆಯ್ತ ಕಟ್ಟುವೆಗೆ ನನ್ನ ಸಂಕ ಕಟ್ಟುವೆ ಅಂದು ಕಟ್ಟುವೆ ಬಂಡದು ಪೊಲ್ತಿನ ಎಕರೆ ಅಡ್ಡರ ಸುತ್ತಡು ಉಂತಾದೆ ಸುತ್ತು ಬರ್ತೀವಿ ಬಂತೆ ಈರು ಒಲಿತಿನಾರಂದು ಗೊತ್ತಾಯ್ತು ಒಲ್ತೋ ಬತ್ತಾರಿತ್ತೆ ಈತ ಪಾತೆರೊಂದುಲ್ಲಾರು ಇಂದು ತೀರ್ಥಕ್ಷೇತ್ರ ಯಾನು ಒಲ್ತೋ ಬಿದಾರ್ದೆ ನಾನು ಓಡೆಗೆ ಬಾಯರನ್ನು ಎಂಕಲ ಗೊತ್ತಿಜ್ಜಿ ಆಡಪ್ಪ ಈರೆಗಿಲ್ಲ ಈ ಪ್ರಾಯದ ಕಾಲೋಡು ಪೋಪಿ ಕಾಲ ಅಂದು ಒಳ್ಪೊಳ್ಪಡ್ದು ಬರ್ತದೆ ಮುಲ್ಪ ಬರ್ತದೆ ತಿರುಗಾಟನೇ ಬಾರಿ ತಿರುಗಾಟ ಒಂಜಿ ಕಾಲೋಡು ಬಾರಿ ತಿರುಗಣ ಯಾನು ಅಂದಿಗೆ ಪನ್ಪುಣನಿಗೆ ಅಂತ ಈರು ಬಾರಿ ಬಾರಿ ತಿರುಗಿದಾರು ಅಂದಂದು ಅಂಚತ್ತೆ ಇತ್ತ ಅಯ ಕಟ್ಟನಂಚಿನ ಪಾಪೂರಿಯರ ಬಲ್ಲಿ ಏನ್ ಫುಲ್ಪೋನ ಅಯ ಕಟ್ಟೋದು ಬಂಟ ಅಂಚ ಅಂತ ಕೇಂದ್ರದಿಂದ ಇತ್ತ ಅಯ ಕಟ್ಟುನಿದೆ ಕಟ್ಟುನಿ ಹೆಂಗ ಓಡೋದು ಹಿರೇಗುತ್ತು ಓಡು ಅಂದಂದು ಇತ್ತ ಆಯನ ಕತೆ ಮುಗಿದ್ದು ಪಿದಾಡ್ದೆ ಆಯ ಪಿದಾಡ್ನ ಅಂದು ಅಂಡ ಪಿದಾಡ್ರೆ ಬಲ್ಲಿ ಇದು ಬೇಗ ಬೇರೆ ಬಲ್ಲಿಂದ ಉಂತಾದ ಅಂಚದ ಆಯ ಕಟ್ಟಿ ಅಂದಂಡಿ ಫುಲ್ಪುಣಂದ ಇತ್ತ ಆಯ ಕಟ್ಟಿ ಅಂದ ಹಿರೇಗ ಮಾಡೋದು ಕಟ್ಟುನಿ ಅಂದು ಮೂಜಿ ಸರ್ತಿ ಕಟ್ಟುದೆ ಈಗ ಪೊಲಿಪುಣ ಆಯ ಓಡಾಡತ್ತು ಹೆಂಗ ಓಡೋದು ಯಾನು ಪೊಲಿಪುಣಿ ಅಪ್ಪ ಪೊಲಿಪುಗೆ ಕಟ್ಟೋಣ ಅತ್ತೆ ಸ್ವಾಮಿ ಈ ಪಗರದ ಈ ಸಂಕ ಕಟ್ಟರೇನೆ ಕಟ್ಟಿ ಒಟ್ಟಿಗೆ ಪೊಲಿಪುಣದಾಯ ಅವು ನಿಕ್ಲು ಪಾತ್ರ ಉತ್ತರ ಕೊಡ ನಿಕ್ಕಾಯ ಅವನೇ ಉತ್ತರ ಕೊಡತ್ತಿ ಅಯ್ಯ ಒಂಜಿಗಲಿಗೆಲ್ಲ ತುಯ್ಯರಜ್ಜ ಅಪ್ಪ ಗಯ್ಯರೆಗ್ಲ ಬಾಕಿದಾಗಲಿಗೆ ಆಯ್ತ ಸಂಕದ ಮಿತ್ರ ಅಂಚಿ ಪೋಡುಂದಂಡ ಬೇತ ಉದ್ದೇಶ ಉಂಡು ಉದ್ದೇಶ ಎಂಚಿನ ಗೊತ್ತುಂಡೆ ರಾಮನ ಸೇತು ಮೇಲೆ ದುಡ್ಡು ಕೊಂಚ ಸೇತು ಮೇಲೆ ಪೆರಬಲ್ಲಿ ಐಕ ಬರೋದ ಪೊಳಿಪು ನಾನು ರಾಮದೇವರ ಕಮ್ಮಿ ಈ ಬಂದ್ಬಿಡಿ ರಾಮದೇವರನ ಮಿತ್ತು ಸವಾರಿ ಅತ್ತಿ ಅಂಕಿ ರಾಮದೇವರನ ಮಿತ್ತು ಸವಾರಿ ಅತ್ತು ಎನ್ನ ಸವಾರಿ ಆಯನ ಮಿತ್ತು ಅಂಡ ರಾಮಗಿಂಚ ಮಲ್ತು ದೊಲಿ ದಯ ಮಲ್ತು ಜಂದಿಗೆ ಎನ್ನತ್ತೈ ಅತ್ತ ಯಾನು ಬಂದ್ಬಿಡಿ ಎಂಚಿನ ಗೊತ್ತುಂಡೆ ಸ್ವಾಮಿ ರಾಮದೇವರ ಮಿತ್ತದೊಂದು ಸಂಕವರಿಯರ ಬಲ್ಲಿ ಎನ್ನ ಎಡಗಾರದ ಉಂಗುಷ್ಟದಾಗಿಡನೆ ಅನ ಸಂಕ ಒರಿಯುಜಿ ಅಪ್ಪಗೆ ಯಾನು ಬುಡಿ ಎನ್ನಂಚಿನ ಏತೇತೋ ಮಲ್ಲ ಕಪಿ ವೀರರ ಆ ಕಾಲೋಡಿತ್ತೇರು ಅಂದ ಆಕುಲು ಕಾರದಿಂದ ಸಂಕ ಒರಿವಾವು ಮಗರಿದ ಸಂಕ ಮಲ್ಲ ಅಂದು ಬಂಪೆ ಒರಿವಾವು ಅಂಡ ಆನ್ಕೇನಲ್ಲಿ ಕೊಡು ಏತಿ 77 ಕೋಟಿ ಕಪಿ ವೀರರು ಅಂಚತ್ತು ಕೆಲವೇರು ಪುರ ಮಲ್ತು ಮಲ್ಲ ಗುಡ್ಡೆ ಪರ್ವತ ಕಣತು ಬಾಡದೇರಿಗೆ ಆಂಡ ಅವು ನೀರ್ಗೆ ಬಂದ ಅವು ನೀಂದು ಅಂತನಿಗೆ ಅತ್ತ ಅವು ನೀಂದು ಅಂತುಂಡು ಅವೆಂಚ ಅವು ಎಂಕಲ್ಲೆಟೋರಿ ಇದ್ದೆ ಶಿಲ್ಪಿ ನಲೆ ಅಯ್ಯ ರಾಮದೇವರನ್ನ ಪುದರಬಾರ್ದು ಬರೆಡಾಂಡು ತೇಲು ಅಂತುಂಡು ಆಗೊಂದು ಅನುಗ್ರಹ ಇತ್ತುಂಡು ಅದ್ ಕೆಲವರು ಬಂದ್ಪೇರ ಏನು ರಾಮೆ ಕೈ ಮುಟ್ಟ ಪೂರ ಕಲ್ಲು ಪೂರ ಮುರ್ಕೊಂಡು
ರಾಮ ಅನುಗ್ರಹ ಆಯ್ತು ಪರ್ವತಲು ಬರೋದು ನಿಂದುಂಡು ಒಂದು ಅವು ರಾಮನ ಅನುಗ್ರಹ ಎಂಚ ಪಂಡ ರಾಮನ ಕೈಟೊರ ಕೊರ್ದು ಆಯ ಇನ್ನು ಕಟ್ಟಂತೆ ಆಗಲ ಒಂಜಿ ಅನುಗ್ರಹ ಇತ್ತು ಆಯ ವಾ ಕಲ್ಲನ್ನು ನೀರುಡು ಬಿಡ್ಪೇನ ಅವ್ನು ಎರಡು ಮುರ್ಕುಜಿ ಅಂಚಿನ ಒಂಜಿ ವರ ಆಗಿತ್ತನು ಅಂದ ಎಂಕಲೇಟ್ ಅಂಚಿನಕುಲು ಇತ್ತೇರ ಬಾರಿ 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 ಮಳೆ ಮಳೆಮಲ್ಲ ಬೀರುವೇರಾಕುಲು ಇತ್ತೆ ಎಂಚ ಯಾನ್ ಪನ್ನಡಿಗೆ ಬರನಿಕಲು ಆವಪ್ಪಗಣ ದಾಯ ಕಡೆಸವನ ಎನ್ನ ಮಾತಾಡ ಒಡದ ಸಂಘ ಕಟ್ಟುವೆ ಏನ್ ಪೊಲಿಪುನಂದ ಆಯ ಕಟ್ಟೆ ನಾಡ ಯಾನು ಪೊಲಿಪುನಿ ಅಂದೆ ಪೊಲಿಪುಗೆ ಸ್ವಾಮಿ ಅಪ್ಪಗ ಯಾನ ಕಟ್ಟಂಡ ಪಲಿಪುಣಂದು ಪಂಡತ್ತೆ ಒಂಜಿ ಪಗರಿ ದೆತೊಂದೆ ಬಿರುಕು ಜೋಡಾದೆ ಎಡ್ಡೆ ತೂವಲ್ನೆ ಸರಿಟೆ ಇದು ಈ ಕಟ್ನ ಸಂಕ ಮುಕ್ತ ಕಡಲದ ಈ ಬರಿ ಹಿಡಿದ ಆ ಬರಿ ಮುಟ್ಟ ಎತ್ತೋಡು ಅವು ಎತ್ತುಂಡು ಎಂಚ ಎಂಚ ಒಂಜೆಕ್ 10 10ಕ್ಕೆ 100 ಸಾವಿರಗೂ 1000 ಸಾರು ಲಕ್ಷ ಕರಿದು ಆ ತರ ಮುಟ್ಟಾಗ ಎತ್ತನಾಗ ಏತಾಪುಡು ತುಲೈರು ಪಂಡ ಮುಂದೆ ಅಕ್ಷಯ ಅಕ್ಷಯಾಸ್ತ್ರ ಅಪಂಡ ನಾಶ ಇಜ್ಜಂದ ಕ್ಷಯ ಇಜ್ಜಂದ ನಾವು ಅಂಚಿನ ಪಗಾರಿ ಬಿಡ್ದು ಅಂದು ಎಂಜಿತ್ತ ಕಟ್ಟುವಾಯ್ ತುಳೆ ಸರಿ ತುಳೆ ಬಿರುಕು ಜೋಡಾದೆ ಅಲೆ ಈ ಪಗಾರಿ ಬೂಡಿಯ ಎಂಚುಂಡು ಸಂಕ ಕಟ್ಟದಂದು ಎಂಕ ಅನುಮಾನ ಉಂಡವು ಈ ಕಟ್ನ ಸಂಕ ಮುಲ್ತುರ್ದು ಆಟಮುಟ್ಟ ಎತ್ತದ ರಾಜ್ಯ ಅದು ಒತ್ತು ಓಡತ್ತಾನೆ ಅತ್ತ ಆಯ ಕಟ್ಟದಾನೆ ನಾನ ಇನ್ನು ಪುರ್ತದೆ ಕಡೆ ಸಂಕ ಸಂಕ ಗಟ್ಟಿ ಉಂಡ ಇಜ್ಜಾಂದಿರ ಸಂಶಯ ಉಂಡ ಸಂಕ ಅಡೆಮುಟ್ಟಲ ಉಂಡ ಇಜ್ಜಾನ ಮುರ್ಕೊಂಡ ಇಜ್ಜಿ ಅರ್ಧೋಡು ಮುಕ್ಕಿ ಜವ ಅಡೆ ಮುಟ್ಟಾಗೆ ಉಂಡು ದಾಗೆ ಉಂಡ ಮುಲ್ತುರ್ದು ಸ್ವರ್ಗ ಮುಟ್ಟಾಗ ಕಟ್ಟನ ಸ್ವರ್ಗ ಮುಟ್ಟಾಗ ಅಂದು ಅಲ್ತರ್ದು ಇರ ಐರಾವತ ಓದುತ್ತಾರ ಅವು ಸರ್ತ ಕಂಬಗ ಬರ್ದಂತೆ ಅವನ್ ಪೆರಾಪುಂಡು ಇರ ಐರಾವತ ಓದುತ್ತಾರ ಐರಾವತ ಉಂಡವು ದೇವೇಂದ್ರನ ಆನೆ ದೇವೇಂದ್ರನ ಇರ ಇರ ಐನು ಮಿನಿ ಐಟು ಮಿನಿ ಕುಳ್ಳುದಾರ ಐಟು ಕುಳ್ಳೋಡಂದ ಆಸೆ ಇತ್ತು ನಿಂಗೆ ಇರ ಆತಿಜಿ ಯಾವ ಆತ ಜಾತಿಜಿ ಇರ ಐದು ಎಲ್ಲೇಟು ಮಾತಾಡ್ತಾರು ಅತ್ತ ಐರಾವತ ಮಲ್ಲ ಸಂಗತಿ ಅತ್ತ ಬಿಡು ನಂಕ ಅಂಚಿನ ಐರಾವತ ಬ್ರೋ ಏರ್ಕೋ ಲೆಕ್ಕ ಈತೆ ಪಗಾರಿಡಿ ಸಂಕ ಕಟ್ಟ್ಯ ಒಂಚೂರು ನಿಗಳು ಉಂತಲೆ ಪಕ್ಕ ಬಲಿಪುನ ಅತ್ತ ಇರು ಕಟ್ಟದ ಇವಕ್ಕ ನನ್ನದ ಯಾನು ಪೊಲಿಪು ಹೊತ್ತು ಕಡೆ ಸೇರೆ ಬಲ್ಲಿ ಒರಿಯರ ಬಲ್ಲಿ ಅರೆಗಲಿಗೆ ಒರಿಯರ ಬಲ್ಲಿ ಆ ಸಂಕ ಎಂಕ್ ಮನಸ್ಸಿಗೆ ಸನ್ಮತ ಅವಳು ಕಟ್ಟನ ಸಂಕ ಇಡೀ ಉಂಡಾಯ್ ಜದ್ದು ಸಂಕೊಡೆ ಆಯ ಕಟ್ನ ಸಂಕೊಡೆ ಅವ್ರ ಅಡೆಮುಟ್ಟ ಬೋದು ಬರ್ಪೆ ಇರಗಿ ಪ್ರಾಯದ ಕಾಲೊಂದು ಆಸೆ ಆಸೆ ಈ ಪಗರಿದ ಸಂಕೊಡ ನಡತದ ಅರ್ಧ ಸಂಕೊಡ್ ಬಲ್ತಿ ಕಪ್ಪುದಾರ ಬರೆಯಲ್ಲಿ ಎಂಕುಲು ಪನ್ಪುಣೆನ್ಗೆ ಕಟ್ಟುದಿನ ಸಂಕ ಕೆಲವೇ ಅರ್ಧ ದುರ್ದು ತುಂಡಾತನು ಅಂಚದಲ್ಲ ಬಲ್ಲಿ ಸಂಕ ಅರ್ಧ ಪುಳ್ಳಿಯರ ಬಲ್ಲಿ ಅಂಚಾದ ಪೂರ್ತಿ ಆತ ಏತು ಗಟ್ಟು ಹೊರೈತೆ ಪೋಡು ನೀರು ಕಡಲ್ದು ತೆರೆ ಬಣ್ಣಗ ಅಲ್ಲೇ ಜಪ್ಪ ಆ ನೀರ್ಲೆ ರಣ ಮುರ್ಕೌಜಿ ಯಾನು ಆ ನೀರ್ದು ಮುರ್ಕೊಂಡಲ್ಲ ನೀಂದು ಯಾನು ಅಂಚಾದ ಹೊರೈತೆ ಹೋದ್ ನೀರು ಹೋದ ಬಣ್ಣತೆ ಉಂಟು ನೀರು ಬಂಡಿ ಮಕ್ಕನೇ ಆವಡಪ್ಪ ಆವಡು ಸಂಕೊಡೆ ಸುಮಾರು ದೂರ ನಡ್ಕೊಂಡು ಬರ್ತೇನೆ ಇತ್ತೆ ಅರ್ಜುನಗಳ ಹನುಮಂತಗಳ ಪೊಣಕ್ಕೆ ಮಾಡಿದ ಅವಕಾಶ ಅದು ಎಂಚ ಈ ಸಂಕೊಂಡ್ ಹನುಮಂತೆ ಒಲಿಪೇನೆ ಆಂಡ ಪುಲಿಪೇರೆ ಬಲ್ಲಿ ದಾಯ ಬಂಡ ದುಂಬುಡ ಅಕ್ಕಲಿ ಬೇಲೆ ಆಯರಂಡು ಅಂಚಾದು ಯಾನ ಆನೆಯವರ ಏಮೆದ ರೂಪಡು ಮಂದರ ಪರ್ವತನ ತೀರ್ಥ ಬತ್ತನ ಆಯ್ತು ಅವೊಂದು ಅನುಭವ ನಿಂಕು ಅಂಚಾದು ಇತ್ತೆ ಅರ್ಜುನ ಕಟ್ಟಿನ ಈ ಸಂಕೋಗು ಏಮೆದ ರೂಪಡು ಒಂದು ಬೇರೆ ತಾಂಗದು ತೋನೆ ತೂಕ ಹನುಮೆ
ಸ್ವಾಮಿ ಸಂಕ ಕಟ್ಟಿದೆ ಪೊಲಿ ಪೊಲಿಯಾ ಪೊಲಿ ಪೊಲಿ ಈರು ತೂಯಾರ ಈ ಪೊಲಿ ಪುಣ್ಣಂದಾತ ಈರು ತೂಯಾರು ನಾನು ಕಡೆ ಅಪಗಾಣ ಯಾನು ಎಂಚ ಪೊಲಿ ಪೊಲಿ ಏನಾಗಿತ್ತ ತೂವಡತ ಅಂದ ಹಿಂದೆ ನನ್ನ ಪೊರ್ತು ಕಡೆ ಸಾವುಜಿ ಎನ್ನ ರಾಮ ದೇವರನ್ನು ಉಡಲಿರ್ದು ಗೇನಡಿ ಎನ್ನೊಂದು ಎನ್ನ ಎಡಕಾರದ ಉಂಗುಷ್ಟರು ಈ ಸಂಘವು ತರ್ತೆ ಅರೆ ಮಾತ ತಗೊಂಡಿಲ್ಲ ಅದು ಭಕ್ತಿ ಹನುಮನ ಸತ್ಯ ಸಗುನು ಸುಗಿ ತೋಡಿ ಸತ್ಯ ಸಂಗುನು ತೋದು ಸುಗಿ ತೋಡೆ ರಾಮ ನಿನ್ನ ರಾಮನಿನ್ನ ಸ್ವಾಮಿಯೇ ಮುನಿಯಾಯಂಗೆ ಭೂಮಿ ತಾಯಕ್ಕೆ ರಾಮ ನಿನ್ನ ಬಾಳೆಯ ರಾಮ ರಾಮ ಎಡಕಾರದ ಉಂಗುಷ್ಟಡು ತೊತ್ತೆ ಜೈ ಶ್ರೀರಾಮ್ ಪಂಡದು ಬಕ್ಕಲ ತೋರುತ್ತೆ ಸಂಕ ಪಂದೊಂದಿಜ್ಜಿ ಅದರೊಂದಿಜ್ಜಿ ಎಕಡು ಯಾನು ತೊರಿಪೊಡೊಂದಿಜ್ಜಿ ಅನ್ನ ಉಂಗುಷ್ಟದ ಗಾಳಿದಾಗ ನಗನ ಈ ಸಂಕ ಲಟ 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 ಎಂದು ಪೊಲಿದು ನೀರಿಡು ಮುರ್ಕುದು ಹೋದಿತ್ತಿನ ಸಂಕ ಇತ್ತ ಎಲ್ಲ ತ್ರಾಣ ಪೂರಬಾರದು ಏತ್ತು ತೊರ್ತೆಡಲ ಸಂಕ ಅಭಿರುಚಿಯಿಂದ ಆಂಡ ಅರರೆ ಅರರೆ ರಾಮ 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 ನಿನ್ನ ಬಾಲಡಿ ಹನುಮಂತೆ ಬಂಡದು ಎನ್ನಿದು ಉಸಿರುಡಿಯಾನು ರಾಮ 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 ಬಂಡದು ಇಡ ಮುಟ್ಟ ಬದುಕಿದು ನಾಯಿ ಒಂದಿ ಕಾಲಡು ನಿನ್ನ ಗೇನಾಯನ್ನ ಉಡಲ್ದು ಪುಟ್ಟಿ ಮಕ್ಕನೇ ಕೊಟ್ಟು ಯಾನು ಎಂಕಾದ ಅತ್ತ ಸ್ವಾಮಿ ಇರನೇ ಬತ್ತೂವೇ ಬಂಡದು ಬದುಕೊಂದು ಇರನು ತೂಪಿನವೇ ಎನ್ನ ಬದುಕುದಾವು ಧನ್ಯತದ ಕ್ಷಣ ಬಂಡದು ಎನ್ಯೊಂದು ರಾಮ ರಾಮ ಬಂಡದು ಉಸಿರದತ್ತೊಂದಿತ್ತಿನ ಎಂಕಿನಿ ಈ ಒಂಜಿ ನರಮಾನ್ಯನ ಕೈಟು ಸೋಲಾಪು ನಡೆಮುಟ್ಟ ಎತ್ತನೆ ಸ್ವಾಮಿ ಎನ್ನ ಬದುಕಡಿಗೆ ಮುಟ್ಟ ಸಾಲು ಒಂದು ಜಂದಿನ ಈ ಆಂಜನೇಯಗ ಈ ಹನುಮಂತಗ ದೇವರೇ ಈರೇ ಮುನಿಯರ ಸ್ವಾಮಿ ಈ ಚಂದೆಯನ್ನ ಒವ್ವೆ ಬೇಲ ಇಜ್ಜಿ ಬಂಡದು ಎನ್ನಿದು ಎಂಕು ಬೋಡಾದತ್ತು ಎನ್ನ ರಾಮದೇವರು ಮಲ್ಲ ಎನ್ನ ರಾಮದೇವರು ಆನಿ ಕಟ್ಟಿನ ಸಂಕಮಲ್ಲ ಐದು ಮಿತ್ತು ನರಮಾನಿಯವರು ಸಂಕ ಕಟ್ಟಿ ಎಂದು ಪಿದಡಿ ಎಂದಾಡ
ಅವು ಉರಿಯರೆ ಬಲ್ಲಿಂದ ಆಯನ ಪಂತಗು ಬಂತಬಾರ್ದು ಸರ್ತಗುಂತಿನ ಎಂಕಿನಿ ದೇವರೇ ಇರ್ನ ಪುದರ್ ಪಂಡದು ತೊರ್ತುಡಲ ಸಂಕ ಪೊಲಿಯುಜಿಂದ ಅಂಡ ಮುನಿಯರೇ ಸ್ವಾಮಿ ಮುನಿಯರೇ ಈ ಬಾಲದ ಮಿತ್ತು ಮುನಿಯರೇ ಸ್ವಾಮಿ ದಾಯಗಿಂಚ ಸ್ವಾಮಿ ಮುರುಳಿಯನ ನಿಜ ಭಕ್ತಿ ಮುರುಳಿಯನ ನಿಜ ಭಕ್ತಿ ಪರ್ವಕಾಲೊಡು ರಾಮ ತುಗೆ ಪುಡು ತೆರೆಯ ಜಾನಗಿ ನರಸಿ ಬಡವೆನ ಸ್ವಾಮಿ ಈಯೊರೆ ಬಡವರನ ಸ್ವಾಮಿಯೇ ಕೊರೆಯ ಶಬರಿಗೆ ಪಿರ್ತಿ ಪೊಲಿಗೆನೆ ಕೊರೆಯ ಶಬರಿಗೆ ಪಿರ್ತಿ ಪೊಲಿಗೆನೆ ಬರೆಯ ಕಲ್ಲಿಡಿ ಮುಕ್ತಿ ಬರವನು ಬರೆಯ ಕಲ್ಲಿಗೆ ಮುಕ್ತಿ ಬರವನು ಕರ್ಣದ ಹೊಸರೆ ಕಡಲಾಂಡು ಕರ್ಣದ ಹೊಸರು ಕಡಲಾಂಡು ರಾಮ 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 ಓ ಎನ್ನ ಸ್ವಾಮಿ ರಾಮ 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 ಬಡವರೆ ಬಂದು ಈರೆಂದು ಪನ್ಪೇರು ಭಕ್ತ ವತ್ಸಲೆಗೆ ಈರು ಇರನು ನಂಬಿಲಾಗಿ ಇಂಬು ಕೊಡ್ದು ಸಾಂಕ್ವರಿ ಎಂದು ಪನ್ಪೇರು ಈರು ಪುಟ್ಟು ನಿರ್ದವೇತೋ ಕಾಲರ್ದು ದುಂಬೆ ರಾಮೇ ಬನ್ಪುನಾಯ ಈ ಭೂಮಿಡು ಬುಟ್ವೆ ಈ ಭೂಮಿಡು ಧರ್ಮನು ಒರ್ತದು ಕಾಪುವೆ ಆ ಧರ್ಮನು ಪೂರ ನಾಶ ಬನ್ಪುವೆ ಬಂದದು ಋಷಿ ಮುನಿನ ಕೊಲು ಈರನ ಬಗೆಟು ಎತ್ತು ನಮ್ಮನೆಡು ಪುಗರಿಯರು ಎತ್ತು ನಮ್ಮನೆಡು ಪುಗರಿಯರು ಅಂಚಿತ್ತಿನ ಇರನ ಬದುಕುಡು ಅವಕಾಶ ಎಂಕ್ಲಗಿಯ ತಿಕ್ಕುಡು ಎನ್ನಂಚಿನ ಕಪೀದಕುಲು ಏತು ಜನ ಈರನ ಸೇವೆ ಮಂತಿನಕುಲು ಅವನ ಇಂಕೊಂಜಿ ವಿಶೇಷವಾದ ಮಲ್ಲ ಒಂಜಿ ಎತ್ತರದ ಮನೆ ನೀರಿಂಕ ಬದುಕುಡು ಕೊರಿಯರು ರಾಮದಾಸ ಬಂಡದು ಈರೇ ಎನ್ನ ಉಡಲ್ಡು ಕುಲ್ಯರು ಸ್ವಾಮಿ ಉಡಲ್ಡು ಕುಲ್ಯರು ಅಂಚಿತ್ತಿನ ಕಲ್ಲಾದ ಮೂರ್ದಿತ್ತಿನ ಅಹಲ್ಯನು ಇರ್ನ ಕಾದ ಸೋಕೃತಗಲ್ಲಗ ಪೊಣ್ಣಾದ ಪಿರಾಲೆಗೆ ಮುಕ್ತಿ ಕೊರಿಯರು ಅಹಲ್ಯನ ಬದುಕನ್ನು ಉದ್ಧಾರ ಮಂತಿನ ಯಾನ್ನ ಸ್ವಾಮಿ ರಾಮದೇವರೇ ಈರನ ಆವಂಜಿ ಪುದರ ಪಂಡನ ಯಾವುಗೆ ಅವೇತೋ ಜನತ ಬದುಕು ಉದ್ಧಾರ ಆಪುಣೋಂದು ಮನೋದಿತ್ತೇರು ಅಂಚಿತ್ತಿನ ಲಂಕೆಡ ಮೆರವಂತಿತ್ತಿನ ರಾವಣಾದ ಎಕ್ಕಸರೆ ನೀರು ಕೆರಿಯರು ಆ ತೊಂಜಿ ಹೊರಬಲಟು ನಮುನದ ಹೊರದ ತೊನ್ನಂಚಿನ ರಕ್ಕಸರು ಮಾತ ಇರ್ನ ಎದುರುಡು ಪೊಡಿಯಾದ ಪೋಯರುಂದಾಂಡ ರಾಮದೇವರೇ ಇರ್ನ ಮಹಿಮೆ ಎಂಚಿನವು ಅಂಚಿತ್ತಿನ ಮಹಾಮಹಿಮೆಯಾದ ಬದುಕಿಗೆ ಲೋಕಗೂ ಉದ್ಧಾರ ಕಾರ್ಯನು ಸಾರಿನ ಎನ್ನ ಬದುಕಿಗೆ ಸ್ವಾಮಿಯಾದ ರಾಮದೇವರೇ ದಾಯಗಿನಿ ಭಕ್ತನ ಕೈ ಮುಡಿಯರು ಈರನು ಪ್ರಶ್ನೆ ಮಂತರೆ ಯಾನು ಏರು ಸ್ವಾಮಿ ಏರು ಎನ್ನ ಮಿತ್ತು ಮುನಿದು ಈ ರೀತಿ ಮಂತರಂದಾಂಡ ದೇವರೇ ಇನ್ನು ಹನುಮಂತಗಾಯಿನ ಸೋಲು ಯಾನು ಎನ್ಯುಜಿ ರಾಮದಾಸಗೆ ಆಯ್ನ ಸೋಲೊಂದು ಈರು ತೆರೆಯಲ್ಲ ಸ್ವಾಮಿ ಈರು ತೆರೆಯಲ್ಲೇ
ಇರ್ನ ಬತ್ತವರು ಇರ್ನ ಪುದರುಡು ಇನಿ ಸೋತೆ ಅಂದ ಅವು ಈರೆಗಾಯಿನ ಸೋಲು ಸ್ವಾಮಿ. ಈ ಸೋಲುನು ಎನ್ನ ಕಣ್ಣೆದುರುಡು ಯಾನು ಎಂಚ ಸಹಿಸಲಡು ಸ್ವಾಮಿ. ಇನಿ ಎನ್ನ ಕಡಲೀರೆ ಈ ಕಡಲುದ್ದ ಮಿಗಿಲಾದು ಕಡಲುದ್ದ ಮಿಗಿಲಾದು ಕಣ ನೀರಿದ ಸಾಗರನೆ ಪರಪುಲೆ ಕಾಂಡ ಸ್ವಾಮಿ. ಸ್ವಾಮಿ ಕಾಪುಲೆ ಸ್ವಾಮಿ ಕಾಪುಲೆ ಕಾಪುಲೆ ರಾಮ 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 ಬುಲಿ ಪುನ ಭಕ್ತಾನೆ ತರ್ಕಿತೆ ಮಾತಾವೆ ಸಲುಗಿಡಿ ಇಂಜಪಡಿ ಸುಳಿಗೆ ದಿಕ್ಕದ ಸೋಯ ಪಾರ್ಥನೆ ಸುಳಿಗೆ ದಿಕ್ಕದ ಸೋಯ ಪಾರ್ಥನೆ ಮದಿನ ನೆರಿನಡಿ ಅರ್ಜುನ ಓ ಅಯ್ಯಪಿದಾರ ದಾಂಡು ಅರ್ಜುನ ಕಟ್ಟಿನ ಅಂಜಿನ ಪಾಪನು ಈ ನಿನ್ನ ಕಾಲಿ ಒಂಗುಷ್ಟ ಮುಟ್ಟಿನ ಬಲಿದು ಎಕಡು ಮುಟ್ಟ ಬಲಿದಿತ್ತನು ಸ್ವಾಮಿ ಅಂದು ಆಣ ಇತ್ತ ಬಲಿಪ ಯಾವೊಂದು ಜೀವಿಯಾನು ಬಲಿತೊಂದುಲ್ಲ ಎಕಡು ಬಲಿತನಂಚಿನ ಸಂಕೊಂಡು ದಾಯ ಬಲಿದಿಂದ ಅಡ್ಡಾನಿಟ ಬಿಡ್ದು ಸುರಿತ ಎಂಚ ತೊರ್ತುನ ಸ್ವಂತ ಬಲಿನೇ ಸಂಕ ಬಲಿ ಜತ್ತಿ ಅಡ್ಡಾನಿಟ ಬಿಡ್ದು ಸುರಿತಿನಲ್ಲ ಸಂಕ ಬಲಿಜಿದಾಯೆ ನಿತ್ತ ನಿಕ್ ಮನಸ್ಸು ಉಡಾಲ್ಡೊಂಜಿ ಪ್ರಶ್ನೆ ಎನ್ನ ರಾಮದೇವರನ್ನ ಕೈ ಮುಡಿಯರಾದು ಯಾನು ಉಡಲ್ಡುಗೆ ಅಪ್ಪ ರಾಮದೇವರು ಇತ್ತು ಬರ್ತೀನಿ ನನ್ನ ಕೈ ಪತ್ತದಿತ್ತೇರಾ ಅವು ಪ್ರಶ್ನೆ ಆಯ್ತಾ ರಾಮದೇವರು ಈತು ಬರ್ತು ಏನೋ ನಂಬುದಿತ್ತಿನ ಕೈ ಮುಡ್ತಿಜೇರು ಇಂದು ಎನ್ನ ಬದುಕದ ನಂಬಿಕೆ ಸ್ವಾಮಿ ಅಪ್ಪಗಂಡ ರಾಮದೇವರನ್ನ ನಂಬುನ ಅಕ್ಕಳಿಗೆ ಯಾಪಲ ಇಮ್ಮು ಕೊರಪೇರಿ ಅಕ್ಕಳಿಗೆ ಸೋಪೇರಿ ಬುಡುಪುಜೇರಿ ನನ್ನ ಅಚಲವಾದ ನಂಬಿಕೆ ನಿನ್ನ ಉಂಟು ಇತ್ತೆ ಎಕ್ಕಡಿಗೆ ಒಕ್ಕ ಪುಡೇರ ಒಂದಿಲ್ಲ ಆ ಸಂಕೊಂಡು ಪಲಿಪೇರ ಬಡದು ಆಯ್ತು ಅಪ್ಪಗಂಡ ನಿನ್ನ ಕಣ್ಣೆದು ತೋಜನಂತ ಒಂಜಿ ಬರ ಬೆರಣೆ ನನ್ನದು ಏನಾಯಿ ದೇವರೇ ಅಪ್ಪಗಂಡ ಈತ ಬರ್ತನಿಗೆ ತೀರ ಆತಜಿ ಏರಂದು ಗೊತ್ತಾಯ್ತ ಗೊತ್ತಾಯ್ತ ಯಾಕಂದ್ರೆ ನಿನ್ನ ಕಣ್ಣೆದು ತೋಜನಂತ ಬೆರಣೆ ಏರಂದು ಕಣ್ಣು ಮುಚ್ಚಿದು ಓ ರಾಮದೇವರೇ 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 ಎಲ್ಲ ಸ್ವಾಮಿಯಾದ್ರೆ ಈ ರೂಪಡು ಬತ್ತರ ಸ್ವಾಮಿ ಅಂದಪ್ಪ ಎನ್ನ ಬದುಕದ ಭಾಗ್ಯ ಈ ರೂಪಡು ಬತ್ತಡು ಬಣ್ಣದು ಎನ್ನದು ತೆರಿಯಂದ ಪೋಯತ್ತೆ ಸ್ವಾಮಿ ಹನುಮಂತ ದೇವರೇ ಬಾರಿ ಭಂಗ ಬರ್ತಾಯಿ ಬೇಗಾರ ಸೀಂಟಿಯ ಅಂಚಾದ ದಿನವರ ಅರಾದ ಪತ್ತೋಳು ಹಂಗ ಆತಂದು ಕೈ ತಡೆ ಬರ್ಪಾನ ಇರ್ನ ಆ ಅರಾದ ಪತ್ತಡಿಗಡಿಯಾನು ಕರತ್ತು ಮೋಡು ಸ್ವಾಮಿ ಕರತ್ತು ಮೋಡು ಇತ್ತೆ ನೀ ದಾಯಿಗೆ ಇಂಚಾಣ ಪ್ರಶ್ನೆ ನಿನ್ನ ಮನಸ್ಸಲ್ಲಿ ಕಾಣ್ತೊಂದುಂಡತ್ತ ದಾಯಿಗೆ ಇಂಚಾಣ ಸ್ವಾಮಿ ಈ ಆಯಕಟ್ಟಿನ ಸಂಘನು ಕ್ಷಣಗಳಿಗಡೆ ಬಲ್ತಂತಿದೆ ಅಂಕಿತ್ತ ದಾಯ ಸೋಲಾಂಡ ಸ್ವಾಮಿ ಸಂಕ ಇತ್ತು ದಾಯ ಪೊಲೀಜಿ ಮಾಡ್ಬಿಡ ಪ್ರಶ್ನೆ ದಾಯ ಕಾರಣ ಉಂಡಪ್ಪ ಕಾರಣ ಸ್ವಾಮಿ सरी पर तो साये कातूल सरी कृष्ण ಹನುಮಂತ ಸ್ವಾಮಿ ಈಲ ಯಾನ ಸೇರಿದು ಒಟ್ಟು ಮಹತ್ತರವಾದ ಘನ ಕಾರ್ಯ ಏತೋ ಮಲ್ತದ ತ್ರೇತಾಯುಗಡ ಆಯ್ನ ಕಾರ್ಯಲೇತು ಸ್ವಾಮಿ ಅಂಡ ಕಾಲ ಒಂದು ನಮ್ಮ ಆಲೋಚನೆ ಮೇಲೆ ಪಡ ಬಿಡ್ತೇವನಿಗೆ ಕಾಲ ಬದಲಾತನತೆ ಸ್ವಾಮಿ ತ್ರೇತಾಯಿಗೊಟ್ಟು ಮಲ್ತನಂಚಿನ ಅಂಚಿನೇ ಘಟನೆ ಇತ್ತೆ ಕಾಲ ಏತು ಕರಿದು ಬೋಡು ಒಂದು ಯುಗನೇ ಗಡತೆ ಬೋಳತ್ತ ಅಂಚಿತ್ತಿನ ನಾಳು ಚತುರ್ಯುಗ ಕರೆದು ಇತ್ತ 20 ಮನೆ ದ್ವಾಪರಡು ಉಲ್ಲ ಸ್ವಾಮಿ ದ್ವಾಪರ ಯುಗತ ಅಕ್ಕೇರಿದ ಚರಣಡು ಇಲ್ಲ ನಮ್ಮ ಅಪ್ಪಗಂಡ ಆನಿ ಮಲ್ತನ ಸೇವಕ್ಕೆ ಕೆಲಸನೇ ಇನಿಲ್ಲ ಮನ್ಪೇರ ಸಾಧ್ಯ ಮನಿಗೆ ಅಂಚಾದು ನೀ ಕಾನಿ ಸರಯೂ ನದಿ ಜತ್ ಪೋಪನಂಚಿನ ಬುರ್ತುಡು
ನಿಕ್ಕುಲು ಪೂರಾವತ್ತು ಕೇಂದ್ರ ಸ್ವಾಮಿ ನನಗಿನ ದರ್ಶನ ಭಾಗ್ಯ ಅಂಕ್ಲಿಗೆ ಅಪ್ಪ ಅಂತ ಕೇಳ ಏ ಬಣ್ಣನ ಇರನ್ನು ತೂವಲ್ಲಿ ಬಂದಿದ್ದ ಆ ಕಾಲಡೆಂಕುಲು ಪ್ರಶ್ನೆ ಪಾಡ್ದಿತ್ತು ಅಪ್ಪಗ ನಿಕ್ಕಲ ಮನಸ್ಸು ಸಮಾಧಾನ ಪಡದೆ ನನಗೆ ಪಾತ್ರ ಪಂಡದಿತ್ತೆ ಇತ್ತ ಯಾನು ಪೋಡಾಯಿನ ಅನಿವಾರ್ಯ ಉಂಡು ಎನ್ನ ವೈಕುಂಠೋಡೆ ನನ್ನ ಕಾತೊಂದುಲ್ಲೇರಿ ಆಂಡ ಪ್ರತಿ ಯುಗ ಯುಗಟ್ಲೆ ನಿಕ್ಕ ದರ್ಶನ ಭಾಗ್ಯ ಕೊರ್ಪೆ ಅಂತ ಬಂತೇನೆ ಆ ನೆಂಪುಡು ಆ ಪಾತೆರಡೆ ಬದುಕಿಡು ಇನಿಮುಟ್ಟ ಒರಿದಿನಿ ಸ್ವಾಮಿ ರಾಮ ರಾಮ ಎಂಕಲ ರಾಮದೇವರು ಇನಿಯತ್ತು ಎಲ್ಲ ಬತ್ತದು ದರ್ಶನ ಕೊರ್ಪೇರು ಆಂಡ ಇತ್ತೊಂದು ದ್ವಾಪರ ಯುಗ ಆನಿಗ ಯುಗ ಮುಗಿದು పోతుండు ಅವತಾರಲೇ ಮುಗಿದಿಲ್ಲ ಐದು ಪಕ್ಕ ಇತ್ತ ಈ ಯುಗೊಟ್ಟು ಯಾನ ಕೃಷ್ಣ ಅವತಾರಗಳು ಭೂಮಿ ಜಗತ್ತು ತೋಜುವೆ ಇದೆ ಈ ಯುಗೊಟ್ಟು ಇರು ಕೃಷ್ಣ ಅದು ಜಗತ್ತು ಸ್ವಾಮಿ ಭಾರಿ ಒಂಜಿ ಮಲ್ಲ ಕೆಲಸ ಉಂಟು ನಿಕ್ಲೇರಿ ದಾದವು ಸ್ವಾಮಿ ದಯಪಂಡ ಲೋಕ ಕಲ್ಯಾಣಾರ್ಥವಾದ ದುಷ್ಟ ಮರ್ದನ ಒಂಜಿ ಕೆಲಸ ಹೋಗಿ ಸಂಕಲ್ಪ ಮಾಡ್ತದೆ ಇರ್ನ ಅವತಾರ ಕಾರ್ಯದ ಉದ್ದೇಶನೇ ಅವತ್ತೆ ಸ್ವಾಮಿ ಶಿಷ್ಟ ರಕ್ಷಣಾ ದುಷ್ಟ ಮರ್ದನ ಅದು ನಾರಾಯಣ ದೇವರು ಭೂಮಿ ಜತ್ತಿನ ಇರ್ಬೇಕು ಎಂಚಿನಾಡ ಒಂದು ಕಾರ್ಯ ಆವಡತ್ತ ಆವಡು ಅದು ಕೃಷ್ಣಾವತಾರ ಭೂಮಿಗೆ ಜತ್ತಿನ ಇರ್ಬೇಕು ಎಂಚಿನ ಆವಡೊಂದು ಕೆಂಡ ಎಂಚಿನಾವಡು ಸ್ವಾಮಿ ದುಷ್ಟ ನಿಗ್ರಹದ ಈ ಪೊರ್ತುಡು ಯಾನ್ ಎನ್ನ ಕೈತ ಆಯುಧ ಅದು ಅರ್ಜುನನ ಪತ್ತೊಂದೆ ಇತ್ತ ಇರ್ನ ಕೈತಾಯುಧ ಅರ್ಜುನಿ ಅಂದು ದಾದಾವಡು ಸ್ವಾಮಿ ಕೇವಲ ಆಯ್ನ ಎನ್ನ ಕೈತ ಆಯುಧ ಒಂಜೆ ಇತ್ತಂದೆ ಯಾವಂದು ಆ ಆಯುಧ ಬಲಬೋಡು ನನಲ ಬಲಬೋಡು ಅನ್ಪಣ ಕಾರಣ ಒಡದು ಈ ಒಂಜಿ ನಾಟಕ ಏನು ಮಲ್ತನಿತ್ತೆ ಇತ್ತಂದು ಈರುಗೊಪ್ಪಿನ ಗೊಬ್ಬೆ ಸ್ವಾಮಿ ನೀನಲ್ಲ ಎಲ್ಲ ಒಂಜೇ ಬಲ್ಲಿಟ್ಟು ಪಣಕ್ಕೆ ಮಾಡುದು ಒಂದು ಏನು ಸಂಕಲ್ಪ ಮಂತ್ರ ಐತಿ ಇತ್ತ ಅರ್ಜುನಗಳ ಹನುಮಂತಗಳ ಈ ರಂಜನ ಅಡುಟ್ಟು ಸಂಕ ಬಾಡಿ ಸ್ವಾಮಿ ಅಂಚಾದು ದುಂಬುಗು ನಡಪನಂಚಿನ ಮಹಾಭಾರತ ಮಲ್ಲ ಪುದಾರ್ಥ ಲಡೈದ ಕಲೊಟ್ಟು ಅರ್ಜುನ ಏಕಾಂಗ ವೀರಾದ ಹೋರಾಟ ಮಲ್ಪನಂಚ ಆ ಪೊರ್ತುಡು ಅಯನ ರಥೊಟ್ಟು ಈಗಲುದು ಪೋಡು ಅರ್ಜುನನ ರಥೊಟ್ಟು ಯಾನು ಆ ಲಾಂಛನ ಅದು ಕೊಳ್ಳೋಡು ಕೇವಲ ಲಾಂಛನ ಹೊತ್ತು ಎನ್ನ ಆ ಒಂಜಿ ಪ್ರಭುತ್ವನೇ ಅವನು ತೋಜಾದು ಆ ಅರ್ಜುನಗೇನು ಬೆರಿಸಗಾಯ ಅವಡು ರಥನು ತೂನಗನೆ ಗೊತ್ತಾವಡು ತೂಯಿನಕ್ಲಿಂದು ಅರ್ಜುನನ ರಥ ಕಪಿಕೇತನ ಅಂಚಾದು ಈ ಕಾರ್ಯಕ್ಕೆ ನಾನು ಒಪ್ಪಿಸಾರೆ ಬೋಡದೆ ಈ ಒಂಜಿ ನಾಟಕ ಮಲ್ತೇನೆ ಅರ್ಜುನಗೆ ಕಪಿಲ ಸಹಾಯ ಉಂಡು ವೀರಮಾರುತಿ ಅರ್ಜುನನ ರಥಟುಲ್ಲೆ ತೂಯಿನಾಗ ಅವನೇ ಎದುರುಡು ತಂಕ ಬಲಿಯೋಡಾಯನ ದೂರ ತೂನಗನೆ ಗೊತ್ತಾವಡು ಅರ್ಜುನನ ರಥ ಐಕಾದು ಈ ನಾಟಕ ಮಲ್ತದೇನು ಇತ್ತ ಬಂಗಾಣ ನಿಕ್ಕೊಂತೆ ಬೇಜಾರಜ್ಜ ಸ್ವಾಮಿ ಜಿಂಜ ಬಂಗಾಣ ಈ ಪದರಿದ ಸಂಕೋಡು ಜಿಂಜ ಬಂಗಾಣಿಂಕ್ ಆಂಡ ರಾಮದೇವರನ್ನ ಎದುರು ರಾಮದೇವರನ್ನ ಚಾಕರಿ ಮಲ್ಪನೆ ಬಿದಾನ ನಿಕ್ಕು ಇದು ಈ ಬಂಗೋಳ್ಪುರಲ್ಲಿ ಎಕ್ಕೋಗಿ ಆಗ್ತದೆ ಅಂತ ಇದೀವಿ ಒಂದೇ ದಾನ ಪೈಕಿ ಅವು ಖಂಡಿತ ಸ್ವಾಮಿ ಎನ್ನ ರಾಮದೇವರನ್ನು ತೂವಡು ಬಂದಿದೆ ಓಲಾ ಹಿಮಾಲಯೋಡು ತಿರುಗೊಂದಿತ್ತಿನ ಎಂಕ್ ಒಂಜಿ ದಿನ ನಾರದೇವ ಬತ್ತು ಬಂಡರಿ ಇಂಚನೆ ತಿರುಗಿನ ನಿಕ್ಕು ಮೂಲಪೂರ ರಾಮದೇವರು ತಿಕ್ಕುವೆಲ ರಾಮದೇವರಿಗೆ ಪ್ರೀತಿದ ಜಾಗೆವು ನಿಕುಲು ಪುರಾಣಿ ಸೇವೆ ಮಂತಿನ ಜಾಗೆವು ರಾಮೇಶ್ವರ ಅಂದ್ರಿ ಗಂಧಮಾದನ ಪರ್ವತೋಡು ತಪಸ್ಸು ಮಲ್ತೊಂದ ಇತ್ತಿನ ದಿನಾನು ಈ ಕಡಲ್ದವರಿ ಕಡಪಟ್ಟು ಕೊಟ್ಟಾರು ನಾರದೇವರು ಅಡಬೋಳ ಅಂದ್ ಅವಳು ಬೋದು ರಾಮೇಶ್ವರದ ಆ ಸಂಗಮ ಸ್ಥಾನಡು ರಾಮದೇವರು ಈಶ್ವರ ದೇವರನ್ನು ಪೂಜೆ ಮಲ್ತಿನ ಆ ಊರುಡು ಧನಸಿನ ಊರುದಿನ ಧನುಷ್ಕೋಟಿಡು ರಾಮದೇವರನ್ನು ಎನ್ನೆಂದು ಪಾರ್ವತದ ನಿಕ್ಕ ದರ್ಶನ ಕೊಡ್ತಾರೆ ಕೃಷ್ಣನ ಜನ್ಮ ಆಪುಣು ಪಂಡಿರ ಆರು ತೆರಿಪಾಯಿನ ಪಾತ್ರದ ಮಿತ್ತ ಬತ್ತದ ಮೂಲು ಕುಲ್ಲಿನಾಗಿನಿ ಸ್ವಾಮಿ ದರ್ಶನ ಭಾಗ್ಯ ದಿಕ್ಕನೆಯನ್ನ ಬದುಕದ ಭಾಗ್ಯದ ಬಲ್ಪು ಕುಡರ ಬಲ್ಪಾದ ಅರಳು ಸ್ವಾಮಿ ಅಪ್ಪ ಗಂಡ ನನ್ನ ತುಂಬಗಿ ನಿನ್ ಹನುಮಂತಗ ಕೃಷ್ಣನ ದರ್ಶನ ಆಯ್ನ ಅಡೆಗೆ ಐದು ಪಕ್ಕ ಜಗತ್ತಿಗೆ ವಾಕ ಸ್ಥಳ ಬರೆಯರ ಬಲ್ಲಿ ಅಂಚಾದ ಈ ಕಥೆನ ಏನ್ ಕೇನರ ಕೇನ್ಪರ ತೂಪೇರ ಅಕ್ಲೆ ಮಾತಾರಲ್ಲ ನಮ್ಮ ನಂಜಿನ ದೇವರ ಆಯುರ ಆರೋಗ್ಯ ಭಾಗ್ಯ ಬದುಕು ಭಾಗ್ಯವನ್ನು ಕೊಟ್ಟು ಕಾಪಾಡೋದು ಕೆಂಡು ಮಂಗಲೋ ಭಗವಾನ್ ವಿಷ್ಣು ಮಂಗಲೋ ಮಧುಸೂದನೋ ಮಂಗಲೋ ದೇವಕೀ ಪುತ್ರ ಮಂಗಲೋ ಗರುಡಧ್ವಜ ಕೃಷ್ಣಾಯ ವಾಸುದೇವಾಯ ದೇವಕೀ ನಂದನ
ರಮಣನೆ ಬೆಳಗಾಯಿ ಕೇಳೆನ್ನುತ್ತ ರಮಣನೆ ಬೆಳಗಾಯಿ ಕೇಳೆನ್ನುತ್ತಾಗ ಹಂಗೆ ಭೂಮಿಗ ಶೃಂಗಾರದ ನಿತ್ಯ ಶೃಂಗಾರದ ನಿತ್ಯ ಪಕ್ಷಿ ರಾಜನು ಬಂದು ಬಾಗಿಲಲ್ಲಿ ಅಕ್ಕಿಯ ತೊರೆದು ಈಕ್ಷಿಸದು ಪಕ್ಷಿ ಗಾಳಿಗಳೆಲ್ಲ ಚಿಲಿಮಿಲಿಗುಟ್ಟುತ್ತಾಯ ಚಿಲಿಮಿಲಿಗುಟ್ಟುತ್ತಾಯ ಸೂಕ್ಷ್ಮದಲ್ಲಿ ನಿನ್ನ ಸ್ಮರಿಸುವರೋ ಕೃಷ್ಣ ಪಕ್ಷಿ ರಾಜನು ಬಂದು ಬಾಗಿಲಲ್ಲಿ ನಿಂತು ಅಕ್ಕಿಯ ತೊರೆದು ಈಕ್ಷಿಸುವ